ಹಾಯ್ ಸುಬ್ಬಕ್ಕ ಎಂಚಲ್ಲರು ಬಾರಿ ಅಪರೂಪತೆ. ಹರೀಶ್ ಶೆಟ್ಟಿ ಹರೀಶ್ ಹಾಯ್ ಹಾಯ್ ಬ್ರದರ್ ಹಾಯ್. ಸುಬ್ಬಕ್ಕ ಎಂಚಲ್ಲರು ದೀಪಾವಳಿ ಮುಗ್ಗಿಂಡೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರೊಂದುನಕ್ಲು. ಸುಬ್ಬಕ್ಕ ಎಂಚಲ್ಲರು ಹರೀಶ್ ಬ್ರದರ್ ಎಂಚಲ್ಲರು ಒನ ಸಾಂಡೆ ದಾದಾ ಸ್ಪೆಷಲ್ ಇನಿ. ಯಾನ್ ಪುಣೆ ಉಳ್ಳೆ ಮಗನ ಇಲ್ಲಾಡು ಮಗನ ಇಲ್ಲಾಡುಲ್ಲಾರ. ದೇವೇಂದ್ರ ಅನ್ನಿ ನಮಸ್ತೆ ನಮಸ್ತೆ. ಜೆರ್ರಿ ನಿರಾನ್ ಹಾಯ್ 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 ಹಾಯ್. ಯಸ್ ಬನಂದುಲ್ಲಾರ ಇರು ಉರುಡು ಇಜ್ಜಾರ ಉರುಡು ಇರು ದೀಪಾವಳಿಗೆ ಗಮ್ಮತ್ ಇತ್ತಂಡೆ ಅವಳು. ಫಸ್ಟ್ ಲೈಕ್ ಥ್ಯಾಂಕ್ ಯು ಬ್ರದರ್. ಶಿಬಕ್ಕ ಒಂಜಿ ಲೈಕ್ ಕೊರ್ಲೆ ದೇವೇಂದ್ರನ ಲೈಕ್ ಕೊರ್ಲೆ ಹರೀಶ್ ಬ್ರದರ್ ಉಳ್ಳಾರ ಲೈಕ್ ಕೊರ್ಲೆ. ಜೆರ್ರಿ ಬ್ರದರ್ ಅನಸಾಂಡೆ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್? ಈ ಪಂಡ ದಾದೆ ಶಿಬಕ್ಕ ಆಯ್ತು ಬ್ರದರ್. ಏನು ಸ್ಪೆಷಲ್ ಜೆರ್ರಿ ಬ್ರದರ್ ಏನು ಸ್ಪೆಷಲ್ ನಿಮ್ಮದು ಊಟ? ನಮ್ಮದು ಆಯಿತು ಆಯಿತು ಬ್ರದರ್, ನಮ್ಮದು ಕೂಡ ಆಯಿತು. ನಮಗೆ ಬಟಾಟೆ. ಗೈಸ್ ಒಂಜೊಂಜಿ ಲೈಕ್ ಕೊರ್ಲಿ, ಕಮೆಂಟ್ ಮಾಡ್ತಾರದೆ ಒಂಜೊಂಜಿ ಲೈಕ್ ಕೊರ್ಲಿ. ಚಿಕನ್ ಕರ್ರಿ ಬ್ರದರ್. ಓಕೆ ಓಕೆ ಸೂಪರ್ ದೇವೇಂದ್ರಣ್ಣ ಒಂಜಿ ಲೈಕ್ ಕೊರ್ಜರ್ನ ಲೈಕ್ ಕೊರ್ಲಿ. ಸೂಪರ್. ಅವೇ ಮಿಸ್ಟೇಕ್. ಓಕೆ ಓಕೆ ಶುಭಕ್ಕ ಮಿಸ್ಟೇಕ್ ಕಾಣತ್ತೆ. ಶುಭಕ್ ಓಕೆ ಒಂಜಿ ಓಕೆ ಲೈಕ್ ಕೊರ್ಲಿ. ಶುಭಕ್ಕ ಓಕೆ ಲೈಕ್ ಓಕೆ ಕೊರ್ತುಜೆರ್. ಓಕೆ. ರಂಜಿತಾ ನಿತೀಶ್ ಹಾಯ್ ಹಾಯ್. ಯಾರು ಫಸ್ಟ್ ಟೈಮ್ ಬರ್ತೀನಿ. ರಂಜಿತಾ ಹರೀಶ್ ಬ್ರದರ್ ನಿತೀಶ್ ಬರ್ತೀರ ಒಂಜಿ ಫಸ್ಟ್ ಲೈಕ್ ಟೈಮ್ ಕೊರ್ಲೆ. ಲೈಕ್ ಬರ್ತೀನಿ. ಲೈಕ್ ಡನ್ ಥ್ಯಾಂಕ್ ಯು. ಮೂಲ್ ವೈದ್ಯಜಿ ಲೈಕ್ ಬಟಾಟೆ ಮೀನ್ಸ್ ಆಲೂಗಡ್ಡೆ. ಎಂಗ್ರೆಲವೇ ಸೇಮ್ ಆಲೂಗಡ್ಡೆ ನಮ್ಗೂಡ ಆಲೂಗಡ್ಡೆ ಸೇಮ್ ಸೇಮ್ ಬ್ರದರ್ ಸೇಮ್. ಆಲೂಗಡ್ಡೆ. ರಂಜಿತಾ ನಿತೀಶ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬರ್ತೀನಿ. ಒಂಜಿ ಲೈಕ್ ಒಂಜೊಂಜಿ ಲೈಕ್ ಕೊರ್ಲೆ. ಕೊರ್ಲಪ್ಪ ಏರ್ ಲೈಕ್ ಕೊರ್ಚೆರ್ ಮಸ್ತ್ ಜನ ಉಳ್ಳಾರ್ ಲೈಕ್ ಕೊರ್ಲೆ ಒಂಜಿ ದಾಲಾಬ್ಜಿ ಲೈಕ್ ಕೊರ್ವೆಟ್ ಲೈಕ್ ಕೊರ್ಲೆ ಒಂಜಿ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಸ್ಕ್ರೀನ್ ದ ಮಿತ್ತ ಲೈಕ್ ಬೂರ್ ನೆಂಗ್ಲೆ ಮೂಲು. ಬಾಯ್ ಗುಡ್ ನೈಟ್. ಓಕೆ ಓಕೆ ಬಾಯ್ ಬಾಯ್ ಶುಭಕ್ಕ ಗುಡ್ ನೈಟ್. ಸಪೋರ್ಟ್ ಮಲ್ತಿನಿಕ್ ಮಸ್ತ್ ಥ್ಯಾಂಕ್ಸ್ ಎಂಗ್ಲಕ ದೇರ್ದು. ಇರು ಅಲ್ತಿರ್ದಿಲ್ಲ ಲೈವ್ ಬರ್ತಾರತ್ತೆ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲ ಇರೇಗ. ಬರಂದೆ ಮಸ್ತ್ ದಿನ ಅಂಡಿ ಇನಿ ಬತ್ತೀನಿ ಒಂಜಿ ಬಾಯ್ ರಡ್ಡ್ ಬಾಯ್ ಗುಡ್ ಮೂಜಿ ವಾರ ನೈಟ್. ಆಂಡ ಅಂದ್ ಬರಂದೆ ಲೈವ್ ಬತ್ತು ರಡ್ಡೇ ವಾರ ಆಂಡ. ಒರ್ಮುಲ್ ಜನ ಉಳ್ಳಾರತೆ ಬೆಲೆ ಬೆಲೆ ಕಮೆಂಟ್ ಪಡ್ಲೆ ಒಂಜಿ ಕಮೆಂಟ್ ಪಡ್ಲಿ ಒಂಜಿ ಲೈಕ್ ಕೊರ ನಂಗೆ ಲೈಕ್ ಕೊರ್ಲಿ. ಓಕೆ ಬ್ರದರ್ ಪನಂದಲ್ಲೇರು. ಓಕೆ ಓಕೆ ಬ್ರದರ್. ಮಳೆ ಉಂಟ ಇವತ್ತು? ಇವತ್ತು ಮಳೆ ಇಲ್ಲ ಮಾರೆ. ಸಿಡಿಲು ಗುಡುಗು ಎಲ್ಲ ಮುಗೀತಾ. ಪತ್ತೊಂಜಿ ಜನ ಐಡುಲ್ಲೇರು. 11 ಜನ ಪಾತಿರ್ಲೆ ಬಲ್ಲೆ ಏರುಳ್ಳಾರ ಐಡ್ ಒಂಜಿ ಕಮೆಂಟ್ ಪಡ್ಲಿ. ಒಂಜೊಂಜಿ ಲೈಕ್ ಕೊರ್ಲಿ ಅಪ್ಪ. 5 ಜನ ಉಳ್ಳಾರ ಒಂಜಿ ಕಮೆಂಟ್ ಪಡ್ನಿ ಒಂಜಿ ಲೈಕ್ ಕೊರ್ಲಿ.
ಡೈಲಿ ಮಳೆ ಬ್ರದರ್ ನಮ್ಮ ಊರ ಕಡೆ. ಹೌದಾ, ನಮ್ಮೂರು ಇಲ್ಲಿ ಕಡೆ ಸ್ವಲ್ಪ ಕಡಿಮೆ ಆಯ್ತು ಈಗ. ಸೇಮ್ ನಮ್ಮೂರ ಕೂಡ. ಮಳೆ ಇತ್ತು, ಸ್ವಲ್ಪ ಕಡಿಮೆ ಆಗಿದೆ. ದೀಪಾವಳಿಗೆ ಫುಲ್ ಮಳೆ ಜೋರಾಯಿತು. ಲೈಕ್ ಕೊಟ್ಟೆ. ಓಕೆ ಓಕೆ, ಥ್ಯಾಂಕ್ ಯು ಏನನ ರಂಜಿತಾ ಲೈಕ್ ಸಿಸ್ಟರ್, ಥ್ಯಾಂಕ್ ಯು. ಮೂಲು ರಡ್ಡು ಲೈಕ್ ಬೈದು ಒಂಜಿ ಚರಿ ಪನ್ಪುನಾರ್ನ ಒಂಜಿ ನಮ್ಮ ಸರಿ ನಿವಾಸ ಜರಿ ಬ್ರದರ್ ಜರಿ ಜರಿ ಅತ್ತುಂಡು ದೀಪಾವಳಿ ಗಮ್ಮತ್ತ ಕೇನೊಂದುಲ್ಲೆ ರಂಜಿತಾ ಸಿಸ್ಟರ್. ಗಮ್ಮತ್ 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 ಇರೆಗ್ ದೀಪಾವಳಿ ಗಮ್ಮತ್ ಇತ್ತಂಡೆ ಸಿಸ್ಟರ್. ಎಂಕ್ಲೆಗ್ ಗಮ್ಮತ್ ಇತ್ತುಂಡು, ಬಾರಿ ಗಮ್ಮತ್ ಇತ್ತುಂಡು ಈ ವರ್ಷ. ಇರು ಫಸ್ಟ್ ಟೈಮ್ ಮತ್ತೆ ಲೈವ್ಗ್ ಬತ್ತೀನಿ. ದೀಪಾವಳಿ ಪೂರ ಗಮ್ಮತ್ ಇರೆ ತುಳು ಬರ್ಪುಂಡೆ. ಇರು ತುಳುತಾರ ಕನ್ನಡದಾರ. ನೀವು ಎಂತ ಬಯ್ಯುವುದು? ನಾ ಬೈಲಿಲ್ಲ. ಮಾತಾಡಿದ್ದು ನಾವೇ ನಾ ಮಾತಾಡಿದ್ದು. ಮಾತಾಡಿದ್ದು ಬೈಲಿಲ್ಲ. ನೀವು ಕನ್ನಡದವರಾ? ಹೌದು ಹೌದು, ಕನ್ನಡದವರಾ? ತುಳು ಬರ್ತದ ನಿಮ್ಗೆ ರಂಜಿತಾ ಸಿಸ್ಟರ್? ತುಳು ಬರನ್ನೆಟು ತುಳು ಬರ್ಪುಂಡೆರೆಗ್? ಏನು ಬೈಯುವುದು ಕೆಂಡಿರತ್ತೆ. ನಮ್ಮ ಕುಡ್ಲ ಬ್ರೋ. ಓಕೆ ಓಕೆ, ಕುಡ್ಲದಾರ ಇರು. ತುಳು ಬರಂದ ಇರ್ ತುಳುತಾರತೆ ತುಳುನಾಡ್ದಾರ್. ಕುಡ್ಲ ನಮ್ಮ ಕುಡ್ಲ. ಪಾತೆರ್ಲೆ ಏರುಲ್ಲಾರು ಪಾತೆರ್ಲೆ. ಮಿಥುನ್ ರೈನಾ ಫ್ರೆಂಡ್ ಬ್ರೋ. ಓಕೆ ಓಕೆ, ಮಿಥುನ್ ರೈನಾ ಫ್ರೆಂಡ್ ಇರು. ನೀವು ಕಾರ್ಕಳದಲ್ಲಿರುವುದಾ? ದೀಪಾವಳಿ ಗಮ್ಮತ್ತು ಮಾಡೋಣ. ಓಕೆ ಓಕೆ.
ನೀವು ಕಾರ್ಕಳದಲ್ಲಿರುವುದಾ? ಕಾರ್ಕಳದಲ್ಲಿ ಎಲ್ಲಿರುವುದು? ಊಟ ಆಯ್ತಾ? ಹೇಗಿದ್ದೀರಿ? ನಾವು ಸೂಪರ್ ಸೂಪರ್ ಆಗಿದ್ದೇವೆ. ನಮ್ದು ಊಟ ಆಯ್ತು. ನೀವು ಕಾರ್ಕಳದಲ್ಲಿರುವುದಾ? కార్లాడు ఓలిప్పు నీరు ఎంకుల్ల కార్లాడెప్పుని ఎస్ ಎಸ್ಪಂಡಿರಿ ನಿಕ್ಕೆ ಎಸ್ಪನ್ಯಾರು ಕಾರ್ಲಾಡು ಓಲ್ ಇಪ್ಪಿನಿಕ್ಕೆನ್ನೆ ಎಂಗುಲ್ಲ ಕಾರ್ಲಾಡು ಇಪ್ಪುನ ಇಕ್ಕೆನ್ನೆ ಓಲ್ ಇಪ್ಪುನುಂದು ಕಾರ್ಲಾಡು ಓಲಿಪ್ಪು ನಾಕೇನ್ ನೀರು ಎಸ್ ಬಂಡರತೆ ಹೌದು ಬನೊಂದುಲ್ಲೆರ್ ಕಾರ್ಲಾಡು ಓಲಿಪ್ಪು ನಾಕೇನ್ ನೀರು ಕಾರ್ಲಾಡಿಪ್ಪುನೆ ಎಸ್ ಓಲಿಪ್ಪುನು ಎಂಕುಲ್ಲ ಕಾರ್ಲಾಡು ಇಪ್ಪುನಿ ಅಂಚಕ್ಕೇನ್ ನೀರು ಕಾರ್ಲಾಡಿಪ್ಪುನ ಓಲಿಪ್ಪುನು ಕಾರ್ಲಾಡು ಅಂದು ಬೆಳುವಾಯಿ ಓಕೆ ಓಕೆ ಬೆಳುವಾಯಿ ಬೆಳುವಾಯಿ ಡಿಪ್ಪುನೇರು ಕಾರ್ಲ ಕೈತಲೆ ಅಂಚ ಗೊತ್ತಾನು ಬೆಳುವಾಯಿ ಬೆಳುವಾಯಿ ಓಕೆ ಬೆಳುವಾಯಿ ಓಕೆ ಓಕೆ ಗೊತ್ತಾನು ಬೆಳುವಾಯಿ ನಿಮಗೆ ಮೆಸೇಜ್ ಲೇಟ್ ತಲುಪುತ್ತದೆ ಇಜ್ಜಿ ಬೇಗ ಬರ್ಪುಂಡು ಬೆಳುವಾಯಿ ಮುಟ್ಟತ್ತೆ ಎಂಕ್ಲೆಗ್ ಬೇಗ ಬರ್ಪುಂಡು ಮೆಸೇಜ್ ಬೇಗ ಬರ್ಪುಂಡು ಅವೇ ಮೆಸೇಜ್ ಲೇಟ್ ಆಪುಜಿ ಯಾನ್ ಓದಿನ ಲೇಟ್ ಆಂಡ ತೋಜುಂಡು ನಾನು ಈಗ ಮನೆಯಲ್ಲಿದ್ದೇನೆ ಇಲ್ಲಾಡುಲ್ಲವೇ
ಯಾನ್ ಇಲ್ಲಾಡುಲ್ಲೆ. ನಾನು ಈಗ ಮನೆಯಲ್ಲಿ ಇದ್ದೇನೆ. ನಂದು ವಾಯ್ಸು ಕೇಳ್ತದ ನಿಮ್ಗೆ? ಕೇಳ್ತದ ಇಲ್ವಾ ಗೊತ್ತಾಗುದಿಲ್ಲ. ಮೂಜಿ ಜನ ಅಲ್ಪ ಉಳ್ಳಾರತಿ ಕೆಬಿ ಕೊರೊಂದುಲ್ಲಾರತಿ ಒಂಜಿ ಕಮೆಂಟ್ ಪಾಡ್ಲಿ ಏರುಲ್ಲಾರ ತುಕ್ಕ ನಿಕ್ಲ ಅಲ್ಪನೆ ಇತ್ತದ ಕೆಬಿ ಕೊರಪ ನೀ ಕಮೆಂಟ್ ಪಾಡೊಲಿಯೇ ಒರ್ಮ ಜನ ಉಲ್ಲಾರು. ನಾನು ಆಗ ಟೈಪಿಂಗ್ ಮಾಡಿದ್ದೇನೆ ಹೌದಾ. ಓ ನೀವು ಆಗ ಟೈಪಿಂಗ್ ಮಾಡಿದ್ದೀರಾ, ಹಾಗೆ ಲೇಟ್ ಆಗ್ತದೆ ಅಂತ ಹೇಳಿದ್ದಲ್ವಾ. ಓಕೆ ಓಕೆ, ಇಲ್ಲ ಬಂದಿದೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಇರಬೇಕು ಹಾಗೆ ಏನು. ನೀರು ತೂಟೆ ಪಾತಿರ್ಲಿ ತುಳು ಬರ್ಪುನಂಡವೇ. ಪದ್ರಾಡು ಜನ ಹೇಡಿಡುಲ್ಲೇರು. ಕೆಬಿ ಕೊರೊಂದುಲ್ಲೇರು ಬತ್ ಬತ್ತುದ ಉಂತುದು ಈನ ಪಾತೆರ್ ಬೇರು ತೂ ಒಂದುಲ್ಲ ಬರ್ಪಾತೆರ್ ನಕ್ಲೆರ್ಲ ಇಜ್ಜೆರ್ ಎಂಕುಲು ಬರಂದೆ ವಾರಗಟ್ಲೆ ಆಂಡ್. ನಿಕ್ಲೆ ಬೊಡಿತ್ನಲ ಬರೊಂದು ಅಂಚ ಇಜ್ಜೆರ್ ಅಂಚೆತ್ಯ ಡೈಲಿ ಬರೊಂದಿತ್ತು ನಂಗೆ ಲೈವ್ಡು. ಅಲ್ಲಿ ಅಕ್ಕಂದು ಕಿರಿಕಿರಿ ಆಗ್ತಾ ಇದೆ. ಹೌದೌದು ಕಿರಿಕಿರಿ ಆಗ್ತಾ ಇದೆ ಅವಳ್ದು, ಬರ್ಲಿಲ್ಲ ಅಂತೆ ಜನ, ಅವ್ಳು ಲೇಟ್ ಬಂದದಂತೆ. ಎಂಕುಲೆ ಲೇಟ್ ಬೈದು ಸವಿತಕ್ಕ ಬತ್ತೇರು. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಓಕೆ ಹಾಯ್ ಓಕೆ ಹಾಯ್ ಸವಿತಕ್ಕ ಎಂಚಲ್ಲರು ಸವಿತಕ್ಕ ಒನಸಾಂಡೆ ಬಾರಿ ಅಪೂರ್ಪತ್ತೆ ಸವಿತಕ್ಕೆರ್. ದೂರ ಪೋತಾರು ದೀಪಾವಳಿಗ್ ಇರು ದೀಪಾವಳಿ ದಪಗ ತೂವರ್ನೆ ಇಜ್ಜೆರ್ ಸವಿತಕ್ಕ ದೂರ ಪೋತೆರ ಕೆಲವು ದಿನ ಆಂಡಾರ್ ಬರಂದೆ. ಇನಿ ಬತ್ತೇರ್ ಹಾಯ್ ಅಣ್ಣ ಅಕ್ಕ ಪನೊಂದು ಬತ್ತೇರ್ ಹಾಯ್ ಲೈಕ್ ಹಾಯ್ ಡನ್ ಅಕ್ಕ ಪಂಡೆರ್ ಥ್ಯಾಂಕ್ ಯು ಮನಸ್ ಸವಿತಕ್ಕ. ಮಲ್ತರೆ ದಾದೆಕ್ಕ ಜುಪ್ಪು ಲೈವ್ಗ್ ಬತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಅವೇ. ಬಸ್ಸುಂಡು ಈರೆನ ಉರುಡು ನನ್ನರ ಟೈಪ್ ಸವಿತಕ್ಕ ಮಲ್ಪೊಡು ಉಲ್ಲಾರ ದೂರ ಬಯರು. ಇಪ್ಪೊಡ ಟೈಪ್ ಮಲ್ಪೊಡೆ ಅಕ್ಕನ ಕಿರಿಕಿರಿ ದಾಲೆಜ್ಜ ಪಾತೆರ್ನ ನೆನ್ಸನತ್ತು. ಅಪ್ಪೆಲ್ಲಡೆ ಬೋದಿತ್ತೆ ಪನೊಂದುಲ್ಲೆರೋ ಅಂದೆ. ಅತ್ತೆ ಮಿತ್ತದ ಮೆಸೇಜ್ ಪೋಂಡ ಅಂದ್ಮೇಲೆ ಅಪ್ಪೆಲ್ಲಡೆ ಬೋದಿತ್ತಾರ. ವಾಯ್ಸ್ ತೇಲುತ್ತದೆ. ತೇಲುಂಡ ಮರ ಗಾಳಿ ಬರೊಂದುಂಡ ಸೆಕ್ ವಾಯ್ಸ್ ತೇಲುಂಡು ಗೆತ್ತ. ಒನಸಾಂಡ್ ಕಂಚಲ ಇರೆಗ್ದಾದೆ ಕೇನೊಂದುಲ್ಲೇರ್ ಸವಿತಕ್ಕ. ಎಂಕ್ಲೆಗ್ ಟೊಮೆಟೊ ಎಲ್ಲ ಬಟಾಟೆ ಎಲ್ಲ ಕಂಚಾಲ ಎತ್ತಂಡ ಎಂಚಾಲ ಅವನೊಲಿ ಎಂಕ್ಲೆಗ್ ಟೊಮಾಟೆ ಬಟಾಟೆ. ಸ್ಟೈಲ್ ಬಂತೈ ಪನ್ಪುನ ಟೊಮೆಟೊ ಎಲ್ಲ ಬಟಾಟೆ ಎಲ್ಲ ಪುನರಪುಜ. ಟೊಮೆಟೆ ಬಟಾಟೆ ಟೊಮೆಟೆ ಬಟಾಟೆ ಇರೆಗ್ ಒಪ್ಪುಜಿಯ ಮ್ಯಾಚ್ ಆಪುಜಿ ಬಕ್ಕಡ ಸ್ಟೈಲ್ ಮಲ್ತ್ ಪಾತೆರೊಚ್ಚಿ. ಆಪುಜಾ ಓಕೆ ಬಿಡು ಬೊಡ್ಚಿ. ವಾಯ್ಸ್ ತೇಲುತ್ತದೆ ಪನೊಂದುಲ್ಲೇರ್. ಆ ಗಾಳಿ ಬರೊಂದುಂಡತೆ ಮುಲು ಅಂಚದ ಅಂದ್ ಡೌಟ್ ಗಾಳಿ ಬರೊಂದುಂಡು. ರಂಜಿತಾ ನಿತೀಶ್ ಸಿಸ್ಟರ ಬ್ರದರಾ ಇರ್ ಸಿಸ್ಟರ್ಲ ಬ್ರದರ್ಲ ಏರ ಗೊತ್ತುಜಿ ಎಂಕ್. ಗೊತ್ತಿಜ್ಜೆರ್ ರಂಜಿತಾ ಪಂಡತ ನಿತೀಶ್ ಉಂಡು ಅಂಚ ಸಿಸ್ಟರ್ಂದು ಎನ್ನಿದೆ ನನ ಏರ್ ಗೊತ್ತಿಜ್ಜಿ ಯಾರು ಬ್ರದರ ಸಿಸ್ಟರ ಗೊತ್ತಿಜ್ಜಿ. ನಾನು ಇಂಗ್ಲೀಷ್ ಬ್ರೋ ಒಂದೇ ಇರು ಇಂಗ್ಲೀಷಾ ಓಕೆ ಓಕೆ. ಪಾಪಾಯಿ ಅನ್ನೆ ಪನೊಂದುಲ್ಲೇರ್ ಸವಿತಕ್ಕ ಅಂದಂದ್ ಪಾಪಾಯ್. ರನ್ನೆ ಪಾಪ ಹೋಕ್ ಅನ್ನೆ ಪಾಪವೇ ಸವಿತಕ್ಕ ಇರೆಗಂಡಲ ಗೊತ್ತಾಂಡತೆ ಪಾಪ ನನ್ನ ಅಂದ್ ಪಾಪ ಬಂಡ ಆತಿಯಾವ್. ಬಂಗೊಂಡು ಎಂಕ್ ನೆರ್ಪುನಿ ಮರ ಒಂಜಿ ಎಕರೆ ಅಡೆಗ್ ನೆರ್ಪುನಿ ದಾದ ಪಂಡಲ ಯಾನ್ ಪನ್ನಿ ಆಪುಜಿ. ಅಂದಪ್ಪ ಅಂದಪ್ಪ ಏನಾಯ್ತುಲೆ ವೀಡಿಯೋಡು ಪಾತೆರ್ನ ಎಜ್ಜಾತೆ ಇರ್ ಕೋಡ್ ವೀಡಿಯೋ ತೂಯರ ಪಾತೆರ್ನ ಎಜ್ಜಿ. ಅಂದ ಲೆಕ್ಕದ ಪಾತೆರ್ನ ಏತ್ ಬೋಡ ಆತೆ ಇಜ್ಜೆ ಇಜ್ಜೆ ಅವು ಲೈವ್ಡ್ ಮಾತ್ರ ಪಾತೆರ್ನ. ಸುಳ್ಳೇ ಸುಳ್ಳು. ಇರು ಇಂಗ್ಲೀಷಾ ಓಕೆ ಓಕೆ ಇಂಗ್ಲೀಷ್ ದಾರು. ಅರೆಂಚಿನ ಒರ ಕನ್ನಡ ಬನ್ನಿಯತ್ತ. ನಿಕ್ ಪೂರ ಅರ್ಥ ಆಪುಜಿ ಬಿಡು. ಏನು ಅರ್ಥ ಇರೆನ ಲಾಗ್ ತೂಪೆ ಪನೊಂದುಲ್ಲೇರ್ ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಸವಿತಕ್ಕ. ಇರ್ ತೂಪರ್ ಕಮೆಂಟ್ ಪಾಡ್ದಿತ್ತರತೆ ಇರ್ ಕಮೆಂಟ್ ಪಾಡ್ದಿತ್ತರತ ತುಯ್ಯ ಕಡೆನ್.
ಕಮೆಂಟ್ ಮಾಡಿ ಅದನ್ನ ಗೊತ್ತಾಪ್ ನೀರೇ ತೂತಾರ ವಿಡಿಯೋ ಅಂತ ಕಮೆಂಟ್ ಮಾಡಿದ್ರೆ ಗೊತ್ತಾಪ್ ಜಂಗ್ಲಿಗೆ ಯಾನ್ ಪಾಪತ್ತೆ ಸವಿತಕ್ಕ ಪಟಾಕಿ ಪೊಡ ಉಜ್ಜಿ ಪಟಾಕಿ ಪೊಡ ಉಜ್ಜಿ ಪಟಾಕಿ ಪರ್ಬ ಮುಗ್ಗಿನತೆ ಕೋಟೆಗೆ ಒಂದಿತ್ತು ಕೋಡೆತ್ತು ನಿಜ್ಜಿ ಮಳೆ ಬಂದ ಕಾರಣ ಪಟಾಕಿ ಸಿಡಿಯುವುದಿಲ್ಲ ಅಂದಂದು ಮಳೆ ಬಂದ ಕಾರಣ ಪಟಾಕಿ ಸಿಡಿಯುವುದಿಲ್ಲ ಒಂದು ಬರ್ಸ ಇನ್ನಂತೆ ಕಡಿಮೆ ಮಾರೆ ಕೋಡೆ ಮುರಾಣಿ ಪೂರ ಬರ್ಸನೆ ದೀಪಾವಳಿಗೆ ಪೂರ ಬರ್ಸನೆ KA ಅಲೋನ್ ಹಾಯ್ ನಮಸ್ಕಾರ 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 ಲೈವ್ಗೆ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನಂದು ಲೈಕ್ ಕೊರ್ಲವೇ ಒಂಜಿ ಲೈವ್ ಒಂಜಿ ಲೈಕ್ ಕೊರ್ದು ಏರ್ ಪೂರ ಲೈಕ್ ಕೊಡ್ತು ಜರ ಅಂಜಿ ಲೈಕ್ ಕೊರ್ಲೆ ಇಲ್ಲದ ಕರೆಂಟ್ ಸರಿ ಆಂಡೆ ಆಂಡ ಸವಿತಕ್ಕ ಕರೆಂಟ್ ಸರಿ ಆಂಡಿ ಒಂಜಿ 2-3 ದಿನ ಜಾಸ್ತಿ ಇತ್ತು ಕರೆಂಟ್ ಇತ್ತಿಜಿ 2-3 ದಿನ ಒಟ್ಟು ಕರೆಂಟ್ ಇಜ್ಜಾನೆ ಎಂಗ್ಲಿಗೆ 2-3 ದಿನ ಅತ್ತ ಗುರುವಾರ ನೈಟ್ ಶುಕ್ರವಾರ ಶನಿವಾರ ಐತಾರ ಸೋಮವಾರ ಕರೆಕ್ಟ್ ಆಯ್ತು ಸೋಮವಾರ ಸರಿ ಆಂಡ್ ಬೊಕ್ಕ ಪೂರಾ ಬೇಲೆ ಆಯ್ನಿ ಸೋಮವಾರ ಟಿವಿ ದೊಂಜಿ ಪಾಡ್ನಿ ರತ್ಬಾರ್ದು ಓದ್ತೀರಿ ನಿಮಗೆ ಅಲ್ಲಿ ಅಂಡರ್ಸ್ಟ್ಯಾಂಡಿಂಗ್ ಇಲ್ಲ ಉಂಡು ಉಂಡು ಉಂಡಿ ಉಂಡು ಉಂಡವೇ ರಂಜಿತಾ ನಿತೀಶ್ ಅವ ಅಂಡರ್ಸ್ಟ್ಯಾಂಡಿಂಗ್ ಇಜ್ಜಂದ್ ಲೆಕ್ಕ ಮಲ್ಪುನಿ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು ಕರೆಂಟ್ ಸರಿ ಆಂಡ್ ಸವಿತಕ್ಕ ಟಿವಿನಿ ಸರಿ ಆಯ್ನಿ ಟಿವಿ ಸರಿ ಇತ್ತುಂಡು ಆಯ್ತಾ ರಿಸೀವರ್ ಪೋದಿತ್ತುಂಡು ಸೋಲಿ ಈ ಸರ್ತಿ ಬರ್ಬೋದು ಪರ್ಬ ಗಮ್ಮತ್ತಿತ್ತನೆ ಸರಿ ಅಂಚ ದಾದನ ಅಪ್ಪೆನೆ ಕಾತನ ಆಪನಂದಲ್ಲೇರು ಅಂದ ಅಂದು ಕರೆಕ್ಟ್ ಬಂದರು ನಿಮ್ಮನ್ನವರು ಸಸಾರ ಮಾಡುತ್ತಾರೆ ಹೌದೌದು ಏಯ್ ಅದೌದು ರಂಜಿತಾ ನಿತೀಶ್ ನೀವು ಹೇಳಿದ್ದು ಕರೆಕ್ಟ್ ನನ್ನನ್ನು ಸಸಾರ ಮಾಡುದು ಮಾರೆ ಎಂಚ ಬಂಡೆ ನೀರನ್ನು ಸಸಾರ ಮಲ್ತೆ ಅರೆ ಪಾತೆರ ಕುತ್ತುನ ಗೊತ್ತಾಬ್ಜ ಕುರ ಪನೋಡ ಅವ್ರಿಗೆ ಏನು ಜರ ಈಗ ಅಯ್ಯೋ ಪಾತೆರ್ನೆ ಕ್ಲಿಂಚೆಲ್ಲ ಚೇಂಜ್ చేసి ಇಪ್ಪುನು ಮಾರೆ ಬಡ ಬಡ ಪಾತೆರ್ನೆ ನಂಬೊಲಿಕೆ ಇನ್ನನ್ನ ಏನ ನಮ್ಮನು ಬಡ ಬಡ ಪಾತೆರ್ನೆ ನಂಬೊಲಿ ಮುನು ಮುನು ಪಾತೆರ್ನೆ ಒಂಜಿ ಅದ್ದೆ ನಂಬರ್ ಅಲ್ಲಿ ಓಕೆನಾ ಓಕೆ ಲೆಜ್ಜಿ ದಾಲೆಜ್ಜಿ ನಾ ಪೂರ ಬಡ ಬಡ ಪಾತೆರ್ನೆಟ್ ಅಲ್ಕುಲ್ ಪೂಜಾಕ್ಲೆಗ್ ಅಲ್ಕುಲ್ಕು ಇಪ್ಪುಜಿ ಅಲ್ಕುಲ್ಕು ಅಲ್ಕು ಕನಂತ ಕಲ್ಮಸ್ ಇಪ್ಪುಜಿ ಮನಸ್ಸು ಏಪಲ ಮುನು ಮುನು ಪಾತೆರ್ ಬೇತ ಅಕ್ಲು ಒಂಜಿ ಅದ್ದೆ ನಂಬರ್ ಅಲ್ಲಿ ಅಕ್ಲ ಮನಸ್ಸು ರಡ್ಡೆ ಅದ್ದೆ ನಂಬೊಲಿ ಅದು ಮನಸ್ಸು ಉಳ್ಳಾಯ್ಡೆ ಕುರೆ ಒಂದಿಪ್ಪು ನಂಚ ಒರೇನ ಮನಸ್ಸು ಗೊತ್ತಿಜ್ಜಂದೆ ಪಾತ್ರೆಯಲ್ಲಿ ಓಕೆ ನಿಕ್ಕೆ ಗೊತ್ತಿತ್ತು ನಾ ಹೆಂಗ್ ಗೊತ್ತಿಜ್ಜಿ ಬಿಡು ಒರೇನ ಮನಸ್ಸು ಅರ್ಥ ಮಲ್ತುಂಡು ఆయన ಪಾತ್ರೆ ದಂಡ ಬೊಕ್ಕರಿನ ಪಾತ್ರೆ ದಂಡ ಮನಸ್ಸು ಅರ್ಥ ಮಲ್ಪಂದು ಪಾತ್ರೆ ಅಲ್ಲಿ ಎನ್ನ ಇಂಚಿನ ಗೊತ್ತುಂಡು ಸಸಾರ ಮಾಡುದು ಮಾರೆ ಏರ್ ಬನ್ನಿ ಸಸಾರ ಮಲ್ತನು ಜೋರ್ಗು ಜೋರ್ಲ ಬೋಡು ಪಾಪಾಗ ಪಾಪಲ ಬೋಡು ಇತ್ತ ಕಾಲು ಸಸಾರ ಮಾಡುದು ಇಲ್ಲಿ ಮನಸ್ಸು ಶುದ್ಧ ಇಪ್ಪುಂಡು ಮನಸ್ಸು ಶುದ್ಧ ಅಲ್ಲ ಮನಸ್ಸು ಶುದ್ಧ ಇಜ್ಜಿ ಅಶುದ್ಧ ಆತು ಮನಸ್ಸು ಎಂಚ ಬಂಡಾರಿ ಅಶುದ್ಧ ಆತುಂಡು ಶುದ್ಧ ಇಜ್ಜ ಅಶುದ್ಧ ಆತುಂಡು ಏನ್ ಆತು ಬೊರ್ಚಂದಳ ಅದು ಬೋಯನ ಸಸಾರ ಮಾಡುದು ಮಾರೆ ಏರ್ ಬನ್ನಿ ಸಸಾರ ಅಂದೆ ಯಾನ್ ಸಸಾರ ಮಲ್ದು ಜೇರಲ್ಲ ಸಸಾರ ಮಲ್ಪು ಜಾನು ಏನಿಲ್ಲ ಇತ್ತು ಡೈರೆಕ್ಟ್ ಎದುರು ಪನ್ಪು ನಾನು ಸಸಾರ ಮಾಡುದು ಪಿರಡ್ ಪನ್ಪು ಜಾನು ಫುಲ್ ಕತ್ತಲೆ ಜಾಲಿ ಒಂದೊಂದು ಜಾಲಿ
ಒಂದು ಸಿಸ್ಟರ್ ಹತ್ತಾರೆ ಮೆಸ್ಸಿ ಮಲ್ಪನಾರಿ ಸಿಸ್ಟರ್ ಅಣ್ಣ ಚಪ್ಪಲ್ ಹೇಮಕ್ಕ ಬತ್ತೇರು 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 ಹೇಮಕ್ಕ ಬತ್ತೇರು. ಓ ಕೂಬಾಡ ಮೇರೆ ಅಣ್ಣ ಅಕ್ಕ ಉಲ್ಲಾರೆ ದೂರ ಪೋತಾರಿಯೇ ಉಲ್ಲ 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 ತೆದಿಲ್ಡಂತೆ ಮಿತ್ತು ಬರ್ತೀನಿ ಮಲ್ಲ ಉಲ್ಲ ಉಲ್ಲ ಹೇಮಕ್ಕ ದಾಲ ಆತುಜ್ಜಿ ತೆದಿಲ್ಡು ಮಿತ್ತು ಬರ್ತೀನಿ ಪುಣ್ಯ ಎಂಗಲ್ನ ಸೈತಕ್ಕ ಲೈಕ್ ಬನಂದುಲ್ಲೇರು. ಥ್ಯಾಂಕ್ ಯು. ಹೇಮಕ್ಕ ಎಂಚೊಲ್ಲಾರು ಎಂಚೊಲ್ಲಾರು ಹೇಮಕ್ಕ ಇರು ಎಂಚೊಲ್ಲಾರು ಬಾಲೆಂಚೊಲ್ಲೆ ಹಸ್ಬೆಂಡ್ ಎಂಚೊಲ್ಲೇರು ಅನಸಾಂಡೆ ದಾದ ಸ್ಪೆಷಲ್ ಇನಿ ದೀಪಾವಳಿ ಪೂರ ಗಮ್ಮತ್ ಇತ್ತುಂಡೆ ಪನ್ಲೆ ಪಕ್ಕ ಪಕ್ಕ ಪನ್ಲೆ ದೇರ್ ಟೈಪ್ ಮನ್ಪಡಿ ಲೈವ್ ಇಜ್ಜಂದೆ ಬೋರ ಒಂದು ಇತ್ತುಂಡು ಒಂದೇ ಲೈವ್ ಇಜ್ಜಂದೆ ಬೋರ ಒಂದು ಇತ್ತುಂಡು ಶೆಕ್ ಇರೊಂಚೂರು ಕೂಬಾಡ್ರ ಇಜ್ಜಿ ದಾದ ಗೊತ್ತ ಕರೆಂಟ್ ಇಜ್ಜಂಡಿ ಇಂಕ್ಲಿಗೆ ನೆಟ್ವರ್ಕ್ ಇತ್ತುಂಡು ಬರ್ಸ ತೆಡಿಲ್ ಜೋರು ಬೊಕ್ಕ ಕರೆಂಟ್ ಇತ್ತುಜ್ಜಿ ಚಾರ್ಜ್ ಇತ್ತುಜ್ಜಿ ಅಂಚ ಪೂರ ಬಾರಿ ಬಾರಿ ಸಮಸ್ಯೆ ಇತ್ತುಂಡು ಪೂರ ಪೂರ ಒಂಜಿ ರಡ್ಡತ್ತು ಕೆಲವು ಸಮಸ್ಯೆ ಇಡಿತ್ತ ಅಂಚ ಪೂರ ಪರಿಹಾರ ಒಂದು ಬರ್ನಾಗ ಈತ್ ಲೇಟ್ ಆಂಡೆ ಮಕ್ಕವೇ ಹುಷಾರುಲ್ಲ ಪೂರ ಪನಂದುಲ್ಲೇರು ನಿಕುಲು ಎಂಚ ಉಲ್ಲಾರು ಎಂಕುಲ ಹುಷಾರುಲ್ಲ ಹುಷಾರು ಹುಷಾರು ಹುಷಾರುಲ್ಲ ಎಂಕಲ ಪೂರ ಶಾಲು ಆನಾಗ ಈತ ಟೈಮ್ ಅಂಡ್ ದೀಪಾವಳಿ ಗಮ್ಮತ್ ದೀಪಾವಳಿ ಗಮ್ಮತ್ತಿ ಗಮ್ಮತ್ ಗಮ್ಮತ್ ಆನಂದ ಬೆರಿಕೆ ಆನಂದ್ ಬ್ರದರ್ ಬತ್ತೀರ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ತೋಜಿಂಡು ಒಂದన్నారు ಫಸ್ಟ್ ಟೈಮ್ ಹಾಯ್ ಪನಂದುಲೇರು ಹಾಯ್ ಹಾಯ್ ಬ್ರದರ್ ಆನಂದ್ ಬ್ರದರ್ ಹಾಯ್ ಎಂಚೊಲ್ಲಾರು ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ದಾದೆ ಕಜಿಪ್ಕ ಏನಂದುಲೇರು ಹೇಮಕ್ಕ ಟೊಮೆಟೊ ಬಟಾಟೆ ನುಂಗೆಲ್ ಮೀನು ಟೊಮೆಟೊ ಬಟಾಟೆ ನುಂಗೆಲ್ ಮೀನು ಆತೇನಾ ಆತೆ ಆತೆಗೆ ಸವಿತಕ್ಕ ಉಲ್ಲಾರ ರಂಜಿತಾ ನಿತೀಶ್ ಉಲ್ಲಾರ ಬೊಕ್ಕ ಏರುಲ್ಲೇರು ಆಜಿ ಜನ ಉಲ್ಲೇರು ಒನಸಾಂಡ್ ಪನಂದುಲ್ಲೇರು ಆನಂದ್ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಆನಂದ್ ಬ್ರದರ್ ಇರೆಗ್ ಸತೀಶನ್ನೆ ಬೈಜೇರ ಇಜ್ಜಿ ಸತೀಶನ್ನೆ ಬೈಜೇರು ಸತೀಶನ್ನೆ ಅರೆ ಪಂತಜಿ ಮಾರೆ ಇಜ್ಜಿನ ಯಾರೇ ಒಂಜಿ ಮೆಸೇಜ್ ಪಾಡ್ದಿಪ್ಪೆ ಅರೆಗ್ ನೀ ಗೊತ್ತುಜಿ ಅಂದು ಲೈವ್ ಉಂಡು ಬತ್ತೆರಡ ಬರುವೇರು ಇಜ್ಜಿಂಡ ಬರಾಯೇರು ಮೊಬೈಲ್ ಹೊರಲ್ಲ ಚೆಕ್ ಮಾಡಿ ತೂ ಅಂತ ಕುಲ್ಲ ಯಾರಿ ಇನಿ ಬರ್ಸ ಇಜ್ಜಿ ಇಂಚಲ ಬರ್ಸ ಇಜ್ಜಿ ಇನಿ ಬರ್ಸ ಇಜ್ಜಿ ಹೇಮಕ್ಕ ಹೇಮಕ್ಕ ದಾದಾ ಸ್ಪೆಷಲ್ ಇನಿ ಕಜಿಪು ದಾದ ಹೇಮಕ್ಕ ಬಡ ಬಡ ಎಲ್ಲರನ್ನು ನಂಬಲಿಕ್ಕೆ ಆಗಲ್ಲ ಅಂದಂದು ಬಡ ಬಡ ಎಲ್ಲರನ್ನು ನಂಬಲಿಕ್ಕೆ ಆಗಲ್ಲ ಅದು ಕರೆಕ್ಟ್ ಬಡ ಬಡ ಎಲ್ಲರನ್ನು ನಂಬಲಿಕ್ಕೆ ಆಗುದಿಲ್ಲ ಬಡ ಬಡ ಒಂದೇ ಪುಂಡು ಮೂಲು ಪಗೇಲ್ಡ್ ಬರ್ಸ ಅಂದೆ ಪಗೇಲ್ಡ್ ಬರ್ಸನೆ ಇಂಚಿಲ ಎಕಡ ಚೂರ್ ಬರ್ಸ ಎತ್ತನ ಹಿಡ್ದೊಕ ಬರ್ಸ ಉಪ್ಪಡು ಪಚ್ಚಿರು ಟೊಮೆಟೊ ಸಾರು ಸೂಪರ್ ಉಪ್ಪಡು ಪಚ್ಚಿರು ಟೊಮೆಟೊ ಸಾರು ಒಂದೇ ಮಕ್ಕ ಉಪ್ಪಡು ಪಚ್ಚಿರು ಟೊಮೆಟೊ ಸಾರು ಉಪ್ಪಡ್ಗೆ ಪಚ್ಚಿರಿಗೆ ಟೊಮೆಟೊ ಸಾರಿಗೆ ಮಕ್ಕಾಗ ಸೂಪರ್ ಸೂಪರ್ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೆ ರಂಜಿತಾ ನಿತೀಶ್ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ರಂಜಿತಾ ನಿತೀಶ್ ಈತ್ ಬರ್ತು ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಬಾಯ್ ಬಾಯ್ ಗುಡ್ ನೈಟ್ ಹೇಮಕ್ಕ ಉಪ್ಪಡಚ್ಚಿಲ್ ಉಪ್ಪಡಚ್ಚಿಲ್ ಚಿಲ್ ಸೂಪರ್ ನಮ್ಮ ಉಪ್ಪಡ ವಚ್ಚಿರಂತ ಉಪ್ಪಡ್ ಪಚ್ಚಿರ ಆರ್ಲ ಉಪ್ಪಡ್ ಪಚ್ಚಿರೆ ಬಂತನ್ ಉಪ್ಪಡ್ ಪಚ್ಚಿಲ್ ಸವಿತಕ್ಕ ಪೋಯರ ಅಂದ್ ಗೊತ್ತಾಯ್ಜಿ ಅಣ್ಣ ಗೊತ್ತಾಂಡಿ ಮಕ್ಕೆ ಆನ್ ಪೊಕ್ಕಡೆ ಪಾತೇರಿ ಪನ್ನಿ ಅಂಚ ಎಂಕೆ ಎಕಡೆ ಗೊತ್ತಾತಂಡಿ ಪೊಕ್ಕಡೆ ಈರು ಏನನ್ನ ಪುರ ನಂಬೋರ್ಚ ಅಂಚವೆ
ಅರೆ ನಂಬರ್ ಯಾನ್ ಬೊಕ್ಕಡೆ ಬೊಕ್ಕಲ ಪನ ಒಂದಿತ್ತು ನಾವೇನು ಎಂಕುಲು ಅಂಚನೆ ಮನ್ಪುನಿ ಉಪ್ಪಡ ಬಚ್ಚಿರೆಂದು. ಹೇಮಾ RR, ಹೌ ಆರ್ ಯು? ಹೌ ಆರ್ ಯು? ಐ ಆಮ್ ಫೈನ್ ಹೇಮಾ ಮೇಡಮ್. ಅರೆ ಇಂಗ್ಲೀಷ್ ದಾರ ಅಂದ್ ಹೇಮಲತಕ್ಕ ಕರೆಂಟ್ ಉಂಡಾ ಇನಿ ಕರೆಂಟ್ ಉಂಡು ಉಂಡು. ಉಂಡಿಯೇ ಇನಿ ಆರ್ಲ ಹೇಮ ಮೇರ್ಲ ಹೇಮ ಹ್ಮ್ ಮೇರ್ನ ಹೇಮಲತ ಕರೆಂಟ್ ಉಂಡಿಯೇ ಕರೆಂಟ್ ಸರಿಯಾಂಡಿ ಉಪ್ಪಡ ವಚ್ಚಿರ ಉಂಡಾ ಈರ್ಡಾಗೆ ನಂದುಲ್ಲೆರ್ ಉಂಡು ಉಂಡು ಏನಿಲ್ಲ ಉಂಡಿ ಉಂಡಿಯೇ ಉಂಡು ಉಂಡು ಹೇಮ ಕೆರೆ ಬೋಡೆ ಒಂದು ಹೇಮ RR ಎಂಚ ಉಲ್ಲಾರ ಹುಷಾರುಲ್ಲ ಹೇಮ ಉಂಡಿಯೇ ಕಾರ್ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಹೇಮ RR. ಒಂಜೊಂಜಿ ಲೈಕ್ ಕೊರ್ಲೆ ಹೇಮ ಒಂಜಿ ಡಬಲ್ ಟ್ಯಾಪ್ ಆ ಮಲ್ತ್ ಹೇಮಕ್ಕ ಕೇನೊಂದುಲ್ಲೆರ್ ಎಂಕ್ ಕೊರ್ಲೆ ಓಕೆ ಓಕೆ ಇರೆಗ್ ಕೊರ್ಕ ಮರ ಇರೆಗ್ ಅರೆ ಮಸ್ತ್ ಇಷ್ಟ ನಂದು ಇರೆಗ್ ಎಂಚ ಕೊರ್ಪುನಿತ್ತೆ ಓಲ್ ಕೊರ್ಪುನಿ ಏರ್ಡ ಕೊರ್ಪುನು ಹೇಮಕ್ಕ ಎಂಜಿನೆರೆ ಕೊರ್ತೊಲ್ಲಿ ಆರ್ಲ ಪನೊಂದುಲ್ಲೆರ್ ಹೇಮ RR ಬೋರ್ಡ್ ಕೊರ್ಲೆ ಅಂದ್ ಉಪ್ಪಡ ರಡ್ಡ್ ಬಚ್ಚಿರಿ ಜನ ಹೇಮಕ್ಕನಕ್ಲ ಬೋರ್ಡ್ ಕೊರ್ಲೆ ಪನೊಂದುಲ್ಲೆರ್ ಇಂಗ್ಲೆ ಪೂರ ಎಂಚ ಕೊರ್ಪುನಿತ್ತೆ ರಡ್ಡ್ ಹೇಮಕ್ಕನಕ್ಲೆಗ್ಲ ಬೋರ್ಡ್ಗೆ ಉಪ್ಪಡ ವಚ್ಚಿರ್ ಎಂಚ ಕೊರ್ಪುನು ಏನ ಪಾರ್ಸೆಲ್ ಮಲ್ಪಡೆಲೆ ಬಸ್ಸುಟ್ಟು ಕಡಪುಡಡೆ ಹೇಮಕ್ಕ. ಕೊರಿಯರ್ ಕೊರಿಯರ್ ಡ್ರೆಸ್ ಆ ಹೇಮಲತ ಅಕ್ಕನ ಎಲ್ಲಿ ಗೊತ್ತುಂಡು ಹೇಮ RR ಅಕ್ಕನ ಎಲ್ಲಿ ಗೊತ್ತುಜ್ಜಿ ಅರೆಗೊಂಚಿ ಕಡಪುಂಡು ಹೇಮಲತ ಅಕ್ಕ ಗಂಡಲ ಕಡಪುಂಡು ಅಲ್ಲಿ ಗೂಗಲ್ ಪೆಟ್ ಗೂಗಲ್ ಪೆಟ್ ವಾಡನ ಅಂದೆ ಹೇಮಕ್ಕ ಗೂಗಲ್ಡ್ ಪೆಟ್ ವಾಡ್ನು ಗೂಗಲ್ ಸರ್ಚ್ ಅಂತೆಲ್ಲ ಗೊತ್ತಾಪುಂಡು ಇಪ್ಪಾರ ಅಂದಾಜಿ ಗೂಗಲ್ಡ್ ಕಡಪುಡ್ಗನೆ ಗೂಗಲ್ಡ್ ಪೆಟ್ಗೆ ಏರೆಗ ಏರೆಗ್ ಪೆಟ್ಟು ಗೂಗಲ್ಡ್ ಯಾನ್ ಬೆಂಗ್ಳೂರು ಡಿಪ್ಪುನು ಪನೊಂದು ಈರ್ ಬೆಂಗ್ಳೂರು ಡಿಪ್ಪುನೆ ಹಾ ಬೆಂಗಳೂರು ಆರೆ ಹೇಮಕ್ಕ ಮಿಗ್ದಿತ್ತು ಬೆಂಗ್ಳೂರು ಪಾರ್ಲಲ್ಲಿ ಡಿಪ್ಪುನ್ಗೆ ಇರೆಗ್ ಬೆಂಗ್ಳೂರ್ದ ಬಸುಟ್ಟೆ ಕಡಪುಡೋಡು ಮಿಗ್ದಿತ್ತು ಪಾರ್ಲಲ್ಲಿ ಇಲ್ಲಡೆ ಬೆಂಗ್ಳೂರು ಆಡ ಕಡಪುಂಡು ಅಲ್ಲ ಬೆಂಗ್ಳೂರು ಡಿಪ್ಪುನಗ ಹೇಮಕ್ಕ ಹಾ ಪನೊಂದುಲ್ಲೆರ್ ಓಕೆ ಓಕೆ ಗೂಗಲ್ಡ್ ಪಾಡ್ಗ ಎಲ್ಲೆ ಬರ್ಪುಂಡು ತುಲೆ ಇನಿ ಬಂಡ ಎಲ್ಲ ಎಲ್ಲೆ ಬೊಲ್ಪುಗು ಬೇಗ ಆರ್ಪುಂಡು ಈರ್ನ ಜಾಲ್ಡ್ ಇಲ್ಲ ದಾವೆ ಹೇಮಕ್ಕ ದಾ ಇನಿಯೇ ಬರ್ಪುಜೆ ಇನಿ ಪಂಡ ಎಲ್ಲೆ ತುಲೆ ಈರ್ನೆಲದ ಜಾಲ್ಡ್ ಜಾಲ್ಡ್ ಪೊಡಿಚಾಲ್ ಪುಲಾಯ್ ಜಾಲ್ಡ್ ಹೌದಾ ಹೊತ್ತಿನ ಚಂಡಿ ಅವು ಆ ಆಯ್ತು ಜಾಲ್ಡೆ ದೀಕ ಇರ್ ಬೊಕ್ಕ ನೀಡ್ ಪಾಡೊಂದು ಇಜ್ಜಿ ಬರ್ಸಾತ್ ನನ ಉಪ್ಪು ಪೂರ ಕರವಣತೆ ನಿಕುಲು ಒಲ್ಪದಕುಲು ಎಂಕುಲು ಉಡುಪಿದಕುಲು ಕಾರ್ಲ ಕಾರ್ಲ ಕಾರ್ಕಳ ಉಡುಪಿ ಹೇಮ RR ಎಂಕುಲು ಕಾರ್ಕಳದಕ್ಲವೇ ಹೇಮಕ್ಕ ಈ ಪನೊಂದುಲ್ಲೆರ್ ಈ ದಾದೆ ಈ ಹಿ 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 ಎಲ್ತನಿ ಯಾರು ಅಂಚನ ಥ್ಯಾಂಕ್ ಯು ಕಡಪುಡ್ಲೆ ಪನೊಂದುಲ್ಲೆರ್ ಹೇಮ RR ಅಕ್ಕ ಓಕೆ ಓಕೆ ಎಲ್ಲ ಕಡಪುಡ್ಗ ವೈಟ್ ಬಸ್ಸುಟಾವು ಗೋರ್ಮೆಂಟ್ ಡಾವೆ ಸ್ಲೀಪರ್ ವೈಟ್ ಆವು ಗೋರ್ಮೆಂಟ್ ಸ್ಲೀಪರ್ ಗೌರ್ಮೆಂಟ್ ಡಾವ ಕಡಿಮೆ ಬೊಕ್ಕ ತಿಕ್ಕು ಎಂಚಿನ ಮರ ಕೆಲಪುರ ಉಂಡು ಓಕೆ ಓಕೆ ಪನೊಂದುಲ್ಲೆರ್ ಗೋರ್ಮೆಂಟ್ ಡಾವೆ ಪ್ರೈವೇಟ್ ಡಾವೆ ನಮಕ್ ಗಾರ್ಮೆಂಟ್ ಕಡಿಮೆ ಕಾರ್ಲಾಡ್ ಬೊಪ್ಪುನು ಡೈರೆಕ್ಟ್ ಬಸ್ ಮಾತ್ರ ಇಪ್ಪುನು ಕಾರ್ಲಾಡ್ ಬೊಪ್ಪುನು ತೆಲುಪಿನಿ ಅನ್ನ ಅಕ್ಕಗ್ ಕೂಡ ಗೊತ್ತಾಪುಂಡು ಅಂದು ಇರ್ ತೆಲಿತಿನ ಎಲ್ತಿನಾರ ಆಹಾ ಅಂದು ಎನಿಥಿಂಗ್ ಈಸ್ ಓಕೆ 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 ಇರ್ ತೆಲ್ತಿನಿ ಅತೆ ಬಾಲೆ ದಾದ ಅನ್ಪಿರ ಹೇಮಕ್ಕನ ಹಸ್ಬೆಂಡ್ ದಾದಾ ಅಂತೀರಿ ಹಸ್ಬೆಂಡ್ ದಾದ ಅನ್ಪಿರ್ ಬಾಲೆ ದಾದ ಅನ್ಪಿರ್ಗೆ ಪೂರ ಕೇಂಡೆ ಬನ್ಲೆವೆ ಈರ್ ಟ್ಯೂಬ್ ಲೈಟ್ ಪೊತ್ತುನಾಗ ಲೇಟ್ ಆಪುಂಡು ಒಂದು ಇಜ್ಜಿ ಅವು ಬೇಗ ಪೊತ್ತುಂಡು ನಿಗ್ಲೆ ತೂಪುನ್ ಬೊಕ್ಕ ನಿಗ್ಲೆ ಗೊತ್ತಾಪ್ಜಿ ಅವು ಪೊತ್ತಿನ ತೋಜ್ಜಿ ಪೊತ್ತರ ಬೇಗ ಪೊತ್ತುಂಡೆ ಅಂಚ ನಿಗ್ಲೆ ಅವು ಪೊತ್ತಿನ ತೂನ ಲೇಟ್ ಆಪುಂಡು ಅಮ್ಮ ಮಗೆಲ ಗೊಬ್ಬುವೆರ್ ಅಮ್ಮ ಮಗೆಲ್ ಗೊಬ್ಬುವೆರ್ ಒಂದು ಗೊಬ್ಬೊಂದುಲ್ಲೆರ ಓಕೆ ಓಕೆ ಗೊಬ್ಬುಲೆ ಗೊಬ್ಬುಲೆ ಹೇಮ RR ಓಕೆ ಪನೊಂದುಲ್ಲೆರ್ ಓಕೆ ಓಕೆ ಈರ್ನ ಊರು ಬೆಂಗ್ಳೂರೇನೆ ಅತ್ ಊರ್ದಾರತ್ ಈರ್ ಬೆಂಗ್ಳೂರ್ ದಂಡ ತುಳು ಬರ್ಪುಜೆ ಈರ್ನ ಊರು ಒಲ್ಲು ಬೆಂಗ್ಳೂರ್ದಾಗ ತುಳು ಬರ್ಪುಜೆ ಅಂಚ ಊರುಡ್ ಪೋದು ಬೆಂಗ್ಳೂರ್ ಸಟ್ಲ್ ಆತುಂಡು ಸ್ವಂತ ಊರು ಜೋಕುಲು ಮಾತ ಸೌಖ್ಯ ಪನೊಂದುಲ್ಲೆರ್ ಓಕೆ ಓಕೆ ಈರ್ನ ಊರು ಒಲು ಹೇಮ RR ಸಿಸ್ಟರ್ ಈರ್ ನಮಗೆ ಒಳ್ಳೆ ಜೆತ್ತೆರ ಅಂದಂದ್ ಜೆತ್ತೆ ಜೆತ್ತನಾತಿ ಜೆತ್ತೆ ಚೂರ್ ನಿದ್ರದ ಪಗ್ಗೆಲ್ದ ಅಂಚ ಬೇಗ ಜೆಪ್ಪುಜಿ ಅಂಚ ನೈಟ್ ಬೇಗ ಜೆಪ್ಪಿ ಹೇಮಲತಕ್ಕ ಎನ್ನ ಊರು ಡೆಲ್ಲಿ ಪನೊಂದುಲ್ಲೆರ್ ಈರ್ನ ಊರು ಈರ್ ಬಾರಿ ದೂರ ಅದಾರ ಅತೆ
ಯಾನ್ ಎನ್ನೆ ಮರ ಇರು ದೂರದಾರಂದು ಇರೇಪ ನಾನು ಊರಿಗೆ ಬರ್ರ ಮಕ್ಕ ಡೆಲ್ಲಿ ಇರ್ದು ಡೆಲ್ಲಿರ್ದೇಪ ಬರ್ಪಾರ ಇರು ಡೆಲ್ಲಿದ ಚಾಕ್ಲೇಟ್ ಅಂತ ಅಂಗಡಿಯ ಸಕಲೇಶ್ಪುರಾಗ ಇರು ಸಕಲೇಶ್ಪುರದಾರ ಮನೆ ಹ ಪೂತಿಗ ಇಪ್ಪನು ಬ್ಯಾಂಗ್ಳೂರ್ ಡತ್ತೆ ಒಡೆ ಗೊತ್ತ ಆಂಚಿ ಪೂತಿಗ ಸಕಲೇಶಪುರ ಟಿಪ್ಪುನ ಆತ ಸಕಲೇಶ್ಪುರ ಹಾಸನ ಸೋಭಕ್ಕನ ಕೊರ್ತುನಂಚಿ ಆಶಾನಂದ ಆಂಚಿದಾರತ್ತ ಫೆಬ್ರವರಿ 30 ಓಕೆ ಅಂದ ಫೆಬ್ರವರಿ 30 ಬರ್ರಾಲೆಜ್ಜಿ ಇರು ಡೆಲ್ಲಿ ಹಿಡ್ದು ಊರುಗ್ ಬರ್ರಾಲೆಜ್ಜಿ ಅಮ್ಮಕ್ಕವೇ ಅಂಚ ಟ್ಯೂಬ್ಲೈಟ್ ಸರಿ ಉಂಡವೇ ಇರೆಂಗ್ ಟ್ಯೂಬ್ಲೈಟ್ ಪಂಡರತ್ತ ಫೆಬ್ರವರಿ 30 ಬರ್ಪರತ್ತ ಇರು ಫೆಬ್ರವರಿ 30 ಬರ್ರಾಲೆಜ್ಜಿ ಫೆಬ್ರವರಿ 30 ಬರ್ರಾಲೆಜ್ಜಿ ಇರು ಊರುಗ್ ಬರ್ರಾಲೆಜ್ಜಿ MRR ಎಸ್ ಬನೊಂದುಲ್ಲೇರು ಕೂಡ ತೇಲ್ತೇರಿ ಇರಂದ ಆಯ್ತು ತೆಲ್ಪರಂಚ ತೆಲ್ಪೊಡಿಚಿ ತೆಲುపులే జోరు తెలుపులే కడిమే అండవు ఇరు ఫిబ్రవరి 27 మగు బల్లే అవి 30కు పొడిచి ಓದುದು ನೀ ಮಂಗಳೂರು ಇರು ಮಂಗಳೂರು ಓದುದನಾ ಇತ್ತ ಉಳ್ಳದ ಇಪ್ಪುನು ಬ್ಯಾಂಗ್ಳೂರ್ ಡತೆ ಓಕೆ ಮಾರಾರಕ್ಕ ಇತ್ತೆ ಜಾಬ್ ಬಿಡುಲ್ಲಾರ ಯಾರು ಜಾಬ್ ಬಿಡುಲ್ಲಾರ 11 ಜನ ಹಿಡುಲ್ಲೇರು ಇಪ್ಪುನ್ ರಡೇ ಜನ ಪಾತೆರ್ನ ರಡೇ ಜನ ಕೆಬಿಗರ್ ಒಂದ್ಲೆ ದಾದಾ ಪಾತೆರ್ ಬೇರೆ ಮಕ್ಳು ಬರ್ಬೇಕು ದಾದೆತ್ತಂಡೆ ಹೇಮಕ್ಕನ ಇಲ್ಲಾಡು ಗಮ್ಮತ್ ಇತ್ತಂಡೆ ಪಟಾಕಿ ಇತ್ತಂಡೆ ರಡ್ಡು ಜನಲ ಹೇಮಕ್ಕನಾಗ್ಲೇ ಇಪ್ಪುನಿ ಎಂಕುಲೆ ಪಾತೆರ್ನ ಹೇಮಕ್ಕನಾಗುಲು ಅಂದಿ ಹೇಮಕ್ಕ ಎಂಕುಲೆ ನಿಗ್ಲೆ ಪಾತೆರ್ನ ಹೇಮಕ್ಕನಾಗುಲು ಅಜ್ಜ ಅಜ್ಜಿನ ಕಿನ್ನಿಗೋಳಿಯೋ ಇರ್ ಕಿನ್ನಿಗೋಳಿ ಅಜ್ಜ ಅಜ್ಜಿಲ್ ಕಿನ್ನಿಗೋಳಿ ಕಟೀಲು ಕಿನ್ನಿಗೋಳಿ ಅತೆ ಅಂದಿ ಹೇಮಕ್ಕ ಎಂಕುಲೆ ಪಾತೆರ್ನ ಹೇಮಕ್ಕನಕುಲು ಅಂದ ಅಕ್ಲಿ ನಿಗ್ಲೇ ರಡ್ಡು ಅಕುಲು ಜನ ಹೇಮಕ್ಕನಾಗುಲು ಇಪ್ಪುನಿ ಅಕ್ಲು ಪಾತೆರ ಪಾತೆರ್ ಅಂದು ಒಂದಿಚ್ಚರ ಕೆಬಿಗರ್ ಒಂದುಲ್ಲೇರ ಬೊಕೇರ್ಲ ಪಾತೆರ ಜೆರ್ 7 ಜನ ಉಲ್ಲೇರು ದಾದಾ ಪಾತೆರ್ ಬೇರೆ ಮಕ್ಕಳು ಒಂದು ಎಂಕುಲು ಬರಂದಿ ಸುಮಾರು ಸಮಯ ಉಂಡತೆ ಅಂಚ ಏರ್ಲ ಜನ ಇಜ್ಜೇರು ಎಂಕ್ಲೆನ್ ಪೂರ ಮರತ್ತೆರ ಅಂದು ಅತೆ ಹೇಮಕ್ಕ ಮದಿಮೆ ಆತಿನಿ ಬ್ಯಾಂಗ್ಳೂರ್ಗು ಅಂದೇ ಮದಿಮೆ ಆತಿನಿ ಬ್ಯಾಂಗ್ಳೂರ್ಗು ಅಂಚ ಪೂರ ಕೆಬಿ ಕೊರ್ಪುನ ಅಂದೆ ಹೇಮಕ್ಕ ಪೂರ ಕೆಬಿ ಕೊರ್ಪುನಿ ಎಂಕ್ ಬರ್ಚಿ ಕೆಬಿ ಇರೆಗ್ ಬಡಂಡಗೆತನ್ಲೆ ಕೆಬಿ ಕೊರೊಂದುಲ್ಲೆರ್ ಕೆಬಿಗೆತನ್ಲೆ ರವಿ ಹೇಮಕ್ಕ ಏರು ಉಳ್ಳಾರ್ನ ಪಲ್ಲೆ ಪಕ್ಕ ಪಲ್ಲೆ 16 ಜನ ಒಟ್ಟು 2 ಜನ ಪಾತೆರೊಂದುಲ್ಲೆರ್ ಬೊಕ್ಕ 10 ಜನ ಕೆಬಿ ಕೊರ್ಪುನಿ ಅತಿ ಏರುಳ್ಳಾರ್ನ ಪಲ್ಲೆ 16 ಜನ ಉಲ್ಲೆರ್ ಅಲ್ಪ ಏರುಳ್ಳಾರ ಪಲ್ಲೆ ಪಕ್ಕ ಪದಾಕ್ 16 ಕಮೆಂಟ್ ಜನ ಪಡ್ಲೆ ಉಲ್ಲೇರು ಪಕಾಕ್ ಒಂಜಿ ಕಮೆಂಟ್ ಪಡ್ಲೆ ನಿಕ್ಲು ಅಲ್ಪ ಇತ್ತು ದಾದಾ ಮಲ್ಪಿನಿ ಒಂಜಿ ಕಮೆಂಟ್ ಪಡ್ಲೆ ಎಂಕೆ ಅವು ರಡ್ಡು ಉಂಡು ಕೆಬಿ ಉಂಡೆ ಇರೆ ಕೆಬಿ ಇತ್ತುಂಡೆ ಯಾನ್ ಇಜ್ಜ ಅಂದ್ ಎಣ್ಣಿನಿ ಹೇಮಕ್ಕ ರಡ್ಡುಲ ಕೆಬಿ ಉಂಡತೆ ಅಂಚ ಬಡಂಡ ಒಂಜಿ ಇಪ್ಪಡಿ ಪ್ರಶಾಂತ್ ಪೂಜಾರಿ ಎಂಕ್ ಏರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೇ ಪನೊಂದುಲ್ಲೇರ್ ಇರ್ನ ಚಾನೆಲ್ ಉಂಡೆ ಪ್ರಶಾಂತ್ ಬ್ರದರ್ ಚಾನೆಲ್ ಉಂಡ ಇರ್ನ ಇರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನತೆ ಲೈವ್ ಬತ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಪ್ರಶಾಂತ್ ಬ್ರದರ್ ಆರ್ಟಿಸ್ಟ್ ವರ್ಲ್ಡ್ ಕನ್ನಡ ಆರ್ಟಿಸ್ಟ್ ವರ್ಲ್ಡ್ ನೀವು ಕನ್ನಡದವರ ಓಕೆ ಕನ್ನಡ ಮಾತಾಡಿ ಕನ್ನಡದಲ್ಲಿ ಮಾತಾಡಿ ಆರ್ಟಿಸ್ಟ್ ಪ್ರಶಾಂತ್ ಬ್ರದರ್ ಇರ್ನ ಚಾನೆಲ್ ಉಂಡೆ ಲೈಕ್ ಕೊಡದವರು ಲೈಕ್ ಕೊಡಿ ಬಾಲೆಳಕ್ಕುವೆನಂದಿಯ ಅಂದಿಯೇ ನಮ್ಮ ತುಳುವೆರೆಗ್ ಸಪೋರ್ಟ್ ಮಲ್ಪುಗ ಪಂದ್ ಆನ್ಲೈನ್ ಬತ್ತಿನಿ ಓಕೆ ಭಲೆ ಪ್ರಶಾಂತ್ ಬ್ರದರ್ ಈರೊಂಜಿ ಎಂಕಲ್ನ ಚಾನೆಲ್ ಪೋದು ಒಂಜಿ ಕಮೆಂಟ್ ಪಾಡ್ಲೆ ಪ್ರಶಾಂತ್ ಬ್ರದರ್ ಅವೆ ಬೊಕ್ಕ ಈರ್ನ ಚಾನೆಲ್ ತಿಕ್ಕೊಂಡು ಇರೆಗ್ಲ ಸಪೋರ್ಟ್ ಮಲ್ಪುವ
ಲೈವ್ಗೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಪ್ರಶಾಂತ್ ಬ್ರದರ್. ಏರ್ ಪುರುಳ್ಳರ್ ಅರ್ನ ಚಾನಲ್ ಎಲ್ಲ ಕನೆಕ್ಟ್ ಆದ ಸಪೋರ್ಟ್ ಮಲ್ಪುಗ ಒರೆ ಕುರಿ. ಓಕೆ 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 ಪ್ರಶಾಂತ್ ಬ್ರದರ್ ಚಾನಲ್ಗೆ ಒಂಜಿ ವೀಡಿಯೋ ಒಂಜಿ ಕಮೆಂಟ್ ಮಾಡಲಿ ಅಪ್ಪಗೀರ್ನ ಚಾನಲ್ ತಿಕ್ಕೊಂಡು. ಏಮಕ್ಕ ಒನ ಸಾಂಡ ಆಕೆನೊಂದುಲ್ಲೇರು ಒನ ಸಾಂಡ್ ಏಮಕ್ಕ ಟೊಮೆಟೊ ಈರ್ನ ಬಟಾಟೆ ಒನ ಸಾಂಡೆ ಈರ್ ದಾದಾ ಸ್ಪೆಷಲ್ ಹೇಮ ಆರಕ್ಕ ಇದೇ ದಾದಾ ಸ್ಪೆಷಲ್ ಇನ್ ಎಂಕ್ಲೆಗ್ ಬಟಾಟೆ ಟೊಮೆಟೊ ಬೊಕ ಮುರಾಣಿ ಪೂರ ಗಮ್ಮತ್ ಪೂರ ಮುಗ್ಗಿಂಡಿ ದೀಪಾವಳಿ ಮಂಡೆ ಗಮ್ಮತ್ ಹೆಚ್ಚ ದಾಲ ಹೆಜ್ಜಿ ಗಮ್ಮತ್ ಪೂರ ಮುಗ್ಗಿನ ದಾಲ ಹೆಜ್ಜಿ ವೆಜ್ ಮಾರೆ ಅವ್ರು ಏರೇ ಬೋಡು ಕಡೆ ಹೇಮಲತಾಕ ದೂರ ಪೋಯರು. ಸಾಂಬಾರ್ ಆಲೂ ಫ್ರೈ ಸಾಂಬಾರು ಆಲೂ ಫ್ರೈ ಇರೆಗ್ ಸೂಪರ್. ಮಿಂಚಿನ ಪಟಾಕಿ ಅವು ನಾನು ಬರ್ಬೇಕು ಹೊಂಟಕ್ಕಿ. ಯಾನ್ ಶಾರ್ಟ್ಸ್ ಮಾತ ಪಾಡುನು ಒಂಜಿ ಯೂಟ್ಯೂಬರ್ ಅಕ್ಕನ ತೂಪುನ ಅನ್ನ ಶಾರ್ಟ್ ಮಾತ ಪಾಡ್ನ ಒಂಜಿ ಯೂಟ್ಯೂಬರ್ ಆಕನ ತೂಪುನ ಅನ್ನ ಆಪನ ಓಕೆ ಶಾರ್ಟ್ಲ ವೀಡಿಯೋಲ ಪಾಡ್ಲೆ ಬ್ರದರ್ ಪ್ರಶಾಂತ್ ಬ್ರದರ್ ವೀಡಿಯೋಲ ಪಾಡ್ಲೆ ಇರೊಂಜಿ ಮಲ್ಲ ಯೂಟ್ಯೂಬರ್ ಆಲೆ ಗಾಡ್ ಬ್ಲೆಸ್ ಯು ಪ್ರಶಾಂತ್ ಬ್ರದರ್ ಇರೆಗ್ ಖಾಲಿ ಶಾರ್ಟ್ ಪಂಡ ಯಾವ್ ವೀಡಿಯೋಲ ಪಾಡ್ಲೆ ಅವೆ. ಹಾಯ್ ಪ್ರಶಾಂತ್ ಬ್ರದರ್ ಹಾಯ್ ಟುಡೇ ಫ್ರೈಡೇ ಏಮಕ್ಕ ಟುಡೇ ಫ್ರೈಡೇ ಆತೆ ಅಂದ್ ಎಂಕ್ ಫ್ರೈಡೇ ನೆಜ್ಜಿ ಎಂಕ್ ಫ್ರೈಡೇನೆ ಇಜ್ಜಿ ಇರೆಗ್ ಫ್ರೈಡೇನೇನೆ. ರಕ್ಷತ್ ಲವ್ ಫ್ರಮ್ ದುಬಾಯ್ ದುಬೈ ರಕ್ಷತ್ ಬ್ರದರ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಫಸ್ಟ್ ಟೈಮ್ ಬರ್ತೀನಿ ಲೈವ್. ದುಬೈ ಪನೊಂದುಲ್ಲೇರ್ ಲವ್ ಫ್ರಮ್ ದುಬೈ. ಒಂಜೊಂಜಿ ಲೈಕ್ ಹೇಮಕ್ ಕೊರವೇ ಒಲ್ಲೇರು ಇತ್ತೇನೆ ಮುಟ್ಟ ಪಟಾಕಿ ಬುಡಿಯರತೆ ನನ ರೈಲ್ ಬುಡ್ಲೆ ಅನ್ನ ಅಂದ್ ಇತ್ತಿನ ಮುಟ್ಟ ಪಟಾಕಿ ಬುಡ್ನ ಇತ್ತಂಚಿ ಕೇಂಡೆರ್ ಪಟಾಕಿ ನ್ಯಾಲಿ ಈತ್ತಿನ ಎಡ್ಜಿಗೆಂಡೆ ಮುಟ್ಟ ಪಟಾಕಿ ಬುಡಿಯರತೆ ನನ ರೈಲ್ ಬುಡ್ಲೆ ಅನ್ನ ಓಕೆ ರೈಲ್ ಬುಡ್ಕವೇ ಹೇಮಕ್ಕ. ಜಾಸ್ತಿ ದಿನ ಆತುಜಿ ಅಕ್ಕ ವ್ಯೂಸ್ ಒಂತೆ ಉಂಡು ಬಟ್ ಸಬ್ಸ್ಕ್ರೈಬ್ ಪತ್ ಮಾತ್ರ ಸೋ ಅನ್ನ ಆಪನೊಂದುಲ್ಲೇರ್ ಅಂದೇ ಓಕೆ ಇರ್ನ ಚಾನೆಲ್ ಬೊಕ್ಕ ತೂಪ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆ ಇಜ್ಜಿಂಡ ಇರ್ನ ಚಾನೆಲ್ ತಿಕ್ಕುಜಿ ಎಂಕ್ಲೆಗ್ ಬೊಕ ಓಲೊಂದು ನಾಡ್ನಿರೇನು ಪ್ರಶಾಂತ್ ಬ್ರದರ್ ಅವು ಒಂಜಿ ತಿಕ್ಕುಜಿ ಕಮೆಂಟ್ ನಿಕ್ಲೆ ಪಾಡ್ ಐವ ಸಬ್ಸ್ಕ್ರೈಬ್ ಆಂಡ ಮಾತ್ರ ಅತೆ ಲೈವ್ಗ್ ಬರಿಯರೆ ಆಪುನು ಅಂದೆ ಅವು ಗೊತ್ತುಜ್ಜಿ ಪ್ರಶಾಂತ್ ಬ್ರದರ್ ಲೈವ್ಗ್ ಬರ ಏತ್ ಸಬ್ಸ್ಕ್ರೈಬರ್ ಆವಡ ದಾದಾಂದ್ ಗೊತ್ತುಜ್ಜಿ. ಎಂಕ್ಲೊಂಜಿ 100 ದಾಂಟಿ ಬೊಕ ಬತ್ತಿನಿ. ಎಂಕ್ಲೆಲ ಆತ್ ಕರೆಕ್ಟ್ ಗೊತ್ತುಜ್ಜಿ ಇನ್ಫಾರ್ಮೇಶನ್ ಗೊತ್ತುಜ್ಜಿ ಯೂಟ್ಯೂಬ್ ದ ಪೂರ ಎಂಕುಲ ಫಸ್ಟ್ ಆತೆ ಎಂಕ್ಲೆ 100 ದಾಂಟಿ ಬೊಕ ಇಂಚ ಬೈದಿನಿ. ಪೂರ ದಾದಾಂದ್ ಗೊತ್ತುಜ್ಜಿ. ಆಪುನ ಎಂಚಿನ ಗೊತ್ತುಜಿ ಎಂಕ್ಲೆ ಇರು ವೀಡಿಯೋಲ ಪಾಡ್ಲೆ ಅಪ್ಪಗ ಬರ್ಪೆರ್ ಸಬ್ಸ್ಕ್ರೈಬ್ ತನ್ನಾತಿ ಬರ್ಪೆರ್ ವೀಡಿಯೋ ಬೊಕ್ಕ ಶಾರ್ಟ್ ಶಾರ್ಟ್ ಪಾಡೊಂದುಲ್ಲೆರ್ ವೀಡಿಯೋ ಪಾಡುದು ಲಾಂಗ್ ಡೈಲಿ ವೀಡಿಯೋ ಪಾಡುಜಾರೆರ್ ನಮಕ್ ಲಾಂಗ್ ವೀಡಿಯೋ ಪಾಡ್ಲೆ ವಾಚ್ ಅವರ್ ಪೋಡಂಡ ಲಾಂಗ್ ವೀಡಿಯೋ ಪಾಡೋಡು ಇಜ್ಜಿ ಐವ ಆವೊಡಿಯೇ ಆಪ್ಷನ್ಡ್ ಅಂದೆ ಎಂಕ್ಲೆನ ಗೊತ್ತುಜಿ ಅವು ಪೂರ ಎಂಚ ಅಂದ್ ಲೈವ್ ಮಲ್ತಿನಿ ಅಪ್ಪ ಸಬ್ಸ್ಕ್ರೈಬರ್ ಆದಿತ್ಯೆರ್ ಅಪಗ ಇತ್ತನಿಗ್ಲ ಒಂಜಿ ಸಾವಿರ ಆದಿತ್ಯೆರ್ ಅಂದ್ ಐರ್ದ ಬೊಕ್ಕನೆ ಲೈವ್ ಸ್ಟಾರ್ಟ್ ಐದು ಮಲ್ತಿನಿ. ಬೊಕ್ಕ ಎಂಕ್ಲೆನ ಡಿಸೈಡ್ ಮಲ್ತಿನಿ ಏರ್ ಲಾಂಗ್ ವೀಡಿಯೋಲ ಪಾಡ್ಲೆ ಅಪ್ಲೋಡ್ ಮಲ್ಪಲೆ ಕಾಮಿಡಿ ಆತ ಚಾನೆಲ್ ಗುರ್ತುಜೆತ ಇಜ್ಜಿ ಲಾಂಗ್ ವೀಡಿಯೋ ಪಾಡ್ವೆ ಓಕೆ ಥ್ಯಾಂಕ್ಸ್ ಅನ್ನ ಆಪನೊಂದುಲ್ಲೆರ್ ಪ್ರಶಾಂತ್ ಬ್ರದರ್ ಅಂದಂದು ಲಾಂಗ್ ವೀಡಿಯೋಲ ಪಾಡ್ಲೆ ನಮಕ್ ವಾಚ್ ಅವರ ಪೋಡುಂಡ ಲಾಂಗ್ ವೀಡಿಯೋ ಮಾತ್ರ ಡಬ್ಲಿ ಹಚ್ಚಿ ಶಾರ್ಟ್ದ ಆಪುಜಿಗೆ ಕೌಂಟ್ ಆಪುಜಿಗೆ ಪ್ರಶಾಂತ್ ಬ್ರದರ್ ಡಬ್ಲಿ ಶಾರ್ಟ್ ಹಚ್ಚುಂಡತೆ ಶಾರ್ಟ್ ವೀಡಿಯೋದ ಕೌಂಟ್ ಆಪುಜಿಗೆ ಲಾಂಗ್ ವೀಡಿಯೋದ ಮಾತ್ರ ಕೌಂಟ್ ಆಪುನ್ಗೆ ಐಟ್ ಸಬ್ ಬರ್ಪೆರ್ದ್ ಮಾತ್ರ ಶಾರ್ಟ್ ಡ್ ಉಂಡತೆ
ಸಬ್ಬು ಬರ್ಪುನೊಂದು ಮಾತ್ರ ನಮಕ್ ಹೇಮ ಆರಾರಕ್ಕ ಪನಂದ್ರೆ ಮ್ಯಾಂಗ್ಳೂರ್ ಮಸ್ತ್ ಮಿಸ್ ಮಲ್ಪೆ ಪನಂದುಲ್ಲೆರ್ ಅಂದೇ ಮಿಸ್ ಮಲ್ಪೊಡ್ಚವೆ ಅವ್ಲು ಉಂಡು ಮ್ಯಾಂಗ್ಳೂರ್ ಉಂಡವೆ ಇರ್ ಮಿಸ್ ಮಲ್ಪನೊಡ್ಚಿ ಮ್ಯಾಂಗ್ಳೂರ್ ಒಡೆಲ ಪೋಪು ಜವೆ ಮಾರಾರಕ್ಕ ಅರೆ ಮಂಡೆ ವೆಚ್ಚ ಆಪುನಿತ್ತೆ ಮ್ಯಾಂಗ್ಳೂರ್ ಮಿಸ್ ಮಲ್ತೊಂದ್ರೆ ಇಜ್ಜಿ ಇರ್ ಬ್ಯಾಂಗ್ಳೂರ್ ಡಿಪ್ನತ್ತೆ ಮ್ಯಾಂಗ್ಳೂರ್ ಅವ್ ಸೇಮ್ ಅತ್ತೆ ಬ್ಯಾಂಗ್ಳೂರ್ ಮ್ಯಾಂಗ್ಳೂರು ಒಂಚೂರು ಡಿಫರೆನ್ಸ್ ಆತೆ ಇರ್ ಎನ್ನಲೆ ಯಾನ್ ಮ್ಯಾಂಗ್ಳೂರ್ ಡೆ ಉಲ್ಲೆ ಅಂದ್ ಎನ್ನಲೆ ಇರ್ ಬ್ಯಾಂಗ್ಳೂರ್ ಡೆ ಇತ್ತ್ಂಡಲ ಮ್ಯಾಂಗ್ಳೂರ್ ಡೆ ಉಲ್ಲೆ ಅಂದ್ ಎನ್ನಿಲೆ ಕರೆಕ್ಟ್ ಆಪುಂಡು ಬೊಕ ಮಿಸ್ ಆಪುಜಿ ದಾಲ ಮಿಸ್ ಆಪುಜಿ ಇರ್ ಟೆನ್ಷನ್ ಮಲ್ಪೊಡ್ಚವೆ. ನಂದಲಿಕೆ ಜಯಶ್ರೀಕಿನಿ ನೀವು ಮುಖ ತೋರಿಸಿ ಲೈವ್ ವಿಡಿಯೋ ಮಾಡಿದ್ರೆ ನಿಮಗೆ ಜಾಸ್ತಿ ವ್ಯೂಸ್ ಬರುತ್ತದೆ. ಹೌದೌದು ಇಕ್ಲೆಗ್ ಒಂದಿಜ್ಜಿ ಪಂಡ ಐನ ಏನಜ್ಜಿ ನೆಟ್ ಪ್ರಾಬ್ಲಮ್ ಚೂರ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಕ್ಲೆಗ್ ಜಯಶ್ರೀ ಅಕ್ಕ ಮೂಲು ನೆಟ್ವರ್ಕ್ ಇಜ್ಜಿ ಅಂಚ ಎಂಕ್ಲು ಪಿದಯ್ ಜಾಲ್ಡ್ ಬತ್ ಲೈವ್ ಮಲ್ಪುನು ಲೈಟ್ ಪೂರ ದಾಲೆಜ್ಜಿ ಅಂಚ ತೋಜುಜಿ ಕರೆಕ್ಟ್ ತೋಜುಜಿ ಇಲ್ಲುಲ ನೆಟ್ವರ್ಕ್ ಇಜ್ಜಿ ಅಂಚಾದ್ ಎಂಕ್ಲೆ ಫೈವ್ ಇಲ್ಲಡ ಜಿ ನೆಟ್ವರ್ಕ್ ಇಜ್ಜಿ ಉಲಾಯ್ ನೆಟ್ವರ್ಕ್ ಇಜ್ಜಿಲ ಎಂಚನೆ ಜಾಲ್ಡ್ ಬತ್ತುದೆ ಕುರ್ಚಿದ್ ಒಂದ್ ಕುಲೋಂದ ಬಸ್ಸ್ ಬತ್ತುಂಡ ಕೊಡೆ ಬತ್ತುಂಡ ಕುಲೋನ್ ಬಾ ಎಂಕ್ಲ ಅಂಚಿತ್ತಿನ ಪರಿಸ್ಥಿತಿ ಉಂದು. ಹೇಮಾರಕ ಓಕಿ ನೆನಪು ಮಸ್ತ್ ಬರ್ಪುಂಡು ಪನೊಂದುಲ್ಲೆರ್ ಅಂದಿ ಅವ್ ದಾದ ಮಲ್ಪುನ ಮೂಲು ಇತ್ತೆರತೆ ಅಂಚೆತ್ತೆ ದೂರೊಡುಲ್ಲರತೆ ಅಂಚ ನೆನಪು ಆಪುಂಡು. ಒಂಜಿ ಅಂಚ ಏರೇರ್ ಪೂರ ಲೈಕ್ ಕೊರ್ತಿರ್ ಒಂಜೊಂಜಿ ಲೈಕ್ ಕೊರ್ಲಪ್ಪ. ಕಮೆಂಟ್ ಪಾಡ್ ಬರ್ನಿಗ್ ಒಂಜಿ ಲೈಕ್ ಕೊರ್ಲಿ ಒಂಜಿ ಆವ್ ಜಸ್ಟ್ ಒಂಜಿ ಲೈಕ್ ಕೊರಿಯರ್ನ. ಜಯಶ್ರೀ ಅಕ್ಕ ಕೆಲ ವಿಡಿಯೋ ಪೂರ ಕಮೆಂಟ್ ಪಾಡ್ದಿತ್ತೆರ್. ಅರ್ನ ಚಾನಲ್ ಉಂಡತೆ ಚಾನಲ್ ಉಂಡಂದ ಅರ್ನ ಚಾನೆಲ್ ಇಜ್ಜಾರ್ನ ಸಪೋರ್ಟ್ ಐಡಿ ಮಾತ್ರ ನನ್ ಇಗ್ಲ ಪ್ರಾಬ್ಲಮ್ ಅವ್ವೆ ನೆಟ್ವರ್ಕ್ ಇಜ್ಜಿ ಇಂಗ್ಲಿಗೆ ಅವೇ ಪ್ರಾಬ್ಲಮ್. ವಿಡಿಯೋ ಅಪ್ಲೋಡ್ ಮಲ್ಪರೆಡ ಒಂತೆ ಬಾರಿ ಬಂಗ ಒಂಜೊಂದು ಟೈಮ್ ಲೈಕ್ ನೆಟ್ವರ್ಕ್ ಇಪ್ಪುಂಡು ಅವ್ಲ ಪೇಸ್ ದೆಪ್ಪದು ವೀಡಿಯೋ ಮನ್ಪುಲಕ ಇಜ್ಜಿ ಎಂಕ್ಲೆ ಆತೆ ನೆಟ್ವರ್ಕ್ ಇಜ್ಜಿ ಬೊಕ ಲೈವ್ಗ್ ಜಾಸ್ತಿ ನೆಟ್ವರ್ಕ್ ಬೋಡಾತ ಕಮ್ಮಿ ನೆಟ್ವರ್ಕ್ ಇತ್ತಂತ ತಿರ್ಗರೆ ಸುರು. ಐತೆ ತಿರ್ಗಂದ್ ಗಾಳಿ ಇತ್ತೆಂತ ಬರೊಂದುಂಡು ಗಾಳಿ ಬರೊಂದುಂಡು ಇಜ್ಜಿಂಡ ನೆಟ್ವರ್ಕ್ ಲಾಯ್ಕ್ ಇತ್ತಿನ ಬರ್ಸ ಮೋಡ ಪೂರಲ ಅವೇ ಕೈ ಕೊರ್ಪುನಿಕ್ಲೆ. ನಿಕ್ಲೆನ ಓಳು ಅನ್ನ ಊರು ಎಂಕಲ್ನ ಕಾರ್ಕಳ ಕಾರ್ಲ ಪ್ರಶಾಂತ್ ಬ್ರದರ್ ಕಾರ್ಲ. ಇರೆನ ಊರು ಓಲು ಅಣ್ಣ. ಪಗೆಲ್ಡು ವರ ಮಲ್ತು ತೂಲೆ ಲೈವ್ ಬರ್ಪುಂಡು ಪನೊಂದುಲ್ಲೆರ್. ಪಗೆಲ್ಡ್ ಟೈಮ್ ಇಪ್ಪು ಜತಿ ಪಗೆಲ್ಡ್ ಪುರ್ಸೊತ್ ಇಪ್ಪುಜಿ ಪಗೆಲ್ಡ್ ಪುರ್ಸೊತ್ ಇಜ್ಜಿ ರಾತ್ರೆ ಮೊನ್ನೆ ತೋಜುಜಿ ಅಂಚ ಅಂಚ ಆತುಂಡು ಪೂರ ಆಪುಂಡು. ಪಗೆಲ್ಡ್ ಇಲ್ಲದನೆ ಬೇಲೆ ಆಪುಂಡು. ಟೈಮ್ ಇಪ್ಪುಜಿ ಲೈವ್ ಮಲ್ಪುರೆಟ್ ಪಗೆಲ್ಡ್ ಬಾರಿ ಇಜ್ಜಿಂಗ್ ಲೈವ್ ಮಲ್ಪುನೆ ಕಡಿಮೆತೆ. ಪಗೆಲ್ಡ್ ಲೈವೇ ಮಲ್ತಿಜ್ಜಿ ಒರಲ ಒರನ ದಾನ್ನ ಎಪ್ಪನ ಪಂಡ ಮಲ್ತಿದ್ದ ನಾವು ಪುರ್ಸೊತ್ ಇಪ್ಪುಜಿ ಸ್ಟಾರ್ಟಿಂಗ್ ಬೇಲೆ ಎಪ್ಪನ ಇಪ್ಪುಂಡು ಇಲ್ಲಾಡ್ ಬೊಕ ಪಗೆಲ್ಡ್ ಲೈವೇ ಮಲ್ತಿಜಿ. ಇಲ್ಲದನೆ ಆಪುಂಡು ಬೇಲೆ. ಓ ನಮ್ಮ ಊರ್ ದಾರೆನ ಮಾರೆ ಎನ್ನ ಉಡುಪಿಡು ಮಣಿಪಾಲ ಅಂದೆ. ಓ ಇರ್ನ ಮಣಿಪಾಲ ದಾರೆರ್ ಪ್ರಶಾಂತ್ ಬ್ರದರ್ ಓಕೆ ಓಕೆ. ನಾನು ಕಪ್ಪು ನನ್ನ ತಪ್ಪ ಹಾಯ್ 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 ಯಾರ್ನ ಪುದರ್ ಮುರಾಣಿ ಮುಟ್ಟೆ ಗೊತ್ತಿತ್ತುಂಡು ಸುಮಾರು ದಿನ ಲೈಕ್ ಲೈಕ್ ಓಕೆ ಓಕೆ ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು. ಸುಮಾರು ದಿನ ಆಂಡತೆ ಅಂಚ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದ ಅಂದ್ ಕರೆಕ್ಟ್ ಪಂಡೆರ ಬಜಿ ಜೈಲ್ ತೋಜುಂಡು ಬಜ್ಜಿ ಜಾಯಿಲ್ ಜಾಲ್ ತೋಜುಂಡು ಗೆರೆಗ್ ಅಂದಂದು ಜಾಲ್ ತೋಜುಂಡಿಯೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಜಾಲ್ ಮಾತ್ರ ತೋಜುಂಡು. ಕಾರ್ಲಾಡ್ ಪೂರ ಲೈವ್ ಮಲ್ಪೆರೆ ಲೈವ್ ಮಲ್ಪೆರ್ ಸುಮಾರು ಜನ. ಈರ್ಗೆನ್ ಜಯಶ್ರೀ ಅಕ್ಕ ಕೇಂಡೆರ್ ಲೈವ್ ಸುಮಾರು ಜನ ಮಲ್ಪೆರೆ ಏತ ಜನ ಕಾರ್ಲಾಡ್. ಬೋಡಿರೆ ಕಾರ್ಲಾಡ್ ಇತ್ತಿನಗ ಲೈವ್ ಮಲ್ಪುನಕ್ಲ್. ಜಾಲ್ ಸಾರಿ ಅಂದಿ ಅಂದಿ ಗೊತ್ತಾಂಡೆ ಮಾರಾರಕ್ಕ ಜಾಲ್ ಇಂದ್ ಯಾನ್ ಪಕ್ಕಡ ಬನ್ನಿ ಆತೆ ಜೈಲಿಂದ್ ಅವೇ ಜಾಲ್ ಜಾಲ್ ಪುದರ್ ದೀತ್ಜಿ ಪನೊಂದುಲ್ಲೆರ್ ಎಂಕಿರ್ನ ಪುದರ್ ನೆನಪು ಬರೋ ಒಂದುಂಡು ಮಾರ್ರೆ
ನೆಂಚಿನ ಅಂದಿತ್ತೆ ರಪ್ಪ ಬರೊಂದಿಜ್ಜಿ ನೆನಪುಂಡು ಗೊತ್ತುಂಡು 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 ಆಪುಂಡು ಈರ್ನ ಪುದಾರ್ ಗೊತ್ತಿತ್ತು ನೆಂಕ್ ಯಾನಿತ್ತ ಸರಿ ಚೂರು ಇತ್ತ ಸರಿನ ಪನ್ಪೆತ್ತ ಈರ್ನ ಪುದಾರ್ ಇಪ್ಪುನ ಯಾನ ಮ್ಯಾಂಗ್ಳೂರು ಉಪ್ಪಿನ ಅಂಗಡಿ ಇಡಿ ಅಂದೇ ಇರು ಉಪ್ಪಿನ ಅಂಗಡಿ ಇಪ್ಪುನೆ ಪ್ರಶಾಂತ್ ಬ್ರದರ್ ಇರು ಉಪ್ಪಿನ ಅಂಗಡಿ ಇಪ್ಪುನತೆ ಸೂಪರ್ ಪನಂದ್ರೆ ಥ್ಯಾಂಕ್ ಯು ಇಂಗಿತ್ತಾರ್ನ ಪುದಾರ್ ನೆನಪು ಬರ್ನಾಗ ಪನ್ಲೆ ಪನೊಂದುಲ್ಲೆರ್ ನೆನಪಿತ್ತೆ ಚೂರು ಜಸ್ಟ್ ಎಂಕೊಂಚೂರು ಟೈಮ್ ಇತ್ತನ ಅನ್ಪೆ ಕಾಮಿಡಿ ಬರೀ ಖುಷಿ ಆಪುಂಡು ಅಂದೇ ಕಾಮಿಡಿ ಆಪುಂಡು ಓಕೆ ಥ್ಯಾಂಕ್ ಯು ಹೇಮ ಆರ್ ಅಕ್ಕ நல்ல ಬರೊಲ್ಲೆರ್ ಅಕ್ಕ ಸುಮಾರು ದಿನಾಂಡ ತಿಂಗ್ ಬರಂದೆ ಯಾನಿತ್ತೆ ಪನ್ಪೇರ್ನ ಪುದಾರ್ ಚೂರು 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 ನೆನಪು ಬರೋದುಂಡು ಅನ್ನ ಚೂರು ಪುದರ್ ಕಷ್ಟ ಉಂಡು ಎನ್ನ ಪುದಾರ್ ದಾದ ಈರ್ನ ಪುದಾರ್ ಹೆಂಗ್ ಗೊತ್ತಿತ್ತುನು ಮಾರೆ ಪಂಡ ಕೆಲವು ಟೈಮ್ ಅಂಡಿ ಲೈವ್ ಮಲ್ಪಂದೆ ಇಜಿಂಡೇರ್ನ ಪುದಾರ್ ಪನ್ಪೆದೆ ನೆನಪು ಬನ್ನಾಗ ಪನ್ಲೆ ಈರ್ನ ಪನೋಡಿತ್ತೆ ಪನ್ಪೆ ನಾನು ಕಪ್ಪು ನನ್ನ ತಪ್ಪ ಎಡ್ಡೆ ಉಂಡತೆ ವಿಷಯ ಅಂದ್ ಪ್ರಶಾಂತ್ ಅನ್ನ ಎಡ್ಡೆ ಉಂಡು ಯಾನ್ ಬಿಸಿ ವೀಡಿಯೋಡು ಪನೊಂದುಲ್ಲೆರ್ ಅಂದಿ ಎಂಕುಲ್ಲ ಲೈವ್ ಮಲ್ತುಜೆ ಸಿಸ್ಟರ್ ಎಂಕುಲ್ಲ ಲೈವ್ ಮಲ್ಪಂದೆ ಒಂಜಿ ವಾರ ಕರಿಂಡಿ ಎಂಕುಲ ಮೂಲು ತೆಡಿಲ್ ಪೂರ ಹಾಕುದು ಕರೆಂಟ್ ಪೂರ ಪೊಡಿ ಪೊಡಿ ಆತಿತ್ತುಂಡು ಅಂಚ ಕರೆಂಟ್ ವೈರಿಂಗ್ ಪೂರ ಸರಿ ಆನಾಗ ಮೂಜಿ 4 ದಿನ ಉಂಡು ಕಾರ್ಲಾಡು ಎಂಕ್ ಮಸ್ತ್ ಫ್ಯಾಮಿಲಿ ಫ್ರೆಂಡ್ಸ್ ಉಲ್ಲೆರ್ ಅಂದೇ ಹೇಮ ಆರಕ್ಕ ಮಸ್ತ್ ಜನ ಉಲ್ಲೆರೆ ಮಸ್ತ್ ಜನ ಉಲ್ಲೆರ್ ಫ್ರೆಂಡ್ಸ್ ನಾಗುಲು ಪೂರ ಉಲ್ಲೆರ ಹೇಮ ಆರಕ್ಕ ಓಕೆ ಈರ್ನ ಪುದಾರ್ ಕಾವೇರಿ ಆದಿಪ್ಪಿ ಅಣ್ಣ ಆರ್ನ ಪುದಾರ್ ಕಾವೇರಿ ಆದಿಪ್ಪಿ ಅಣ್ಣ ಇಜ್ಜ ಆರ್ನ ಪುದಾರ್ ಕಾವೇರಿ ಅತ್ತು ಆರ್ನ ಪುದಾರ್ ಇತ್ತೆ ಪನ್ಪೆ ಎಂಕಿತ್ತೆ ನೆನಪು ಬರೊಂದುಂಡು ಸುಂದರಿಯ ಹೆಸರು ಮರೆತು ಹೋಯ್ತಾ ಚೂರ್ ಮಾರೆ ಅವನಚೂರು ಪುದರ್ ಒಂಚೂರು ಕಷ್ಟ ಉಂಡಿ ಕಷ್ಟ ಇಜ್ಜಿ ಹೆಂಗ್ ಗೊತ್ತಿತ್ತುನು ಮಾರೆ ನಿಮ್ಮ ವಾಯ್ಸ್ ವಿಡಿಯೋ ಮಾಡುವಾಗ ಸ್ಲೋ ಇರುತ್ತದೆ ಅದಕ್ಕೆ ಕಾಲರ್ ಮೈಕ್ ಸಿಗುತ್ತದೆ ಅದು ಯೂಸ್ ಮಾಡಿ ಪನಂದುಲೇರ್ ಜಯಶ್ರೀ ಅಕ್ಕ ಓಕೆ ಜಯಶ್ರೀ ಅಕ್ಕ ಅವು ಕೇಂದಿತ್ತ ಅವು ತಿಕ್ಕುದು ಜಂದಂದ ಅವು ಕಾಲರ್ ಮೈಕ್ ಅವು ಆನ್ಲೈನ್ ತಿಕ್ಕೊಂಡು ಅತೆ ಜಯಶ್ರೀ ಅಕ್ಕ ಆನ್ಲೈನ್ ತಿಕ್ಕುನ್ ಬುಕ್ಕೋಲ್ ತಿಕ್ಕುನ್ ಕಾರ್ಲಾಡ್ ತಿಕ್ಕುಜಿ ತಿಕ್ಕೊಂಡಿಯಾ ನಿಕ್ ಓ ಏತ್ ಬೋಡ್ ನಿಕ್ ಮೈಕ್ ಪಂಡ ಓವು ನಿಂಗ್ ಎನೌನ್ಸ್ ಮಲ್ಪ ಮೈಕ್ ಬರ್ತೆ ನಮಕಿಂಚಿ ನಿಕ್ ಅವು ಮೈಕ್ ಅತ್ ಕಾರ್ಲಾಡ್ ಇಡೀ ನಾರ್ದಿಂಗ್ಲೆ ಮೈಕ್ ತಿಗುದುಜಿ ಹೇಮಲತಕ್ಕ ರಕ್ಷಿತಾ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಬೈಜೇರ್ ಆರ್ ಬೈದಿಜರ್ನ ಅಕ್ ಸುಮಾರು ದಿನ ಅಂಡತಿ ಆರ್ನ ಬುದಾರ್ ರಕ್ಷಿತಾ ಬನ್ಯಾರ್ ನಾನು ಕಪ್ಪ ನಾನು ಅತ್ತ ರಕ್ಷಿತ ಬುದಾರ್ ಯಾನ್ ಬಕೇನ ಪನೊಂದುಲ್ಲೆ ರಕ್ಷಿತಾ ನಾ ಪನೊಂದುಲ್ಲೆರ್ ಹೇಮಕ್ಕ ಆರ್ನ ಬುದಾರ್ ಅಂದ್ ಪನೊಂದುಲ್ಲೆರ್ ಅಂದ್ ಜಯಶ್ರೀ ಅಕ್ಕ ಆನ್ಲೈನ್ ಅಡ್ ತಿಕ್ಕೊಂಡು ದೆತ ನೋಡು ಅವಾಗಿನ ಗೊತ್ತುಂಡೆ ಜಯಶ್ರೀ ಅಕ್ಕ ನಮ್ಮನ ಊರು ತಿಕ್ಕುಜಿ ಮೈಕ ಸುಂದರಿ ನಾನು ಹೆಸರು ನನ್ನ ಹಾಗೆ ಇರ್ನ ಪುದಾರ್ ಚೂರ್ ಎಂಕ್ ಒಂಜಿ ಅಕ್ಷರ ಪಂಡಲ್ಡ್ ಗ್ಯಾರಂಟಿ ಪನ್ಪೆತ್ತೆ ಒಂಚೂರು ಬಂಗೊಂಡಿಯಾರ ಪುದರ್ ಕಷ್ಟ ಆಗ್ತದೆ ಕಪ್ಪು ಸುಂದರಿ ಪನೊಂದುಲ್ಲೆರ್ ಕಪ್ಪು ಸುಂದರಿ ಅತ್ತು ಬೆಸ್ಟ್ ಆಫ್ ಲಕ್ ಒಳ್ಳೆಯ ವಿಡಿಯೋ ಹಾಕಿ ವಾಚ್ ಅವರ್ ಕಂಪ್ಲೀಟ್ ಮಾಡಿ ಪನಂದುಲ್ಲೆರ್ ಜಯಶ್ರೀ ಅಕ್ಕ ಓಕೆ ಥ್ಯಾಂಕ್ ಯು
ಓಕೆ ಜಯಶ್ರೀ ಅಕ್ಕ ಮಸ್ತ್ ಥ್ಯಾಂಕ್ಸ್ ರೀ ಗವೆ ಈತ್ ಬರ್ತು ಲೈವ್ ಬರ್ತಾರೆ ಸಪೋರ್ಟ್ ಮಲ್ತೊಂದುಲ್ಲಾರ ಮಸ್ತ್ ಥ್ಯಾಂಕ್ಸ್ ಇರ್ ಕಮೆಂಟ್ಲ ಪಾಡೊಂದಿಪ್ಪುವಾರು ವೆಲ್ಕಮ್ ಪನ್ನೊಂದುಲ್ಲೇರು ಓಕೆ ಓಕೆ ಯಾರು ಕಮೆಂಟ್ಲ ಸುಮಾರು ವೀಡಿಯೋ ಪೂರ ಕಮೆಂಟ್ ಪಾಡೊಂದಿತ್ತೇರು ಜಯಶ್ರೀ ಅಕ್ಕ ವಾಯ್ಸ್ ಏನೇ ಗೊತ್ತುಂಡೆ ಅವು ಕೆಲವುದೈಟ್ ಕ್ಲಿಯರ್ ಬರ್ಪುಂಡು ಫುಲ್ಲು ವಾಯ್ಸ್ಗೇನುಂಡು ಕೆಲವುದೈಟ್ ಸ್ಲೋ ಕೇನುಂಡು ದೂರೋಡು ಬಾತೆರ್ಲಕೇನುಂಡು ಕೆಲವು ಜೋರ್ಕೇನುಂಡು ಏಕಲ ಮೊಬೈಲ್ ಕೈತಲ್ಲಿ ಇಪ್ಪುಂಡು ಮೊಬೈಲ್ ಮಿಸ್ಟೇಕ್ ಎನ್ನ ಮಿಸ್ಟೇಕ್ ಏನಂದೆ ಗೊತ್ತೊಂದಿಜ್ಜಿ ಕೆಲದಾಟಿ ಕ್ಲಿಯರ್ ಮಂಡ ಏನು ಹಸ್ಬೆಂಡ್ ಅಂಡ್ ಸಕ್ ಮನ್ಪೆತ ವೀಡಿಯೋ ಪಾಡ ತಕ್ಷಣ ಯಾರನೇ ತೂಪೇನು ವೀಡಿಯೋ ಅಂತ ಎಂಚನ ಆಪುಂಡು ಒಂದು ಗೊತ್ತಾಗ್ತದೆ ಮೊಬೈಲ್ ಮಿಸ್ಟೇಕ್ ತ್ಯಾನ್ ಪಾತನ ಮಿಸ್ಟೇಕ್ ಇಜ್ಜಿ ಉಲ್ಲೆ ಪನೊಂದುಲ್ಲೇರು ಉಲ್ಲಾರು ಉಲ್ಲಾರು ಯಾನಿಂತ ನೆನಪು ಮಲ್ತು ಒಂದುಲ್ಲೆ ಮಾರ್ರೆ ಚೂರು ಒಂಜಿ ಒಂಜಿ ಶಬ್ದ ಒಂಜಿ ಅಕ್ಷರ ಮಲ್ಲಿ ಗ್ರೇಟಾ ಗ್ರೇಟ್ ಹಾ ಗ್ರೇಟ್ ಅತ್ತ ಅತ್ತ ಅವು ಗ್ರೇಟ್ ಬೇತೆ ಅಕ್ಕತ್ತ ಅಂದ ಅಂದ ಗ್ರೇಟ್ ಅತ್ತ ನಮ್ದರು ಅತ್ತೆ ಅವು ಬೇತೆ ಅತ್ತ ಆರಾಮದಾರ ಅಂಚ ಅಂದಿ ಅಮರಾನೆ ಬೇತೆ ಯಾನ ಬೇತೆ ಗ್ರೇಟ್ ಅಂದಂತದರು ಪನ್ಪುಜಿ ಮನದಲ್ಲೇರು ಅತ್ತ ಪನ್ಪುಜಾರ ಗ್ರೇಟ್ ಸಿಸ್ಟರ್ ಬಂತಂತ ಅಂದಿದ್ದೆ ಅಂದು ನಮ್ಮ ಊರುದಾಗಲು ಎಡ್ಡೆ ಅವಡು ಪನಂದುಲ್ಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಜಯಶ್ರೀ ಅಕ್ಕ ಪನಂದುಲ್ಲೇರು ಅಂದೆ ನಮ್ಮ ಊರುದಾಗಲು ಎಡ್ಡೆ ಅವಡು ಓಕೆ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಅಂದಕ್ಕ ಕೆಲವು ಜನ ಏತೋ ಬಂಗಿತ್ತು ನಂಗೆ ಇಪ್ಪರು ಗೊತ್ತುಂಡ ಯೂಟ್ಯೂಬ್ ಮಲ್ದಿನಕ್ಲು ಅಕ್ಲ ಸ್ಟೋರಿ ಕೇಂಡ ನಮಕ್ ಗೊತ್ತಿಪ್ಪು ಜಿಂಜ ಅಕ್ಲ ಲೈಫ್ ಸ್ಟೋರಿ ತೂನಗನಿ ಬೇಜಾರ ದಾದೆ ಪನ್ಲೆ ಪನೊಂದುಲ್ಲೇರು ಗ್ರೇಟ್ ಅಕ್ಕತ್ತೆ ಯಾರನ ಅಂದು ಅತ್ತ ಧ್ಯಾನ್ ಅಂದು ಧ್ಯಾನ್ ಅತ್ತತ್ತು ಕೇಳಾರಡ ಗ್ರೇಟ ಸಿಸ್ಟರ್ ಇರು ಅಂದು ಧ್ಯಾನ್ ಅತ್ತಿಯ ಅಂದು ಪನ್ಪುಜಿ ಧ್ಯಾನ್ ಪನೊಂದುಲ್ಲೆ ಅಂದು ಅರ್ನ ಯಾನ್ ತೂತೆ ಮಾರೆ ಚಾನಲ್ ಪೂರ ಏ ಗ್ರೇಟ್ ಅಕ್ಕನೆ ಯಾರು ನಮ್ದಾರು ಅಂದು ಧ್ಯಾನ್ ಅತ್ತಂದ ಹತ್ತು ಪನ್ನಡ ಅಂದೆ ಗ್ರೇಟ ಸಿಸ್ಟರ್ ಅತ್ತೇರು ಗ್ರೇಟ್ ಅಕ್ಕ ದಾದೆ ಪನ್ಲೆ ಅವೇ ಗ್ರೇಟ್ ಸಿಸ್ಟರ್ ಲೈಕ್ ಡನ್ ಥ್ಯಾಂಕ್ ಯು ಜಯಶ್ರೀ ಅಕ್ಕ ಸುಜಾತಕ್ಕ ಬರ್ತೀರಾ ಹಾಯ್ ಹಲೋ ಸುಜಾತಕ್ಕ ಎಂಚಲ್ಲಾರು ಸುಜಾತಕ್ಕ ಬಾರಿ ಅಪೂರ್ಪ ಮಾರೆ ದೂರ పోతాರಿ ಏಮಕ್ಕ ಗುಡ್ ನೈಟ್ ಪನೊಂದುಲ್ಲೇರ್ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೇರ್ ಆರ್ ಗುಡ್ ನೈಟ್ ಪನರಂದೆ ಈತ್ ದಿನ ಇತ್ತುಜೇರ ಈತ್ ದಿನ ಇತ್ತೆ ಈತ್ ಪೊರ್ತು ಕೆಬ್ಬಿಗೊರೊಂದಿತ್ತೆ ಇತ್ತೆ ಗುಡ್ ನೈಟ್ ಪನ ಓಕೆ ಓಕೆ ಹೇಮಕ್ಕ ಲೈವ್ ಬತ್ನೇಗ್ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಅತ್ತು ಅಂತ ಯಾ ಬನ್ನೆತ ಅತ್ತು ಯಾರನ್ನ ಬುದಾರ ಗ್ರೇಟ್ ಅತ್ತು ಅರ್ಧ ಬುದ ಪಂಪಿತ ತವೀರೆಗ್ ಅವು ಬೇತೆ ಅವು ಗ್ರೇಟ್ ಲೈವ್ ಬರಂದಿತ್ತೇರ ಆರ್ ಬೇತೆ ಬೇತನ ಹಾ ಅರೆ ಫುಲ್ ಬುದಾರಿಪ್ ನಿಂಗೆ ಅರ್ಧ ಶಾರ್ಟ್ ಕಟ್ ಲೆಪ್ಪೆದ ಚಂದ್ರತೇಕ ಬತ್ತೀರ ನಮಸ್ತೆ ಅನ್ನ ಬಂದ್ರೆ ನಮಸ್ತೆ ನಮಸ್ತೆ ಓ ಕ್ರಾಸ್ಟ ಸಿಸ್ಟರ್ ಹಾ ಇರ್ ಪನರ ಅಲ್ಲಿತ್ತು ನಾ ಪನ್ಪೆದೆ ಕ್ರಾಸ್ಟ ಸಿಸ್ಟರ್ ಇತ್ತೆ ಗೊತ್ತಾಣೆ ಪಂಡೆ ಹತ್ತೀರ್ ನ ಬುದಾರ್ ತುಲಿ ಈರ್ ಪನಂದೇನೆ ಅನ್ ಪಂಡೆ ಚೂರ್ ಮಿಸ್ಟೇಕ್ ಆಯ್ನಿ ಹೆಂಗ್ ಗೊತ್ತಿತ್ತು ಮಾರ್ರೆ ಈ ರೀತಿ ಪನ್ಪೇಜ್ ಅನಿತೆ ಲೈವ್ ಎಂಡ್ ಮಲ್ಪಡ್ದು ಪನ್ಪೇದೆ ಅನಿತೆ ಪನ್ಪೇದೆ ಒಂಜಿ 5 ನಿಮಿಷ ಪನ್ಪೇದೆ ಇರ್ ಪನರ ಅಲ್ಲಿತ್ತುಂಡು ಚಂದ್ರತಕ್ಕ ಲೈಕ್ ಡನ್ ಬಂದೆ ಓಕೆ ಓಕೆ ಕ್ರಾಸ್ಟ ಪನೊಂದುಲ್ಲೆ ರಂದ ಯಾನಿತೆ ಪನ್ಪೆದ್ದೆ ದೇವಪ್ಪ ಗುಡ್ ನೈಟ್ ಪನೊಂದುಲ್ಲೇರು ಗುಡ್ ನೈಟ್ ಯಾರು ಗುಡ್ ನೈಟ್ ದೇವಪ್ಪನೆ ಬತ್ತದ ಗುಡ್ ನೈಟ್ ಪನ್ನಿ ಓ ಇರ್ ಫಸ್ಟ್ ಟೈಮ್ ಬತ್ತೀನಿ ಬತ್ತಿದ ಗುಡ್ ನೈಟ್ ಇರ್ನ ಒಂಜಿ ಲೈಕ್ ಓಕೆ ಓಕೆ ಗುಡ್ ನೈಟ್ ಇರೇಗ್ ಹೇಮ ಆರಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಗಾಡ್ ಬ್ಲೇಸ್ ಪನೊಂದುಲ್ಲೇರು ಹೇಮ ಆರಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಇರೇಗ್ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬತ್ತಿನ ಇಕ್ ಸುಜಾತಕ್ಕ ಹಾಯ್ ಪನ್ಲೆ ಸುಜಾತಕ್ಕ ಎಂಚೊಲ್ಲಾರು ಒನಸಾಂಡ ದಾದಾ ಸ್ಪೆಷಲ್ ಇನಿ ಚಂದ್ರಾವತಿ ಅಕ್ಕ ದೂರ ಪೋದು ಇತ್ತಾರು ದೂರಲ ಪೋತುಜೆ ಚಂದ್ರಾವತಿ ಅಕ್ಕ ಇತ್ತ ದೂರಲ ಪೋತುಜ ಇತ್ತ ಇಲ್ಲದೊಂದು ಚೂರು ಪ್ರಾಬ್ಲಮ್ ಇತ್ತಂಚ ಲೈವ್ ಉಂಡಾರೆ ಮಾತೆರ್ಲಕ ಏನಂದುಲ್ಲೇರು ಸುಜಾತಕ್ಕ ಉಂಡ ಮಾತೆರ್ಲ ಉಂಡೇರ್ಗೆ ಅನ್ನ ಲೈವ್ಗೂ ಬತ್ತುಂಡ ದಾದ ಬೆನಿಫಿಟಿ ಅನ್ನ ಪನೊಂದುಲ್ಲೇರು ಪ್ರಶಾಂತ್ ಅನ್ನ ಆರುಲ್ಲೇರದು ನಾನು ಕಪ್ಪ ನನ್ನ ತಪ್ಪಲ್ಲಿರತ್ತೆ ಎರಡಕ್ಕೇನ್ಲೆ ಯಾರು ಪೂರ ಪನ್ಪೇರಿರೆ ಗವಿ ಆರ್ನ ಚಾನೆಲ್ ಉಂಡು ಅವೇ ಕ್ರಾಸ್ಟಾ ವಿಲಾಗ್ಸ್ ಉಂದು ಚಾನೆಲ್ ಉಂಡು ಅರೆಗೊಂಜಿ ಮಾತೆರ್ಲ ಸಪೋರ್ಟ್ ಮಲ್ಪ್ಲೆ ಉಂದಾರ್ನ ಸಪೋರ್ಟ್ ಐಡಿ
ಕ್ರಾಸ್ಟಾ ವಿಲಾಕ್ಸ್ ಅತೆ ಸಿಸ್ಟರ್ ಕ್ರಾಸ್ಟಾ ವಿಲಾಕ್ಸ್ ಅತೆ ಆರ್ನ ಚಾನೆಲ್ಗಳು ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ಆರ್ನ ಚಾನೆಲ್ಗೆ ಏರ್ ಪೂರ ಕನೆಕ್ಟ್ ಆತುಜಾಡ ಆರ್ನ ಚಾನೆಲ್ ಕನೆಕ್ಟ್ ಆಲ ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ಹೆಂಗ್ ಗೊತ್ತಿತ್ತಂಡು ಯಾರನ್ನ ಪುದಾರ್ ಯಾ ಮಾತ್ರ ಆರ್ ಪನ್ಪೆರೆಜ್ಜ ಅಂದ್ ಯಾನ್ ಪಂಡಿಜ್ಜಿ ಕ್ರಾಸ್ಟಾ ವಿಲಾಕ್ಸ್ ಅಂದ್ ಕ್ರಾಸ್ಟಾ ವಿಲಾಕ್ಸ್ ಪ್ರಶಾಂತ್ ಅನ್ನ ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ಮಾತೆರ್ಲ ಅರೆಗ್ ಸಪೋರ್ಟ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಬೊಕ್ಕ ಪ್ರಶಾಂತ್ ಪೂಜಾರಿ ಯಾರ್ನಲ ಚಾನೆಲ್ ಉಂಡು ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ಆರ್ನ ಚಾನೆಲ್ ಓಲ್ ಉಂಡಿ ಆರ್ನ ಚಾನೆಲ್ ಉಂಡಿಯೇ ಪ್ರಶಾಂತ್ ಬ್ರದರ್ ಉಂಡವೇ ಕ್ರಾಸ್ಟಾ ವಿಲಾಕ್ಸ್ ಒಂದು ಉಂಡು ಆರ್ನ ಚಾನೆಲ್ ಬೇತೆ ಒಂದು ಸಪೋರ್ಟ್ ಐಡಿ ಯಾನ್ ಪನ್ಪೆದೆ ಯಾರು ಪಂಡ್ ದಾಂಡ್ ಮಾರೆ ಚಂದ್ರಾವತಿ ಅಕ್ಕ ಪಾತೆರ್ಲೆ ಎಂಚಲ್ಲ ರೊಣಸಾಂಡ ಚಂದ್ರಾವತಿ ಅಕ್ಕನ ದಾದ ಸ್ಪೆಷಲ್ ಏನಿ ಎನ್ನ ಚಾನೆಲ್ ಇಲ್ಲಡೆ ಉಂಡಿತ್ತೆ ಅವನೊಂದುಲ್ಲೇರು ಕ್ರಾಸ್ಟಾ ಸಿಸ್ಟರ್ ಅಂದ್ ಯಾರ್ಕೇನೊಂದುಲ್ಲೆ ಯಾರ್ನ ಚಾನೆಲ್ ಓಲು ಉಂಡಿ ಯಾರ್ನ ಚಾನೆಲ್ ಇಲ್ಲಡೆ ಉಂಡು ಪನೊಂದುಲ್ಲೇರು ಇತ್ತೆ ಇಲ್ಲಡೆ ಉಂಡುಗೆ ಈರ್ ಬ್ಲೂ ಕೊರೋಡು ಅಪಗ ಮೂಲು ಕನೆಕ್ಟ್ ಆವೊಲಿ ಬ್ಲೂ ಅಂದ್ ಒಂತೆ ಈರ್ ಚಾನೆಲ್ ಬತ್ತೆರ್ಡ ಬ್ಲೂ ಕೊರೊಲಿ ಅವೇ ಇತ್ತೆ ಬ್ಲೂ ಕೊರಪುಜೆರಿ ಅಂಚ ಪೂರ ಅದು ಒಂದಾದ್ ದಾಲ ಮಾರೆ ಇರ್ ಬ್ಲೂ ಕೊರೋಡು ಅಪಗ ಮೂಲು ಕನೆಕ್ಟ್ ಆವೊಲಿ ಕನೆಕ್ಟ್ ಆರ ಆಪುಂಡು ಒರಿಕ್ ಐಕ್ ಬೊಡ್ಚಿ ಓಕೆ ನೆಕ್ ಬ್ಲೂ ಕೊರೋಡಾ ಒಂದು ಚಾನೆಲ್ಗ ಎರಡು ಚಾನೆಲ್ ಉಂಡಾರ್ನ ಒಂದು ಚಾನೆಲ್ ಹತ್ತತ್ತೇರ್ನ ಒಂದು ಸಪೋರ್ಟ್ ಐಡಿ ಅತ್ತೆ ಕ್ರಾಸ್ಟಾಕ್ಕ ಉಮೇಶ್ ಬ್ರದರ್ ಬತ್ತೀರ್ ಲೈಕ್ ಡನ್ ಪನೊಂದುಲ್ಲೇರು ಓಕೆ ಉಮೇಶ್ ಅಣ್ಣ ಬಲೆ ಪಾತೆರ್ಲೆ ಲೈಕ್ ಡನ್ ಥ್ಯಾಂಕ್ ಯು ಉಮೇಶ್ ಅಣ್ಣ ಎಂಚಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಐಟ್ ಲೈವ್ ಬರ್ಪುಜಿ ಪನೊಂದುಲ್ಲೇರು ನೆಟ್ ಲೈವ್ ಮಲ್ಪರೇರು ಒಂದು ಚಾನೆಲ್ಡ್ ಒನಸ ಆತಿಜಿಯ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಒನಸ ಆತಿಜೇರ್ನ ರಕ್ಷಿತಕ್ಕ ದೂರ ಪೋತೀರ್ ಚಂದ್ರಾವತಿ ಅಕ್ಕ ಬ್ಲೂ ಬೊಡ್ಚಿಗೆ ಓಕೆ ಒಂದೆಟ್ಟು ಈರ್ನ ಸಪೋರ್ಟ್ ಐಡಿ ಅತ್ತೆ ಒಂದು ಎಂಚಿ ಗಾಳಿ ಬರೋಂದುಂಡು ಮಾರೆ ನಿಖಲ್ನ ಊರೋಡ್ ಪೂರ ಗಾಳಿ ಉಂಡೆ ಪಾತೇರ್ಯಾರ ಗೊತ್ತುಜ್ಜಿ ನೆಟ್ವರ್ಕ್ ಸಾಯ್ತುದುಂಡು ನೆಟ್ವರ್ಕ್ ಸಾಯ್ತುದುಂಡಾ ಶಕ್ ಅರೆಗ್ ನೆಟ್ವರ್ಕ್ ಇಜ್ಜಿಗೆ ನಿಕ್ಲೆನ ಊಟ ಆಂಡೆ ಕೇನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ನಮ್ದು ಎಂಕ್ಲೆನ ಊಟ ಆಂಡ್ ಎಂಕ್ಲೆನ ಊಟ ಆದ್ ನನ ಕೂಡ ಅವರ ಉನೋಡ ಆಪುಂಡ ಅಂದ್ ತೋಜುಂಡು ಗಾಳಿ ಬರೋಂದುಂಡತ ಅಂಚಾದ್ ಅಂಚ ಕೂಡ ಗಾಳಿ ಬರ್ನಾಗ ಗಡ ಖರಾಬ್ ಉಂಡು ಟವರ್ಗ್ ತೆಡಿಲ್ ಬೂರ್ದುಂಡು ಈರ್ ತೆಡಿಲ್ ಬೂರ್ದುಂಡು ಪಂಡದು ಮುರಾನಿ ಮೂಲೆ ಬೂರ್ದುಂಡು ಮಾರ್ರೆ ಮುರಾನಿಯರ ಪಂತ ತೆಡಿಲ್ ಬೂರ್ದುಂಡು ಮುರಾನಿ ತೆಡಿಲ್ ಮೂಲೆ ಬೂರ್ದುಂಡು ಉಮೇಶನ್ನ ಎಂಕಲ್ನ ಇಲ್ಲಡೆ ತೆಡಿಲ್ ಬೂರ್ದುಂಡು ಅತ್ತೆ ಅಂಚ ಒಂಜಿ ವಾರ ಜಾಸ್ತಿ ಆಂಡ ಲೈವ್ ಮಲ್ಪಂದೆ ಈರು ಪಂಡುದು ಮಾರ್ರೆ ಕ್ರಾಸ್ಟಾಕ್ಕ ಉಲ್ಲಾರೆ ಪ್ರಶಾಂತ್ ಬ್ರದರ್ ಉಲ್ಲಾರೆ ಸುಜಾತಕ್ಕ ಉಲ್ಲಾರೆ ಏರ್ ಉಲ್ಲಾರು ಪೂರ ಪೋಯರ ಅಂದ್ ಪಾತೆರ್ಲೆ ಬೇಗ ಪಾತೆರ್ಲೆ ಗಾಳಿ ಬರೋಂದುಂಡು ಪಾತೆರ್ಲೆ ಉಲ್ಲೆ ಬನೊಂದುಲ್ಲೇರು ಉಲ್ಲಾರೆ ಓಕೆ ದಾದಾ ಸ್ಪೆಷಲ್ ಕ್ರಾಸ್ಟಾಕ್ಕನೆ ದಾದಾ ಸ್ಪೆಷಲ್ ಇತ್ತನ ಒನಸ ಆಂಡೆ ಏರ್ನ ನಿಕ್ಲೆನ ಊಟ ಆಂಡೆ ಎಂಕ್ಲೆನ ಊಟ ಆಂಡ್ ಚಂದ್ರಾವತಿ ಅಕ್ಕ ಆಂಡ್ ಎಂಕ್ಲೆನ ಊಟ ಆಂಡ್ ಕ್ರಾಸ್ಟಾ ಅಕ್ಕ ಈರ್ನ ಓವ ಐಡಿ ಪಂದ್ ಗೊತ್ತು ಆತಿಜಿಯೇ ಆರ್ನ ಐಡಿ ಚಾನೆಲ್ ಬೇತೆ ಉಂಡು ಪ್ರಶಾಂತ್ ಬ್ರದರ್ ಅವೇ ಒಂದೆಟ್ಟು ಚಾನೆಲ್ ಇಜ್ಜಿ ಆರ್ನ ಬೊಕ್ಕೊಂಜಿ ಚಾನೆಲ್ ಉಂಡು ಕ್ರಾಸ್ಟಾ ವಿಲಾಕ್ಸ್ ಪಾಡ್ಲೆ ಅಪ ತಿಕ್ಕೊಂಡಿರೆ ಕ್ರಾಸ್ಟಾ ವಿಲಾಕ್ಸ್ ಚಾನೆಲ್ CRASTA ಪ್ರಶಾಂತ್ ಬ್ರದರ್ CRASTA ಪಾಡ್ಲೆ ಕ್ರಾಸ್ಟಾ ವಿಲಾಕ್ಸ್ ಮುಲ್ಪ ಮೊಬೈಲ್ ತಿರ್ಗರೆ ಶುರು ಆಂಡು ಅಂದೆ ಚಂದ್ರಾವತಿ ಅಕ್ಕ ಉಂತಲೆ ಏನು ಗೊಂಬೆ DP ಉಂಡು ಅಂದನ್ ಗೊಂಬೆ DP ಉಂಡು ಕ್ರಾಸ್ಟಾ ವಿಲಾಕ್ಸ್ ಚಾನೆಲ್ ಗೊಂಬೆ DP ಉಂಡು ಗೊಂಬೆ DPಗೂ ಪೂರ ಕನೆಕ್ಟ್ ಆಲೆ ಗೊಂಬೆ DP ಪಂಡ ಕೆಲ ಗೊಂಬೆ DP ಬುಧರ್ ಬಂದಂತೆ ಅಂಚತ್ ಕ್ರಾಸ್ಟಾ ವಿಲಾಕ್ಸ್ ಪಾಡ್ ಗೊಂಬೆ DP ಕನೆಕ್ಟ್ ಆಲೆ ಗೊಂಬೆ DP ಪಂಡ ಹೆಚ್ಚಿನ ಇಪ್ಪುಣಿತ್ತೆ
ಪುತ್ತೂರ್ದ ಬಟ್ಟಾಲು ಲೋಟೆ ವಿಡಿಯೋ ಉಂಡು. ಪುತ್ತೂರ್ದ ಬಟ್ಟಾಲು ಲೋಟೆ ಅವ ನೀರ್ದಾಯಿ ಕೊನತ್ತನು ಕ್ರಾಸ್ಟ್ ಹಾಕ ಪುತ್ತೂರ್ದು ಕೊನತ್ತು ನಾನು ಬಟ್ಟಾಲು ಲೋಟೆ ಆಯ್ತು ವಿಡಿಯೋ ಐತೆ ವಿಡಿಯೋ ಬಂದಿರ್ಗ್ಯಾರು ಯಾನ್ ತೂತುಜಿ ಅವ ವಿಡಿಯೋ ಮುರಾಣಿ ತೂತೆ ನಾವು ತೂತುಜಿ ಫಸ್ಟ್ ಸರ್ಚ್ ಇಡ ತಿಕ್ಕೊಂಡು ಬನಂದುಲ್ಲೇರು ಅಂದ ನನ್ನ ವಿಡಿಯೋ ತೂಪುಜರು ಎಂಕ ತಿಕ್ಕಿಜಿ ಅರೆ ತಿಕ್ಕಿಜಿ ದಾದ ತಿಕ್ಕಿಜಿ ಕ್ರಾಸ್ಟ್ ಹಾಕ ಎಂಕ ತಿಕ್ಕಿಜಿ ಅವನಂದುಲ್ಲೇರು ಬಟ್ಟಾಲು ಲೋಟೆ ತಿಕ್ಕಿಜೇರೆಗ್ ತೋ ನಾಗೇಶ್ ಅಣ್ಣಗೆ ಮೆಸ್ಸಿ ಮೇಲೆ തന്നെ വൈദ്യരാറ് ലൈവ് ക്ലിയർ പണ്ടിജത്താ ಎನ್ನ ಮುಟ್ಟುಬೋದು ಖಾಲಿ ಕಾರಡು ಬೈದೆ ಓಲೋ ಪುತ್ತೂರುಡ್ದೆ ಓ ದಾದಾಂಡ್ ಏರ ಪಾಡಂ ಪಾತ ಪೋಯರ ಅಂದ್ ಬೇತೇರ್ಲ ಪಾಡಂ ಪೋಯರ ಇಪ್ಪೋಡು ಎಂಕ್ ಬೊಡ್ಚಿ ಬನೊಂದುಲ್ಲೇರು ಮುಟ್ಟು ಏರ್ಕೊಳತ್ತೇರು ಮಾರ್ರೆ ಅಕ್ಕ ದೀಪಾವಳಿ ಮುಗಿದು ಬತ್ತೀನಿ ಅಂದ್ ಸುಜಾತ ಅಕ್ಕ ದೀಪಾವಳಿ ಮುಗಿದು ಪೂರ ಬತ್ತೀನಿ ದೀಪಾವಳಿ ಮುಗ್ಗಿಡತೆ ಎಂಕ್ ಸಿಕ್ಕಂಡ ಅಕ್ಕನ ಐಡಿ ಸಬ್ಸ್ಕ್ರೈಬ್ ಮಲ್ಪೆ ಅಕ್ಕ ಎಂಕ್ ಎಡ್ಡೆ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಐಡಿಯಾ ಕೊರ್ಲೆ ಅಕ್ಕ ಪನಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ಶಾರ್ಟ್ ಪಾಡ್ಲೆ ವಿಡಿಯೋ ಪಾಡ್ಲೆ ಲಾಂಗ್ ವಿಡಿಯೋ ಪೂರ ಪಾಡ್ಲೆ ಪ್ರಶಾಂತ್ ಬ್ರದರ್ ಶಾರ್ಟ್ ಲ ಪಾಡ್ಲೆ ಆಪುಂಡು ಡೈಲಿ ವಿಡಿಯೋ ಒಂಜಿ ಕಂಟಿನ್ಯೂ ಪಾಡೊಂದು ಇಪ್ಲೆ ಬರ್ಪೆರಪ್ಪಾಗ ಮುರಾನಿ ಅವಳು ಅಶೋಕ್ ರೈ ಜನಮನ ಅದನ್ನ ಬಂದೆ ಸುಜಾತಕ್ಕ ದೀಪಾವಳಿ ಆಂಡೆ ಈರ್ನವರೋಡು ದೀಪಾವಳಿ ಮುಗ್ಗಿಂಡೆ ಉಂಡೆ ಸುಜಾತಕ್ಕ ಆರ್ ಪಾತೆರುಜ್ಜೇರು ಒಂಜಿ ಪಾತೆರ್ಬೇರು ಸುಜಾತಕ್ಕ ಕೋಪನಂದ್ ಓ ಅಂದೆ ತೆಡಿಲ್ ಬೂರುಂಡೆ ಬನೊಂದು ಅಂದೆ ಮುರಾಣಿ ತೆಡಿಲ್ ಬೂರ್ದುಂಡು ಮಾರೆ ಮುಲ್ಪ ವಿಡಿಯೋ ತೂತು ಜರ ಅಂದೆಂಗ್ಲೇನ ಇರೋ ವಿಡಿಯೋ ತೂತು ಜರ ಅಂದತ್ತೆ ಐಟ್ ಉಂಡು ತೆಡಿಲ್ ಬೂರ್ದು ನೈ ದಾದಾಪುರ ಆತನಂದು ದಾದಾ ಆತು ನೀವಾ ಪರಿಸ್ಥಿತಿ ಡಿತ್ತ ಅಂದೈಟ್ ಪ್ರಶಾಂತ್ ವಿಡಿಯೋ ಪಾಡ್ಲೆ ಶೋಕುದ ವಿಡಿಯೋಗು ಆಟೋಮ್ಯಾಟಿಕ್ ಸಬ್ಬು ತಿಕ್ಕೊಂಡು ಆಟೋಮ್ಯಾಟಿಕ್ ಸಬ್ಬು ತಿಕ್ಕೊಂಡು ಕ್ರಾಸ್ಟ್ ಹಾಕ ಬನಂದುಲ್ಲೆ ಪ್ರಶಾಂತ್ ಬ್ರದರ್ ವಿಡಿಯೋ ಪಾಡ್ಲೆ ಶೋಕುದ ವಿಡಿಯೋಗು ಆಟೋಮ್ಯಾಟಿಕ್ ಸಬ್ಬು ತಿಕ್ಕೊಂಡು ಎನ್ನ ವಿಡಿಯೋಗು ರಡ್ಡುಕೆ ವ್ಯೂಸ್ ಆಪುಂಡು ಆಂಡಲ ಸಬ್ಸ್ಕ್ರೈಬ್ ಆಪುಜಿಯೇ ಪನೊಂದುಲ್ಲೇರು ರಡ್ಡುಕೆ ವ್ಯೂಸ್ ಆತಂಡೆ ಅವು ಶಾರ್ಟ್ ವಿಡಿಯೋ ಅತ್ತೆ ಶಾರ್ಟ್ ವಿಡಿಯೋಗು ಆಪುಂಡು ವ್ಯೂಸು ಸಬ್ಸ್ಕ್ರೈಬ್ ಕಡಿಮೆ ಆಯ್ತು ಆಪುಜಿ ಅಂದ ಶಾರ್ಟ್ ವಿಡಿಯೋನ ಅಂದ ಶಾರ್ಟ್ ವಿಡಿಯೋಗೆ ಹಾಯ್ ಅಕ್ಕ ಆಪನಂದುಲೆ ಪ್ರಶಾಂತ್ ಬ್ರದರ್ ಲಾಂಗ್ ವಿಡಿಯೋ ರಡ್ಡಕ್ಕೆ ವ್ಯೂಸ್ ಬರ್ತನ ಸಬ್ ಗ್ಯಾರಂಟಿ ಆಪುಂಡು ಶಾರ್ಟ್ ವಿಡಿಯೋ ಬುಡ್ಲೆ ಪನಂದುಲ್ಲೇರು ಆ ರೀತಿ ಶಾರ್ಟ್ ವಿಡಿಯೋನೇ ಬಿಡೊಂದುಲ್ಲೇರು ಕ್ರಾಸ್ ಅಕ್ಕ ಆರು ಶಾರ್ಟ್ ವಿಡಿಯೋನ ಐತೆ ಬಿಡೊಂದುಲ್ಲೇರು ಯೂಟ್ಯೂಬ್ ಬಿಡು ಇರ್ ಕೂಡ ಬಿಡ್ಲೆ ಅನ್ಪಾರು ಇರ್ ಎಂಚ ಬಂದಿದ್ದ ಎಂಕ ಅಂದಾಜಾಂಡ್ ಏನೋ ಜೈ ಕೊಂಚ ಕಾಮಿಡಿ ಮಲ್ತನತ್ತೆ ಶಾರ್ಟ್ ವಿಡಿಯೋ ಪಾಡ್ನ ಬಿಡ್ಲೆ ಶಾರ್ಟ್ ವಿಡಿಯೋ ಒಂಜೊಂಜಿ ಪಾಡ್ಲೆ ಇಜಿನ ರಡ್ಡು ದಿನ ಕೊಂಜಿ ಪಾಡ್ಲೆ ಲಾಂಗ್ ವಿಡಿಯೋ ಡೈಲಿ ಪಾಡ್ಲೆ ಅಪ್ಪ ಕರೆಕ್ಟ್ ಆಪು ಶಾರ್ಟ್ ವಿಡಿಯೋ ದಾದೆಕ್ ಪಾಡ್ಮಂಡ ಸಬ್ಬು ಬರ್ಪುಂಡತ್ತ ಅಂಚ ಶಾರ್ಟ್ ವಿಡಿಯೋ ಜಾಸ್ತಿ ಪಾಡ್ನು ಅವನಕ್ ವ್ಯೂಸ್ ಕೌಂಟ್ ಆಪುಜಿ ಹೆಚ್ಚಿನ ಪನ್ಪುಜಿ ಸುಜಾತಕ್ಕ ಬಂದ್ರೆ ಯಾನ್ ಕಮ್ಮಿ ಆತೆ ಪಾತೇರ್ನು ಇರ್ ಕಮ್ಮಿ ಮಾತೇರ ಮುರಾನಿ ಆತ ಪಾತೇರ್ ಯಾರು ಮಾರ್ರೆ ಇತ್ತೆ ಕಮ್ಮಿ ಮಾತೇರ ಮನಂದುಲ್ಲಾರು ಅಂದು ಆಯ್ತಾ ನಾನು ಒಂದೇ ನೀರ್ನ ಇಲ್ಲಾಗೆ ಬರೋಡು ಪಾತೇರ ಏತ್ ಪಾತೇರ್ ಬರತು ಓಡು ಲಾಂಗ್ ವಿಡಿಯೋ ಬೆಸ್ಟ್ ಬನಂದುಲ್ಲೇರ್ ಕ್ರಾಸ್ಟ್ ಹಾಕ ಅಂದಂದು ಲಾಂಗ್ ವಿಡಿಯೋ ಬೆಸ್ಟ್ ನಿಗಲ ಪಾತೇರ್ ನಾಕೇನು ಪನಂದುಲ್ಲೇರ್ ಸುಜಾತಕ್ಕ ಅಂದೆ ಇರ್ನ ಇಲ್ಲಾಗೋರ ಬರೋಡು ಏತ್ ಪಾತೇರ್ ಬರತು ಓಡು ಆರ್ಪಿದಾಡ್ದಾಂಡ್ ಶಾರ್ಟ್ ವಿಡಿಯೋ ಪಾಡುನ ಬುಡ್ಲೆ ಅಂದಂದು ಶಾರ್ಟ್ ವಿಡಿಯೋ ಪಾಡುನ ಬುಡ್ಲೆ ಎಂದಾನ್ ಗೊತ್ತಾನ್ ಶಾರ್ಟ್ ವಿಡಿಯೋನೇ ಪಾಡ್ಬೇರ್ಗೆ ಯಾರು ಲಾಂಗ್ ವಿಡಿಯೋ ಪಾಡುಜೇರು
ಗುಡ್ ನೈಟ್ ಪನೊಂದುಲ್ಲೆ ಸುಜಾತ ಅಕ್ಕ. ಓಕೆ ಓಕೆ ಗುಡ್ ನೈಟ್ ಇರೆಗ್ ಲೈವ್ ಈತ್ ಕೊಡ್ತು ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಸುಜಾತ ಅಕ್ಕವೇ. ಬಾಯ್ ಬಾಯ್ ಗುಡ್ ನೈಟ್. ದೀಪಾವಳಿ ಗಮ್ಮತ್ತೆ ಅಂದಂದು ದೀಪಾವಳಿ ಅಂದಿಗೆ ಗಮ್ಮತ್ತು ಬಾರಿ ಚಂದ್ರಾವತಿ ಗಮ್ಮತ್ ಅಕ್ಕ ಆತುಂಡು. ಭಾರಿ ಗಮ್ಮತ್ ಆತುಂಡು ಈ ಸರ್ತಿ ದೀಪಾವಳಿದಲಕ ಏಪಲ ಗಮ್ಮತ್ ಆತಿಜಿ. ಪ್ರಶಾಂತ್ ಬ್ರದರ್ ಪನಂದ್ರೆ ಲಾಂಗ್ ವಿಡಿಯೋ ಮಲ್ಪೆರೆ ಫ್ರೀ ಇಜ್ಜಿ ಐಕು ಶಾರ್ಟ್ ವಿಡಿಯೋ ಪಾಡುನು ಅಂದೇ ಶಾರ್ಟ್ ವಿಡಿಯೋ ಓನ್ ಪಾಡೋಡು ಅಂದಂದು ಓನ್ ಸ್ವಂತ ಅಗಲನೆ ವಿಡಿಯೋ ಪಾಡೋಡು ಬೇತೆ ಅಕಲ್ನ ಪಾಡರೆ ಬಲ್ಲಿ ಅವಂದು ಕರೆಕ್ಟ್ ಬಲೆ ಏಪ ಬರ್ಪರ್ ಪನ್ಲೆ ಪನಂದುಲ್ಲೆ ಸುಜಾತ ಅಕ್ಕ. ಜ್ಯೋತ ಕನ್ನಡ ಅತಿ ಬರ್ಕ ಬರ್ಕ ಜ್ಯೋತ ಎಂತ ಕನ್ನಡ ಬೋದಂತೆ ಸುಜಾತ ಕನ್ನಡ ಬಿದ್ದಾರ್ದು. ಇಂತ ಬರ್ಪುನೆ ಈರ್ ಬಲೆಂದು ಪಂಡಾರ್ದಂಡಿ ಎಲ್ಲ ಈರ್ನ ಎಲ್ಲದ ಜಾಲ್ ಡಿಪ್ಪು ಎಂಕುಲು. ಉಂದು ಏರ್ ಜಾಸ್ತಿ ಬಲೆ ಇಂದು ಪನ್ಪೇರ್ಂದು ಕಾತೊಂದಿಪ್ಪುನು ಬಲೆ ಪನ್ಯಾಕಲ್ನ ಇಲ್ಲದ ಜಾಲ್ ಡಿಪ್ಪು ಎಲ್ಲೆ. ಅಂದು ನೆನ್ನಿರೆರ್ಲ ಫ್ರೀ ಇಜ್ಜಿಂಡ ಚಾನೆಲ್ ಆಪುಜಿ ಅವಂದು ಕ್ರಾಸ್ಟ್ ಅಕ್ಕ. ಬುಡ್ಸೋಕುಂಟು ಚಾನೆಲ್ಗಿಂದು ಫ್ರೀ ಟೈಮ್ ಪಾಡೆ ಮಲ್ತುಂಡ ಮಾತ್ರ ಬೊಕ್ಕ ಫ್ರೀಜಿಂದ ಚಾನೆಲ್ ಆಪುಜಿ. ಬೊಕ ಡೈಲಿ ವೀಡಿಯೋ ಪಂಡ ವಾಚ ಬರ್ಲ ಬೇಗ ಆಪುಂಡು ನಮನ ಬೊಕ್ಕ ವಾರ ಕೊರ ಪಂಡ ವಾಚ ಬರ್ ಸುಮಾರ್ ಲೇಟ್ ಎನ್ನ ಆಪುಂಡು. ಸ್ವಂತನೆ ವಿಡಿಯೋ ಪನೊಂದುಲ್ಲೆರ್ ಪ್ರಶಾಂತ್ ಬ್ರದರ್ ಅವಂದು ಕರೆಕ್ಟ್ ಪಂಡಾರ್ ಕ್ರಾಸ್ಟ್ ಅಕ್ಕ ಫ್ರೀ ಇಜ್ಜಿಂಡ ಚಾನೆಲ್ ಆಪುಜಿ ಅವಂದು ಐಕೊಂತೆ ಟೈಮ್ ಫ್ರೀ ಬುಡೋಡ ಆಪುಂಡು. ನನ ಯಾರ್ ನೀರ್ನ ಪುದಾರ್ ಕೇನಜಿ ನನಂಕ್ ನನ್ನ ಒಂಜಿ ವಾರ ಪಾರ ಕೂಡ ನನಂಕ್ ಮಲ್ತೊಂದುಲ್ಲೆ ನೆನಪಿಪ್ಪುಂಡು ಇರ್ನ ಪುದಾರ್ ಅವೇ ಕ್ರಾಸ್ಟ್ ಅಕ್ಕ. ನನ್ನ ಇರ್ನ ಪುದಾರ್ ಉಂಡತೆ ಇರ್ ಪನೊಡುಂದೆಜ್ಜಿ ನನ್ನ ಇನಿಲ ಯಾನತೆ ಪನ್ನಿ ಇರ್ ಪಂತ್ ಜಾರು. ಕೋಡೆ ಒಂಜೆ ಶಾರ್ಟ್ ವಿಡಿಯೋ ಪಾಡ್ಯೆ ಐಕು 1000 ವ್ಯೂಸ್ ಅಂದೇ 1600 ವ್ಯೂಸಿಗೆ ಪದ್ಯ ಪನ್ಲೆ ಪನೊಂದುಲ್ಲೆರ್ ಪದ್ಯ ಮಲ್ಲೆ ತೂಕ ಪನೊಂದುಲ್ಲೆರ್ ಏರ್ ಪದ್ಯವ ನೋಡು ಪ್ರಶಾಂತ್ ಬ್ರದರ್ ಪುಜ್ಜಿ ಮಧ್ಯಾಹ್ನದ ಶಾರ್ಟ್ ವಿಡಿಯೋ ಲೆಕ್ಕಾಗೆ ಇಜ್ಜಿ ಅಂದಂದು ಶಾರ್ಟ್ ವಿಡಿಯೋ ಲೆಕ್ಕಾಗೆ ಇಜ್ಜಿ ಆಯ್ತಾ ಕೌಂಟ್ ಆಪುಜಿ ಅದೆ WH ಎಂಗ್ಲೆಲ್ಲ ಗೊತ್ತಿಜ್ಜಂಡ್ ಎಂಕುಲು ಅಂಚನೆ ಅಂದು ಮಾರೆ ಎಂಕ್ಲೆಲ್ಲ ಗೊತ್ತಿತ್ತುಜಿ ಎಂಕುಲು ಶಾರ್ಟ್ ವಿಡಿಯೋ ಎಲ್ಲ ಕೌಂಟ್ ಆಪುಂಡು ಎನ್ನದು ಇತ್ತ ಮಾರ್ರೆ ನಂಚ ಪಾಪಡ್ ಬೊಕ್ಕ ತೂನಗ ಶಾರ್ಟ್ ವಿಡಿಯೋದ ಕೌಂಟ್ ಆಪುಜಿಗೆ ಅವು ಲೆಕ್ಕನೆ ಇಜ್ಜಿ ಲಾಂಗ್ ವಿಡಿಯೋದ ಮಾತ್ರ ಏತು ಟೈಮ್ ಬೋರ್ಡ್ ಮಾರೆ ಲಾಂಗ್ ವಿಡಿಯೋದ ಕೌಂಟ್ ಆವಡಂಡ. ಸಂತೋಷ್ ಹೆಬ್ರಿ ಹಾಯ್ ನಮಸ್ಕಾರ ವಾಚಿಂಗ್ ಫ್ರಮ್ ಸೌದಿ ಅರೇಬಿಯಾ. ಸಂತೋಷ್ ಹೆಗ್ಡೆ ಓಕೆ ಓಕೆ ಸಂತೋಷ್ ಬ್ರದರ್ ಲೈವ್ಗೆ ಬತ್ತಿನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಒಂಜಿ ಲೈವ್ ಒಂಜಿ ಲೈಕ್ ಒಂಜಿ ಲೈಕ್ ಕೊರ್ಲೆ ಮಸ್ತ್ ಟ್ಯಾಂಕ್ಸ್ ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಬಲೆ ಡಬಲ್ ಬಲೆ ಟ್ಯಾಪ್ ಮಲ್ಪುಲೆ ಪಾತೆರ್ಲೆ ಏನ್ ಕಮೆಂಟ್ ನಿಮಿತ್ತ ಲೈಕ್ ಮಲ್ಪ್ಲೆ ಕೊಟ್ಟೆ ಕಮೆಂಟ್ ಮಲ್ಪ್ಲೆ ಎಂಕ್ಲೆಗ್ ಬರ್ಸದ ತೆಡಿಲ್ಲ ಗಮ್ಮತ್ ಗಮ್ಮತ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಎಂಕ್ಲೆಗ್ಲ ಅಕ್ಕ ಒವ್ವೇ ಸೇಮ್ ಎಂಕ್ಲೆಗ್ಲ ಎಂಕ್ಲೆಗ್ ಅಂಚನೆ ಆಯ್ತು ಗಮ್ಮತೇ ಗಮ್ಮತ್ ಬೊಕ ಭರ್ಜರಿ ಗಮ್ಮತ್ ಆತುಂಡು. ಶಾರ್ಟ್ ವಿಡಿಯೋನೆ ಲೆಕ್ಕಾಗ್ ಪನ್ಪೇರ್ ಗೈಡ್ ಮಲ್ಪುನಕ್ಲು ಇಜ್ಜಿ ಪ್ರಶಾಂತ್ ಬ್ರದರ್ ಶಾರ್ಟ್ ವಿಡಿಯೋ ಬೋರ್ಡ್ ಆಂಡ WH ಕೌಂಟ್ ಆಪುಜಿ ಐಟ್ ವಾ ಗೈಡ್ ಆಯೆ ಪನೊಂದುಲ್ಲೆರ್ ಕ್ರಾಸ್ಟ್ ಅಕ್ಕ ಅಂದೆ ಗೈಡ್ ನಕುಲು ಪನ್ಪುಂದಾಯೆ ಶಾರ್ಟ್ ವಿಡಿಯೋ ಪಾಡ್ಲೆ ಪನ್ಪೇರ್ ಕೌಂಟ್ ಆಪುಜಿ WH ಕೌಂಟ್ ಆಪುಜಿ ಪಂಡ ಲಾಂಗ್ ವಿಡಿಯೋನೆ ಪಾಡೊಡು ಶಾರ್ಟ್ ವಿಡಿಯೋಲ ಪಾಡೊಂದು ಇಪ್ಲೆ ಪನ್ಪೇರ್ ಅವು ನಮಕ್ ಸಬ್ಬು ಬರ್ಪುಂಡು ಸಬ್ಬು ಪೂರ ಜಾಸ್ತಿ ಬರ್ಪುಂಡು ಬೊಕ ವ್ಯೂಸ್ ಪೂರ ಐಟ್ ಬರ್ಪುಜಿ ಅತ್ತೆ ಪ್ರಶಾಂತ್ ಬ್ರದರ್. ಚಂದ್ರಾವತಿ ಅಕ್ಕ ಗುಡ್ ನೈಟ್ ಪನೊಂದುಲ್ಲೆರ್ ಓಕೆ ಓಕೆ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಈತ್ ಕೊರ್ತು ಲೈವ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಚಂದ್ರಾವತಿ ಅಕ್ಕ. ವಾ ಗೈಡ್ ಆಯೆ ಪನೊಂದುಲ್ಲೆರ್ ಕ್ರಾಸ್ಟ್ ಅಕ್ಕ. ಸಂತೋಷ್ ಬ್ರದರ್ ಪನಂದ್ರೆ ವಿಡಿಯೋ ತೂಯಿಜಿ ಈರ್ ಪಾತೆರ್ನ ಅಂದೆ ವಿಡಿಯೋ ತೂಯಿಜಾರಾ ಓಕೆ ಓಕೆ ಒಂಜಿ ಲೈಕ್ ಲೈವ್ ಕೊರ್ಲೆ ಬತ್ತಾರತ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಲೈಕ್ ಕೊರ್ತಿಜಾರ್ ಒಂಜಿ ಲೈಕ್ ಕೊರ್ಲೆ ಸಂತೋಷ್ ಅನ್ನ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಸ್ಕ್ರೀನ್ಗ್ ಲೈಕ್ ಕೊರ್ನು. ಪ್ರಶಾಂತ್ ಬ್ರದರ್ ಇರೊಂಜಿ ಕಾಮಿಡಿ ಮಲ್ಪಲೆ ಗಮ್ಮತ್ ಕಾಮಿಡಿ ಅಪ್ಪಗ್ ಒಂಜಿ ಗಮ್ಮತ್ ಇರೊಂಜಿ ಗಮ್ಮತ್ ಒಂಜಿ ಕಾಮಿಡಿ ಮಲ್ಪೆ ಅಪಗ ತುಲೆರ್ ಸಬ್ಸ್ಕ್ರೈಬ್ಲ ಬರ್ಪುಂಡು ವ್ಯೂಸ್ಲ ಬರ್ಪುಂಡು. ಅಂದ್
ಎಂಕ್ಲೆ ಒಂಚೂರು ವಿಡಿಯೋ ಶೂಟ್ ಮಾಡ್ನಂಗೆ ಇರ್ಲಿ ದಾದಾ ಇಜ್ಜೆಂಡು ಅನ್ನ ಇಲ್ಲಾಡು ಸ್ಪೆಷಲ್ ಒನಸಗ್ ಸ್ಪೆಷಲ್ ದಾಲೆಜ್ಜಿ ಪ್ರಶಾಂತ್ ಬ್ರದರ್ ಟೊಮೆಟೊ ಎಂಕ್ಲೆಗ್ ಬಟಾಟದ ಟೊಮೆಟೊ ಬಟಾಟೆ ಅತ್ತೆ ಎಂಕ್ಲೆ ಸ್ಪೆಷಲ್ ಪೂರ ಮುಗ್ಗಿಂಡು ವಿಡಿಯೋ ಶೂಟ್ ಮಾಡ್ನಗ್ಲೆ ಇರ್ಲಿ ಇಜ್ಜಿರಿ ಬರ್ಪಿದ್ದಲು ಯೂಟ್ಯೂಬರ್ ಆವೋಡ ಲಾಂಗ್ ವೀಡಿಯೋ ಪಾಡ್ಲೆ ಒಂದು ಅಂದಂದ್ ಇರ ಕಡೆ ಬಂಡರತೆ ಪ್ರಶಾಂತ್ ಬ್ರದರ್ ಯಾನ ಮಲ್ಲ ಯೂಟ್ಯೂಬರ್ ಆವಡೊಂದು ಇಲ್ಲ ಕ್ರಾಶ್ ಟಾಕ ಪನೊಂದುಲ್ಲೆರ್ ಯೂಟ್ಯೂಬರ್ ಆವೊಡ ಲಾಂಗ್ ವೀಡಿಯೋ ಪಾಡ್ಲೆ ಪನೊಂದುಲ್ಲೆರ್ ಲಾಂಗ್ ವೀಡಿಯೋ ಪಾಡ್ಲೆ ಅವು ಒಂದು ಕರೆಕ್ಟ್ ಮಾನ್ತಿರ್ಲ ಪನ್ಪುನಗ ನೆಡ್ದ್ ಮಿತ್ ಏನಡ್ದ್ ಆವಂದ್ ಪನ್ನರ ಅವಂದ್ ಕ್ರಾಸ್ ಟಾಕ ನೆಡ್ದ್ ಮಿತ್ ನನ ಪನರ ಅವಂದ್ ಕರೆಕ್ಟ್ ಪಂಡಾರ ಹಾ ಅವು ಕ್ರಾಸ್ ಟಾಕ ಪನೊಂದುಲ್ಲೆರ್ ಹಾ ಆವು ಕ್ರಾಸ್ ಟಾಕ ಪನೊಂದುಲ್ಲೆರ್ ಪ್ರಶಾಂತ್ ಅನ್ನೆ ಅಂದಿ ನೆಡ್ದ್ ಮಿತ್ ನನ ಪನರ ಆಪುಜೆರ್ ಜಾರೆಗ್ ಅರೆ ಈತ್ ಪೂರ ಪಂಡೆರತ್ತ ಮಸ್ತ್ ಖುಷಿ ಆಂಡ್ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆಂಡ್ ಕ್ರಾಸ್ ಟಾಕ್ ಅವೆ ಸಂತೋಷ್ ಅಣ್ಣ ಕೊರಿಯೆ ಲೈಕ್ ಈರ್ನ ಲೈವ್ ಕಟ್ ಆಯಿ ಬೊಕ್ಕ ನೋಟಿಫಿಕೇಶನ್ ಬರ್ಪುಂಡು ಲೈವ್ ಕಟ್ಟಾಯಿ ಬೊಕ್ಕ ನೋಟಿಫಿಕೇಶನ್ ಬರ್ಪುಂಡು ಲೈವ್ ಕಟ್ಟಾಯಿ ಬೊಕ ನೋಟಿಫಿಕೇಶನ್ ಬರ್ಪುನ ಇಜ್ಜೆ ದುಂಬುಲ ಬರ್ಪುಂಡಿಯೇ ಬರ್ಪುಂಡು ನೋಟಿಫಿಕೇಶನ್ ದುಂಬುಲ ಬರ್ಪುಂಡು ಕಟ್ಟಾಯಿ ಲೆಕ್ಕಲ್ ಬರ್ಪುಂಡು ಅವು ಇತ್ತೆ ತೂಂದ್ ಇತ್ತೆರ್ಡ ಇತ್ತೆನೆ ಆಪುಂಡು ಬೊಕ್ಕ ಕಟ್ಟಾಯಿ ಬೊಕ ತೂವೊಲಿ ಪಿಂಚಿನೆ ಗಾಳಿ ಬಾ ಗಾಳಿ ಬರ್ತಾ ಇದೆ ಭಯಂಕರ ಗಾಳಿ ಬರೊಂದಿ ಚಿಮ ಚಿಮ ಗಾಳಿ ನಿಕಲ್ನ ಪೂರ ಗಾಳಿ ಉಂಡೆ ಎಂಕಲ್ನ ಗಾಳಿ ಉಂಡು ಇಂಡೆ ಮಾರ್ರೆ ಏಸಿಡ್ ಕುಲ್ಲಿಲ ಕಪ್ ನಂಚ ಮುರಾನಿ ಪೂರ ತೆಡಿಲ್ ಜೋರ್ ಇತ್ತ್ ಇತ್ತೆ ಗಾಳಿ ಸುರು ಆತುಂಡು ಚಂಡಮಾರುತ ಲಕುದು ಅಂಚದು ಓ ಮಾರುತ ಚಂಡಮಾರುತ ಅಂದ ಅಂಚದು ಈ ಒಂದು ಏಸಿಡ್ ದೀಲ ಗುಡ್ ಕಪ್ನ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಅಣ್ಣ ಅಕ್ಕ ಪನೊಂದುಲ್ಲೆರ್ ಪ್ರಶಾಂತ್ ಬ್ರದರ್ ಓಕೆ ಬಾಯ್ ಓಕೆ ಅಣ್ಣ ಗುಡ್ ಪ್ರಶಾಂತ್ ನೈಟ್ ಬ್ರದರ್ ಈತ್ ಪುರ್ತು ಲೈವ್ಗ್ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಬೇಗ ಬೇಗ ವಿಡಿಯೋ ಟೈಮ್ ಪಾಡ್ಲೆ ಇತ್ತಂಡ ಎಲ್ಲೆಲ್ಲ ಲೈವ್ಗ್ ಬತ್ ಸಪೋರ್ಟ್ ಮಲ್ಪುಲೆ ಇರೆಗ್ಲ ಸಪೋರ್ಟ್ ಮಲ್ಪುಗ ಬಾಯ್ ಬಾಯ್ ಸ್ವೀಟ್ ಡೈಲಿ ಡ್ರೀಮ್ಸ್ ವಿಡಿಯೋ ಗುಡ್ ಪಾಡ್ಲೆ ನೈಟ್ ಇರೆಗ್ಲ ಸಪೋರ್ಟ್ ಆಯ್ಲಕ ಇರೆಗ್ಲ ಗಾಡ್ ಬ್ಲೆಸ್ ಯು ಇರ್ನ ಚಾನೆಲ್ ಐನೆ ಅತ್ ಬೇಗ ಗ್ರೋತ್ ಬೋನಾಲೆ ಆವಡ್ ಪ್ರಶಾಂತ್ ಅನ್ನ ಮಲ್ಲ ಐನೆ ಅತ್ ಯೂಟ್ಯೂಬರ್ ಬೇಗ ಆಲೆ ಯೂಟ್ಯೂಬರ್ ಆಲೆ ಇರ್ಲ ಮಲ್ಲ ಆಲೆ ಗ್ರೋತ್ ಆವಡ್ ಗಾಡ್ ಬ್ಲೆಸ್ ಇರೆಗ್ ಅಂದಂದು ಪಾಪದಕ್ಲಂಚಿ ಮಿತ್ ಬರೊಡು ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಪನೊಂದುಲ್ಲೆರ್ ಸಂತೋಷನೆ ಓಕೆ ಇರೆಗ್ಲ ಓಕೆ ಗುಡ್ ಸಂತೋಷ್ ಅಣ್ಣ ನೈಟ್ ಇರ್ ಲೈವ್ಗ್ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಎಂಕ್ಲೆ ಬಾಯ್ ಕಡೆದ್ ಮಸ್ತ್ ಟ್ಯಾಂಕ್ಸ್ ಸಪೋರ್ಟ್ ಮಲ್ತರೆ ಈತ್ ಪುರ್ತು ಬತ್ನೈಕ್ ಧನ್ಯವಾದ ಎಂಕೆ ಅಕ್ಕ ಬತ್ತೇರ್ ಬಾರಿ ಅಪೂರ್ಪಾದ್ ಬೋತೆರ್ ಹಾಯ್ ಪನೊಂದುಲ್ಲೆ ಹಾಯ್ ಹಾಯ್ ಎಂಕೆ ಅಕ್ಕ ಎಂಚೊಲ್ಲರು ಎಂಕೆ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಎಂಕೆ ಅಕ್ಕ ಕೊಟ್ಟಕ್ಕ ಎಂಚೊಲ್ಲರು ಒನಸಂಡ ದಾದಾ ಸ್ಪೆಷಲ್ ದೀಪಾವಳಿ ಗಮ್ಮತ್ ದಾದಾ ದೀಪಾವಳಿ ಗಮ್ಮತ್ ಇತ್ತುಂಡು ಎಂಚಿನೆ ರೈಲು ಬಿಡ್ಲಕ ಪೋದುಲ್ಲರ್ ಅರೆಗ್ಲ ಅವ್ಲು ಟೈಪ್ ಮಲ್ಪುಂಡು ಪುರ್ಸೊತ್ ಕೊರ್ಲಿ ಈ ರೈಲು ಓದೊಂದು ಪೋಯ್ಲಕ ಅರ್ಲ ಟೈಪ್ ಮಲ್ಪೊಡು ಅವ್ಲು ನಾನು ಟೈಪ್ ಮಲ್ಪೆರ್ ಪಟ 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 ಟೈಪ್ ಮಲ್ಪೆರ್ ಒಂದು ಕಾರ್ಲಡ್ ಬಸ್ಸುಲು ಎತ್ಲಕ್ಕ ಕಾರ್ಲ ಉಡುಪಿ ಅಂಚಿ ಬರ್ಲಿ ಬರುತ್ತ ಎಂಕೆ ಅಕ್ಕ ಉಳ್ಳಾರ ದಾದ ಮರ ಮಣಿ ಪೂಜಾರ್ ಆ ಟೈಪ್ ಮಲ್ಪಡು ಮಾರ್ರೆ ಎಂಕೆ ಅಕ್ಕ ಲೈಕ್ ಉಳ್ಳಾರಿ ಆಂಡ ಅಂದೆ ಇತ್ತೆ ಆತ್ ಜಾಸ್ತಿ ಆಂಡೆ ಅವನ್ಯ ಅಯ್ಯೋ ಆಂಡ ಆತೆನಗೆನೊಂದುಲ್ಲೆ ಯಾನ್ ಕೇನ್ಯಾಗ ಆನ್ಸರ್ ಕೊರ್ರಿ ಇರ ಆತೆನಗೆಂಡರತ್ತ ಇಲ್ಲಾನ ಆನ್ಸರ್ ಕೊರ್ಲೆ ಅವ್ ಯಾತೆ ಆತೆ ಆತೆ ಅವೆ ಜಾನ್ ಡಿಸೋಜಾ ಆರ್ಲ ಫಸ್ಟ್ ಟೈಮ್ ಹಾಯ್ ಬತ್ತಿನ ಹಾಯ್ ಜಾನ್ ಡಿಸೋಜಾ ಆರ್ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಿನಿ ಮಸ್ತ್ ಟ್ಯಾಂಕ್ಸ್ ಲೈವ್ಗ್ ಬತ್ತಿನೈಕ್ ಲೈವ್ ಒಂಜಿ ಲೈಕ್ ಕೊರ್ಲಿ ಒಂಜಿ ಒಂಜಿ ಲೈಕ್ ಕೊರ್ಲೆ ಏರ್ ಪೂರ ಲೈಕ್ ಕೊರ್ಚಿ ಅದ ರಪ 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 ಲೈಕ್ ಕೊರ್ಲೆ ಕ್ರಾಶ್ ಟಾಕ್ ಉಲ್ಲೆ ಪನೊಂದುಲ್ಲೆರ್ ಉಳ್ಳಾರೆ ಕ್ರಾಶ್ ಟಾಕ್ ಉಂತುಲೆ ಉಂತುಲೆ ಅವೇ ಪಾತೆರ್ಲೆ ಪಾತೆರ್ಲೆ ಯಾನ್ ಉಲ್ಲೆ ಒಂತೆ ಪೊರ್ತು ಆನ್ಲೈನ್ ರಕ್ಷಿತಾ ಶೆಟ್ಟಿಗೂ ನಮ್ಮ ಫುಲ್ ಸಪೋರ್ಟ್ ಮಲ್ಪೊಡು ಅಂದ ಅಂದ ಅರೆ ಸಪೋರ್ಟ್ ಮಲ್ಪೊಡಿ ಅರ್ ಬಿಗ್ ಬಾಸ್ ಡು ಉಲ್ಲೆರ್ ಎರೆಗ್ ಒಂಜಿ ಸಪೋರ್ಟ್ ಆರ್ಲೊಂಜಿ ಮಲ್ಪೊಡು ಯೂಟ್ಯೂಬರ್ ಆರ್ಲ ಯೂಟ್ಯೂಬರ್ ಅತ್ತೆ ನಮ್ಮಲ್ಲ ಒಕೊಂಜಿ ಪೋಯಂಡ ಬಿಗ್ ಬಾಸ್ ಒಂದು ನಮ್ಮಲ್ಲ ಲೆತ್ತಿನ ಬಿಗ್ ಬಾಸ್ ಪೋಯನ ಸಪೋರ್ಟ್ ಮಲ್ಪಡತೆ ಅಂಚ ಅಂದನ್ ಒರಿಯಕ್ ಒರಿ ಸಪೋರ್ಟ್ ಮಲ್ತೊಂಡ ಅಪ್ಪುಂಡು ಜಾನ್ ಡಿಸೋಜ ಉಳ್ಳಾರೆ ದಾದಾ ಸ್ಪೆಷಲ್ ಒನಸಾಂಡೆ ಎಂಚೊಲ್ಲರು ಇರೆ ತುಳು ಬರ್ಪುಂಡೆ ತುಳು ಬರ್ಪುಂಡರೆಗ್ ತುಳು ಬರೋಡ ಆಯ್ನಿ ಯಾರ್ ಮೆಸೇಜ್ ಮಲ್ತಿನ ಲೆಕ್ಕ ಕೊಡು ತುಳು ಗೊತ್ತೇ ಬರ್ಪುಣರೆಗ್ ಇಂಚ ಇರೆ ಗೊತ್ತು ಯಾರ್ ತುಳುತ್ತಾರೆ
నిఖిల్ పోలే బిగ్ బాస్కు పన్నందులు లేరు. ఎంకలేం లేదు జరి ఎంకలేం లేదు జరి జరి పోతుంది బిగ్ బాస్. ముల్ బిగ్ బాస్కు పోండ వీడియో పాటరాపు ಜತಿ ಪ್ರಶಾಂತ್ ಬ್ರದರ್ ಉಂತುನು ಮಾರೆ ಯೂಟ್ಯೂಬ್ ಬೊಕ್ಕ ಬಂದಾಪುನು ಬಂದಪ್ಪಂದಾರೆ ಒನಾಸಾಂಡ್ ಕಜಿಪೆಗ್ ದೀಪಾವಳಿ ಜೋರು ಬಟ್ ಬರ್ಸ ಬತ್ತಂಡು ಎಂಕ್ಲೆಲ್ಲ ಸೇಮ್ ಆ ಮೂಲ ದೀಪಾವಳಿ ಭಯಂಕರ ಜೋರು ಇತ್ತಂಡು ಬಟ್ ತೆಡಿಲ್ ಬತ್ತಂಡು ತೆಡಿಲ್ ಬತ್ತಂಡು ಎಂಕ್ಲೆಂದ ಅರ್ಧ ವರಿನ ಬಲ್ಲ ಪೋಪುಂಡ ಪನ್ಲೆ ಸುತೆ ಪ್ರೆಡ ಪಾತೆರ್ವೆ ಸುದೀಪೆರಡ ಪಾತೆರ್ಲೆ ಸುದೀಪೆರಡ ಪಾತೆರ್ಲೇರು ಬೊಕ ಪೋಯ್ ಒಟ್ಟಿಗೆ ಪೋಯ್ ರಾಷ್ಟ್ರಾಕ ಉಲ್ಲೆ ಬನಂದುಲ್ಲೇರು ಉಲ್ಲೆ ಪಾತೆರ್ಲೆ ಏರು ಎಂಚ ಉಲ್ಲಾರು ಎಂಕ್ಲು ಹುಷಾರುಲ್ಲ ಡಿಸೋಜಾ ಆರ ಅಕ್ಕನ ಅನ್ನೆನ ಗೊತ್ತುಜ್ಜಿ ಜಾನ್ ಡಿಸೋಜಾ ಪಂಡ ಅಕ್ಕ ಅನ್ನೆ ಇಪ್ಪೊಡ ರತೆ ಏರನ್ನು ಗೊತ್ತಾಬ್ಜಿ ಎಂಕ್ ಉನೊಂದು ಉಲ್ಲಾರಾ ಇರು ಉನೊಂದು ಉಲ್ಲಾರ ಅಂಚ ಇರು ಪಾತೆರು ಜರತೆ ಇರು ಉಲ್ಲೆ ಬನಂದುಲ್ಲಾರು ಇರು ಇತ್ತೆ ಉನೊಂದುಲ್ಲಾರು ದಾದಾ ಸ್ಪೆಷಲ್ ಉಂಡು ರಾಷ್ಟ್ರಕ್ಕ ಉಲ್ಲೆ ಉನೊಂದುಲ್ಲೆ ದಾದಾ ಉನೊಂದುಲ್ಲಾರು ದಾದಾ ಸ್ಪೆಷಲ್ ಅವಣ್ಣದ ತರಕಾರಿ ನಮ್ಮ ಪಂಡದ ಬಟಾಟೆ ಎಂಚಿನ ಇವಲಾರು ಪಂತಜೀರು ಅರು ಉನೊಂದುಲ್ಲೇರ್ಗೆ ಒಂಬತ್ತು ಜನ ಉಲ್ಲೇರು ಒಂಜಿ ಬತ್ತದ ಒಂಬತ್ತು ಜನ ಒಟ್ಟು ಒಂಜಿ ಅಕ್ಕ ಉನೊಂದುಲ್ಲೇರು ಬೊಕ್ಕ ಪನ್ಪೆ ಪನೊಂದು ಆರು ಮುಗಿ ಬೊಕ್ಕ ಪನ್ಪೆರ ಅಂದು ಇತ್ತೆ ಪನ್ಪಿಜೇರ್ಗೆ ಬೊಕ್ಕ ಪನ್ಪೆ ಪನೊಂದುಲ್ಲೇರು ಲಾಂಗ್ ವಿಡಿಯೋ ಪಾಂಡ ಮಿನಿಮಮ್ ಏತ್ ಟೈಮ್ ಏತ್ ಟೈಮ್ ದಲ ಆಪುಂಡು ಪ್ರಶಾಂತ್ ಬ್ರದರ್ ಅವೇ 10 ನಿಮಿಷದಲ್ಲಿ ಆಪುಂಡು 20 ನಿಮಿಷ ಏತ್ ಉದ್ದಲ ಆಪುಂಡು ಲಾಂಗ್ ವಿಡಿಯೋ ಇರೇಡ್ದು ಏತ್ ಲಾಂಗ್ ಮಲ್ಪರ ಆಪುಂಡು ವಿಡಿಯೋ ಆತ್ ಲಾಂಗ್ ಮಲ್ಪಲೆ ಎಂಚಿನ ಪ್ರಶಾಂತ್ ದಾಲೆ ಜಾತೆ ಪ್ರಶಾಂತ್ ಬ್ರದರ್ ಯಾ ಇರೆಗ್ ಏತ್ ಲಾಂಗ್ ಮಲ್ಪಲಿ ವಿಡಿಯೋ ಆತ್ ಲಾಂಗ್ ಮಲ್ಪಲೆ ಬೊಕ್ಕ ಇಡ್ ಕೆಲವು ಕಟ್ ಮಲ್ಪರೆ ಕಟ್ ಮಲ್ಪಲೆ ಬರ್ಸ ಉಂಡಾಕೆನಂದ್ರೆ ಎಂಕೆ ಅಕ್ಕ ಬರ್ಸ ಇಜ್ಜೆ ಇತ್ತೆ ಬರ್ಸ ಇಜ್ಜಿ ಇತ್ತೆ ಅವೇ ಬರ್ಸ ಕಡಿಮೆ ಆತನ ಕೋಡೆ ಮುರಾಣಿ ಪೂರ ಭಯಂಕರ ಬರ್ಸ ತೆಡಿಲು ಐತೆ ಗಾಳಿ ಮೂಜಿ ನಿಮಿಷರ್ದು ಮಿತ್ ಅವೇ ಮೂಜಿ ನಿಮಿಷರ್ದು ಮಿತ್ ಏತ್ ಲಾಂಗ್ಲ ಮಲ್ಪಲೆ ಅಂತ ಪಂಡೆ ನಾರೆ ಮೂಜಿ ನಿಮಿಷರ್ದು ಮಿತ್ ಪಂತಜಿ ಒಟ್ಟು ಏತ್ ಲಾಂಗ್ಲ ಮಲ್ಪಲೆ ಲಾಂಗ್ 1 ನಿಮಿಷ ಅಲ್ಲ ಅನ್ಸುತ್ತೆ ಮೊಬೈಲ್ ಅಡ್ಡ ಬತ್ತೋಡು ಅಂದಂದ್ ಮೊಬೈಲ್ ಅಡ್ಡ ಬತ್ತೋಡು ಅಂದಂದು ಮೊಬೈಲ್ ಅಡ್ಡನೆ ಬತ್ತೋಡು ಮೊಬೈಲ್ ಅಡ್ಡ ಬತ್ತಲೆ ಶಾರ್ಟ್ ಗಂಡ ಸರ್ತ ಸ್ಟ್ರೈಟ್ ಬತ್ತಲೆ ಇಜಿನ ಅಡ್ಡ ಬತ್ತಲೆ ಹಾ ಓಕೆ ಪನ್ನೊಂದುಲ್ಲೇರ್ ಪ್ರಶಾಂತ್ ಬದಾರ್ ಇನ್ನು ವಿಡಿಯೋ ಶೂಟ್ ಮಲ್ಪೇರ್ಲ ಜನ ಹೇಳ್ತಾರನ ಬೊಕ ಐಟ್ಲ ಎಂಕ್ಲೆ ಪೂರ ಗೊತ್ತಿತ್ತು ಫಸ್ಟ್ ಕ್ರಾಸ್ ಟಾಕ್ ಅದಾದೆ ಗೊತ್ತುಂಡೆ ನಮ್ಮ ವಿಡಿಯೋ ಮಲ್ತದ ಅಪ್ಲೋಡ್ ಅತ್ತ ವಿಡಿಯೋ ಮಲ್ತದ ವಿಡಿಯೋ ಎಡಿಟಿಂಗ್ ಮಲ್ಪನಾಗ ಐಟ್ಲ ಅವಲ ಆಪ್ಷನ್ ಉಂಡು ಎಂಕುಲು ಫಸ್ಟ್ಗೆ ಐ ಆಪ್ಷನ್ ತೂತುನೆ ವಿಡಿಯೋ ಪಾಡೊಂದಿತ್ತ ಎಂಕುಲು ವಿಡಿಯೋ ಪಾಡ್ದು ಮೊಬೈಲ್ ಬೊಕ್ಕ ವಿಡಿಯೋ ತುನಾಗ ಅಡ್ಡ ಬತ್ತುಂಡ ಅಡ್ಡ ವಿಡಿಯೋ ಬುಡ್ಜಿ ಅವು ಸ್ಟ್ರೈಟೇ ಬೂರುಂಡು ಐಟ್ಲ ಉಂಡತೆ 16 9 ಅಂಚೆ ಇಂಚೆ ಪೂರ ಕೆಲವು ಇಪ್ಪುಂಡು ಮಾರೆ ಅವಲ ತೂವಡ ಆಪುಂಡು ಏರ ಪಂತೇರು ಕಮೆಂಟ್ ಪಾಡ್ದಿತ್ತೇರು ನಿಗ್ಲ 16 ಇಂಚೆ ಐನ ಮನ್ಪುನು ಅವೇ 16 9 ಅಂದು ಕ್ರಾಸ್ ಟಾಕ್ 16 9 ಎಂಕ್ಲೆಲ್ಲ ಗೊತ್ತಿತ್ತುಜಿ ಏರಂಜಿ ಕಮೆಂಟ್ ಪಾಡ್ದಿತ್ತೇರು ಏಪ ಗೊತ್ತುನೆ ಸುಮಾರು ಟೈಮ್ ಉಂಡು ಕಮೆಂಟ್ ಪಾಡ್ದೆ ಎಂಕ ಅವು ಏನ್ ಅಂದೆ ಗೊತ್ತಾಯ್ತು 16 9 ಅಯ್ಯನ ಪಂಡೇರ ಐಕ್ 16 9 ಏನಾನ್ ಪಂಡೇರ್ಯ ಏನ ಪಂಡೇರ್ ವಿಡಿಯೋ ಅಡ್ಡ ಬೂರುಜಿ 16 9 ಐಕಿ ನಾನು ಪನ್ಪೇರ ಅಂಚ ಮಲ್ಪಲೆ ಎಂಕ ಅವು ಗೊತ್ತೇತುಜಿ ಬೊಕೊಂಜಿ ಕೆಲವು ಟೈಮ್ ಆಯ್ ಬೊಕ್ಕ ಕುಡ ಆರ್ನ ಕಮೆಂಟ್ ಪೋದು ತೂಪೆ 16 9 ಪಂಡ್ ಬೊಕ್ಕ ಗೊತ್ತಾಂಡು ಐಡ್ದು ಬೊಕ್ಕ ಅಂಚ ಮಲ್ಪುಂಡು ನಿಜಿಂಡ ಅಂಚ ಖಾಲಿ ವಿಡಿಯೋ ಮಲ್ತುಪ ಅಡ್ಡ ಬತ್ತಂಡಲ್ಲ ವಿಡಿಯೋ ಅಡ್ಡ ಬೂರುಜಿ ಬೊಕ್ಕ ಆತನ ಅವು ಮಲ್ಪೊಲಿ ವಿಡಿಯೋ ಶೂಟ್ ಮಲ್ಪರೆ ಜನ ಉಂಡಿ ವಿಡಿಯೋ ಶೂಟ್ ಮಲ್ಪರೆ ಜನ ಎತ್ತಿನ ಸುಲಭ ಉಂಡತ್ತೆ ವಿಡಿಯೋ ಶೂಟ್ ಮಲ್ಪ ಜನ ಕನ್ವಾಸ್ ಅಂದ್ ಕನ್ವಾಸ್
ಕನ್ವಾಸ್ ಅಂದ್ ಕ್ರಾಸ್ ಟಾಕ್ ಕನ್ವಾಸ್ ವಿಡಿಯೋ ಶೂಟ್ ಮಲ್ಪರ ಜನ ಎತ್ತುಂಡ ಮಲ್ಪೊಲಿ ಮಾರ್ರೆ ಏತ್ ವಿಡಿಯೋಲ ಮಲ್ಪೊಲಿ ಇರೆ ಎಂಕ್ಲೆ ಜನ ಇಜ್ಜಿ ಇರ್ ಕಾಮಿಡಿ ಪೂರ ಮಲ್ಪಲೆ ಪ್ರಶಾಂತ್ ಬ್ರದರ್ ರವೆ ಎಂಕ್ಲೆ ಜನ ಇಜ್ಜಿ ಇರಂತೆ ಕಾಮಿಡಿ ಪೂರ ಮಲ್ಪಲೆ ಎಂಕ್ಲೆ ಜನ ಇಜ್ಜರೆ ವಿಡಿಯೋ ಶೂಟ್ ಜ್ಯೋತಿ ಅಕ್ಕ ಬರ್ತೀರ ಹಲೋ ಹಲೋ ಜ್ಯೋತಿ ಅಕ್ಕ ಎಂಚಲ್ಲರ್ ವನಸಾಂಡ ದಾದಾ ಸ್ಪೆಷಲ್ ದಾದಾ ಪರ್ಬಾಪುರ ಗಮ್ಮತ್ ಇತ್ತನೆ ಮೆಲ್ಲ ಅರಕ್ ಅಂತ ರೈಲು ಬಿಡ್ಲಕ್ಕ ಬಿಡೋದು ಜ್ಯೋತಿ ಅಕ್ಕ ಪಟಾಕಿ ಬಿಡಿಯಾರೆ ಸುಜಾತ ಕಲ್ ಬತ್ತಿತ್ತೇರು ಕನ್ವಾಸ್ ಪನೊಂದುಲ್ಲೆರ್ ಅಂದಂದ್ ಅವು ಏತ್ ಪೂರ ಕಲ್ಪರಂಡು ಯೂಟ್ಯೂಬ್ಡು ಯೂಟ್ಯೂಬ್ಡು ಕಲ್ತು ದಾಂಡ್ ನಿಜ್ಜಿ ಜನಕ್ಲೆ ಒವು ವೀಡಿಯೋ ಸಟ್ಟ ಆಪುಂಡು ತೂವೋಡು ಒವು ಜಾಸ್ತಿ ನಮನ ವೀಡಿಯೋ ತೂಪೆರ್ ತೂವೋಡು ಐನ್ನ ಆಡ್ ಬತ್ತುಡು ಅಕ್ಲೆ ಬುಡ್ತಿನಂಚಿನ ವೀಡಿಯೋ ಮಲ್ಪೊಡು ಅವು ಒಂಜೊಂಜಿ ಪೂರ ಇಪ್ಪುನತೆಯ ಕನ್ವಾಸ್ ಪಂಡ ಅವೆ 16/9 16.9 ಪಾಡ್ದ್ ವಿಡಿಯೋ ಎಡಿಟ್ ಮಲ್ಪೊಡು ಸೌಖ್ಯ ಅನ್ನ ಪನೊಂದುಲ್ಲೆರ್ ಪಟಾಕಿ ಬುಡಿಯಾರ ಇರೆನ ಅಕ್ಕನ ತುಯ್ಯ ಮುರಾಣಿ ಎಂಕ್ಲೆ ಕಾಲ್ಕಲಾಡ್ ಪಲ್ಲೆ ಲೆತ್ತೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಒನಸಾಂಡ ದಾದಾ ಸ್ಪೆಷಲ್ ಒನಸಾಂಡ್ ದಾಲ್ ಪಚ್ಚೀರ್ಗೆ ಓ ಇಂಗತ್ತ ಸುಜಾತಕ್ಕ ಏಮಕ್ಕನ ಅಲ್ತ್ ಕೊನತಿನ ಅಂದರ ಕಜಿಪ್ಪು ಏಮಕ್ಕ ಸೇಮ್ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಲೇವೆ ಮ್ಯೂಸಿಕ್ ವೈಟಿ ಮಾತ್ರ ಕ್ರೋಮಡ್ ಉಂಡು ಮ್ಯೂಸಿಕ್ ಪಾಡ್ದ್ ಜಂಗ ಪಟಾಕಿ ಜೋಕುಲು ಬುಡಿಯೇರು ಪಟಾಕಿ ಆ ಮ್ಯೂಸಿಕ್ ಪೂರ ಎಂಚ ಪಾಡ್ಂದೆ ಗೊತ್ತಿಜ್ಜಿ ಮಾರೆ ಎಂಕ್ಲೆಗ್ ಅದು ಕೆಲವು ಜನ ತಿಟ್ಟುಂಡು ಒಂಜಿ ಒಟ್ಟಾರೆ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತ್ ಪಾಂಡ್ ಪೂರ ನನ್ನಲ ಏತುಂಡು ಗೊತ್ತುಜ್ಜಿ ಎಂಕ್ಲೆ ದಾಲ ಗೊತ್ತುಜ್ಜಿ ಮ್ಯೂಸಿಕ್ ನೆಂಚ ಇರೆಗ್ ದಾದಾ ಸ್ಪೆಷಲ್ ಎಂಕ್ಲೆಗ್ ಟೊಮೆಟೊ ಸ್ಪೆಷಲ್ ಬಟಾಟೆ ಕೋರಿ ಮೀನ್ ಪೂರ ಎತ್ತುಂಡು ಮುರಾಣಿ ದೀಪಾವಳಿಗ್ ಇನಿಕೆನ್ಯ ಟೊಮೆಟೊ ಬಟಾಟೆ ಇನಿ ಟೊಮೆಟೊ ಬಟಾಟೆ ಪರ್ಬ ಮಾತೆರ್ನಿಲ್ಲಡ್ಲ ಗಮ್ಮತ್ ಇಪ್ಪುಂಡು ಪಿದಾಯ್ದ ಇನ್ಶಾರ್ಟ್ ಮ್ಯೂಸಿಕ್ ಪಾಡ್ರೆ ಇಜ್ಜಿ ಅಂದಂದ ಅವು ಪಾಡ್ರೆ ಇಜ್ಜಿ ಪಾಂಡ ಕಾಪಿರೈಟ್ ಬರ್ಪುಂಡು ಕಾಪಿರೈಟ್ ಪೂರುಂಡು ಅತ್ತೆ ವೀಡಿಯೋಗು ಆ ಕಾಪಿರೈಟ್ ಕೆಲವು ದೆಪ್ಪರಾವುಂಡು ಪನ್ಪೆರ್ ಎಂಚಾಂದ್ ಗೊತ್ತಿಜ್ಜಿ ಕ್ರೋಮಡ್ ಪೋದು ಮ್ಯೂಸಿಕ್ ಡೌನ್ಲೋಡ್ ಮಲ್ಪುಲೆ ಕ್ರೋಮಡ್ ಪೋದು ಡೌನ್ಲೋಡ್ ಮಲ್ಪಡತೆ ಮ್ಯೂಸಿಕ್ ಓಕೆ ತೂವೊಡು ಎಂಕ ಅವು ಗೊತ್ತಾತುಜಿ ದಾಲ ಗೊತ್ತಾತುಜಿ ಅವು ಮ್ಯೂಸಿಕ್ ದ ಪೂರ ಎಂಚ ಪನ್ನು ಕಾಪಿರೈಟ್ ದೆಪ್ಪೊಲಿ ಪನೊಂದುಲ್ಲೆರ್ ಅವ್ಲ ಗೊತ್ತುಜ್ಜಿ ಎಂಚ ದೆಪ್ಪುನಂದ್ ಕಾಪಿರೈಟ್ ದೆಪ್ಪರ್ಲ ಗೊತ್ತುಜ್ಜಿ ಕೋಮಾಗ್ ಬೋಡು ಎಲ್ಲೆ ಕೋಮಗತ್ತು ಕ್ರೋಮಗ ಕೋಮಗ ಎಂಚಿನ ತೆಪ್ಪುದಾರನ ಕಾಪಿರೈಟ್ ದೆಪ್ಪರ್ಲ ಗೊತ್ತುಜ್ಜಿ ನನ ಕ್ರಾಸ್ ಟಾಕ ನಡೆಗೆ ಪೋಡಾಂದ್ ಕಲ್ಪರ ಕ್ರಾಸ್ ಟಾಕನ್ ಇಲ್ಲಡೆ ಪೋಡಾಂದ್ ಕಲ್ಪರ ವೈಷ್ಟಿ ಸ್ಟುಡಿಯೋಡು ಆಪುಂಡು ಅಂದ್ ಆಪುಂಡುಗೆ ಗೊತ್ತುಜ್ಜಿ ಎಂಚಾಂದ್ ಪೂರ ಬಾರಿ ಬಂಗಂಡ್ ಮಾರೆ ಆ ಕಲ್ತುಂಡ ಬೊಕ್ಕ ಸುಲಭ ಆಪುಂಡು ಆಟ ಬೋಡು ಒಂಜಿ ದಿನ ಬಲ್ಲೆ ಪೂರ ಪಂಡದ್ ಕೊರ್ಪೆ ಪನೊಂದುಲ್ಲೆರ್ ಕ್ರಾಸ್ ಟಾಕ ಒಂಜಿ ದಿನಕ್ ಆವ ಪೂರ ಪಂಡದ್ ಅಂದೆ ಕ್ರಾಸ್ ಟಾಕ ಒಂಜಿ ದಿನಕ್ ಕಲ್ಪೊಲಿಯ ವೀರ ಬೊಕ್ಕ ಏನರ ಅನ್ಕುಡ ಗಾಡಿ ಅವು ಎಂಚಿನ ಅವು ದಾದಂದ್ ಮಸ್ತ್ ಟ್ಯಾಂಕ್ಸ್ ಪರ್ರ ಬಲೆ ಕಲ್ಪದ್ ಕೊರ್ಪೆ ಪಂಡರತ ಟ್ಯಾಂಕ್ಸ್ ಇರೆಗ್ ಆತ ಪನ್ಪುನಕ್ಲೆ ಆತ ಏರ್ ಪೇರ್ಲ ಪನ್ಪುಜೆರ್ ಇರ್ ಪಂಡರತೆ ಮಸ್ತ್ ಉಂಡು ಟ್ಯಾಂಕ್ಸ್ ಆಪ್ಷನ್ ಏನು ಗೊತ್ತುಂಡ ಯೂಟ್ಯೂಬ್ ಇಡ್ಲ ಎಂಕ್ಲೆಗ್ ಬ್ಯಾಲೆನ್ಸ್ ಪಾಡ್ಲೆ ಯೂಟ್ಯೂಬ್ ಆಪುಂಡು ಬಗ್ಗೆ ಪಂದ್ ಆಪುಂಡು ಕೊರ್ಪ ಅಂಚ ಪೂರ ಉಳ್ಳಾತಿ ಎಂಕ್ಲ ಕ್ಲಾಸ್ ಜಾಯಿನ್ ಆಲೆ ದುಡ್ಡು ಕಟ್ಟುದು ಅಂಚ ಪೂರ ಇಪ್ಪುಂಡು ಕೆಲ ಜನ ಪಂಡ ಮಲ್ಲ ಯೂಟ್ಯೂಬರ್ ನಕ್ಲು ಎಲ್ಲೆಲ್ಲೆ ಒಟ್ಟು ಮಲ್ಪುಜೆರ್
ಯಾನ್ ತೂತೆ ಕೋಡಂಜಿ ತೀಯ ಮೊಬೈಲ್ ಒಂಜಿ ಮುರಾಡೆನ್ ತೂತೆನು ಅರ್ಧ ಗಂಟೆಡ್ ಪಂಡದು ಕೊರ್ಪೆ ಅಂದ್ ಈರ್ ಅರ್ಧ ಗಂಟೆಡ್ ಪಂಡದು ಕೊರ್ಪರೆ ಎಂಕ್ಲೆಗ್ ಅರ್ಥ ಅವಡೆವು ಅರ್ಧ ಗಂಟೆಡ್ ಕ್ರಾಸ್ ಟಾಕ ಈರ್ ಪಂಡದು ಕೊರ್ಪರೆ ಅರ್ಧ ಗಂಟೆಡ್ ಎಂಕ್ಲೆಗ್ ಅರ್ಥ ಅವಡೆ. ನಾನು ಎಂತ ಬರೆಯೊಂದು ಬತ್ತಣ್ಣ ಅಂಡಿ ಪಂಡದು ಕೊರ್ನೆ ಅರ್ಥ ಆಯ್ತಿಂದ ಒಂದಿ ಏನು ಕಷ್ಟ ಬೈನ ಹೋತು ನಾ ಕಲ್ಪನೆ ಗಂಚೆ ಚೂರು ಬಂಗ ಕಲ್ತೊಂದು ಪೋಯ್ಲಕ್ಕನ ಸುಲಭ ಅಪ್ಪ ಉಲ್ಲ ಮ್ಯೂಸಿಕ್ ಪಾಡ್ದು ಕೊರ್ಪೆ ಪನ್ನೊಂದುಲ್ಲೆರ್ ಓಕೆ ಓಕೆ ಇಂದಿನ ಬರ್ಕ ಇರ್ ನಾ ಊರುಗು ಮ್ಯೂಸಿಕ್ ಒಂಜಿ ಬೋಡು ಈಸಿ ಉಂಡು ಅಂದೆ ಕಲ್ತಂಡ ಈಸಿ ಆಪುಂಡು ಫಸ್ಟ್ ಗೊತ್ತಿಜ್ಜಾತ್ತದ ಲಂಚ ರೊಕ್ಕೆಲ್ಲದುಲ್ಲ ಮಧ್ಯೆ ಮಧ್ಯೆ ಕಾಮಿಡಿ ಪಾಡ್ವೆರ್ ಅವು ಪೂರ ಪಾಂಡ ಇರೋದ ಜನಕ್ಲೆ ತೂಪಿನಕ್ಲೆ ಖುಷಿ ಆಪುಂಡು ಅಂದ ಮತ್ತೆ ವಾ ಅಂತ ಇಪ್ಪುನ ತಕ್ಲೆಟ್ ಅಂಜ ಪೂರ ಪಾಡೊಡಿ ಅಪ್ಪ ನಮ್ಮ ವೀಡಿಯೋ ಜ್ಯೋತಿ ಅಕ್ಕ ಓಲು ಊರು ಏರ್ನ ಊರು ಜ್ಯೋತಿ ಅಕ್ಕಕ್ಕೆ ಏನಂದ್ರಲ್ಲೆರ್ ಓಲು ಊರು ಊರು ಮೂಲೆ ಇತ್ತನವಲೆ ಜ್ಯೋತಿ ಅಕ್ಕ ಉಡುಪಿ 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 ಜ್ಯೋತಿ ಅಕ್ಕ ಊರು ಓಲ್ಕೆ ಏನಂದ್ರಲ್ಲೆರ್ ಮಾರ್ರೆ ಏರ್ನ ಊರೊಂದು ಗೊತ್ತು ಜಾರ್ಕೇನಿ ಕ್ರಾಸ್ ಟಾಕನ ಊರ್ಕೆ ನಿಪ್ಪುಡು ಅವು ಪೂರ ಎಡಿಟೆಡ್ ಉಂಡು ಪನೊಂದುಲ್ಲೆರ್ ಅಂದೆ ಎಡಿಟೆಡ್ ಉಂಡು ಕೈಟ್ ಆಪುನ ಜೀನ್ಸ್ ಆಟುಡು ಎಂಕ್ ಇನ್ಸಾರ್ಟೆಡ್ ಎಡಿಟ್ ಮಲ್ಪರ್ನೆ ಆಪುನ ಎಜ್ಜಿ ಮಾರ್ರೆ ಯಾನ ಒಂಜಿ ಪರತ್ತೆ ಆಪುಡು ಎಡಿಟ್ ಮಲ್ಪುನು ಏರ್ನ ಊರು ಜ್ಯೋತಿ ಅಕ್ಕಕ್ಕೆ ಏನ್ನೀರ್ ಊರು ಓಲೊಂದು ಎಂಕಲ್ನ ಅವ್ರು ಗೊತ್ತುಂಡ ತೇರೆಗ್ ಓ ಅಂದೆ ಕ್ರಾಸ್ ಟಾಕ ಇನ್ಶಾಟ್ ಒಂಜಿ ಇತ್ತುಂಡ ಯಾವು ಬೊಕ್ಕ ಮಂಗನ್ಲ ಪೊರ್ಲು ಮಲ್ಪೊಲಿ ಬರೊಂದುಲ್ಲೆರ್ ಓ ಇನ್ಶಾಟ್ ಎಂಕ್ ದಾದಂದ ಎಂಕ್ ಗೊತ್ತೇ ಆಪಿಜಿ ಮಾರ್ರೆ ಐಟ್ ಬುಡಿಯರೆ ಅರ್ಧ ಮಲ್ತು ಮಲ್ತು ಇನ್ಶಾರ್ಟೆಡ್ ಆಪುನ ಎಜ್ಜಿ ಎಂಕ್ ಬಾರಿ ಕಷ್ಟ ಆಪುಂಡು ಎಡಿಟ್ ಮನ್ಪು ಮಲ್ತು ದವ್ವೆ ಅಭ್ಯಾಸ ಆತುಂಡು ಮಂಗನ್ಲ ಪೊರ್ಲು ಮಲ್ಪೊಲಿ ಪನೊಂದುಲ್ಲೆರ್ ಮಂಗನ್ಲ ಬೊಡ್ದು ಎನ್ನ ಕುಡ್ಲ ಪನೊಂದು ಜ್ಯೋತಿ ಅಕ್ಕ ಕುಡ್ಲ ಯಾರು ಪಂಡೆರ್ ಕುಡ್ಲ ಅಂದಿರಿ ಏರ್ನ ಊರ್ಕೆ ಎನ್ನೆ ಗೊತ್ತುಜ್ಜಿ ಕರೆಕ್ಟ್ ಪಂಡೇರ್ ಕುಡ್ಲ ಅಂದ್ ಕುಡ್ಲ ಕುಡ್ಲದಕ್ಲೆ ಮಸ್ತ್ ಜನ ಉಲ್ಲೆರ್ ಯೂಟ್ಯೂಬರ್ನಕ್ಲೆ ಸುಮಾರು ಜನ ಉಲ್ಲೆರ್ ಕುಡ್ಲದಕ್ಲೆ ಹೈಯೆಸ್ಟ್ ಕುಡ್ಲ ನಮಕ್ ಲೈವ್ ಬರ್ಪುನಕ್ಲೆ ಹೈಯೆಸ್ಟ್ ಜನ ಉಲ್ಲೆರ್ ಕುಡ್ಲದ ಅಂಚಿದಾಕ್ಲೆ ಒರೊರ ಮಸ್ತ್ ಜನ ಉಲ್ಲೆರ್ ಕುಡ್ಲ ಬೊಕ್ಕ ಅಂಚಿ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಮಡಿಕೇರಿ ಲೈನರ್ದು ಬೊಕ್ಕ ಸುಬ್ರಹ್ಮಣ್ಯದು ಸೂಪರ್ ಥ್ಯಾಂಕ್ ಯು ಕಾರ್ಲದ ಕಡಿಮೆ ಇರ್ ಸ್ಪೆಷಲ್ ದಾಲ ಪಂಡಿಜ ಉನ ಸಾಂಡ ಇರ್ನ ಸ್ಪೆಷಲ್ ಬೊಕ್ಕ ಪನ್ಪೆ ಅಂಡದ ದಾದ ಪನ್ಲೆ ಅಲ್ಲ ಉನ ಸಾತ್ ಜಾಂದ್ ವನಸ್ ಮಲ್ಪರೆ ಬುಡ್ಲೆ ಪಾಪ ಮಾದಾರ ವನಸ್ ಮಲ್ಪಡು ನಿಕ್ಲೆನ ಅಂಚಿ ಕಾಡು ಉಂಡ ಕಾಡು ಉಂಡು ಕ್ರಾಸ್ ಟಾಕ ಕಾಡು ಉಂಡಿ ನನ್ನ ಕಾಡ್ದ ವಿಡಿಯೋ ಮಲ್ಪುಡು ಅಂದ ಅದೇ ಕಾಡ್ದ ವಿಡಿಯೋ ಮಲ್ಪುಡು ಕಾಡುಂಡು ಇಂಚಿ ಕಾಡುಂಡು ಸಿಟಿ ತಕ್ಲೆ ಬರ ತೂವರ ತಿಕ್ಕು ಜೊತೆ ಕಾಡು ಪುರ ಕಾಡು ಸುದೆ ಅಂತ ಬಾರಿ ಅಪೂರ್ಪತ ಪ್ರಶಾಂತ್ ಬ್ರದರ್ ಬತ್ತೀರ್ ಅಣ್ಣ ನಿಖಿಲ್ನ ತುಯ್ಯ ಯೂಟ್ಯೂಬ್ ಚಾನೆಲ್ ಐಟು ಅಣ್ಣ ದಾನೆ ಒಂಜೆಲ ವಿಡಿಯೋಡು ಇಜ್ಜೆರ್ ಯಾನ್ ಅಪಗ ಇಪ್ಪುಜಿ ಪ್ರಶಾಂತ್ ಬ್ರದರ್ ಅವ ಎನ್ನ ವಾಯ್ಸ್ ಮಾತ್ರ ಯಾನ್ ಅಲ್ಪ ಇಪ್ಪುಜಿ ಯಾನ್ ಬೇಲೆ ಬೋದಿಪ್ಪೆ ಯಾನ ವಾಯ್ಸ್ ಒಂಜಿ ಕೊರ್ದು ಓಪುನು ವಿಡಿಯೋಗು ಅಂಚ ವಾಯ್ಸ್ ಇಪ್ಪುಂಡೆನ್ನ ಯಾನ್ ಜೀವ ಇಪ್ಪುಜಿ ಅಲ್ಪ ಸ್ಪೆಷಲ್ ಎಟ್ಟಿ ಫ್ರೈ ಬೊಕ್ಕ ಡಾಲ್ ಪನೊಂದುಲ್ಲೆರ್ ಕ್ರಾಸ್ ಟಾಕ ಎಟ್ಟಿ ಫ್ರೈ ಬೊಕ್ಕ ಡಾಲ್ ಒನ ಸಾಂಡ ಇರ್ನ ಕ್ರಾಸ್ ಟಾಕ ಒನ ಸಾಂಡೆ ಯಾನ್ ಅಂಚನೆ ಪ್ರಶಾಂತ್ ಬ್ರದರ್ ಯಾನಿತ್ತೆ ಉಲ್ಲೆತೆ
ಯಾನ್ ಮುಲ್ಪೆಜ್ಜಿ ಬೊಕೋಲಿ ಇಪ್ಪು ನೀರು ಯಾ ವಿಡಿಯೋ ಡಿಪ್ಪುಜಿಂದಂಚ ಎನ ವಾಯ್ಸ್ ಎಂಬಕ್ಕ ಕೊರ್ಪುನೆ ಅಲ್ಪ ಆ ಮೆಲ್ಲ ರಾತ್ ಪೊರ್ಲತ್ತಚ್ಚ ವೀಡಿಯೋ ಬರ್ಪುಜಿ ಕಣ್ಣು ಮುಟ್ಟುನಂಡು ಬೊಕ ದಾಯ್ತದ ಮನ್ಪುನು ಈರ್ನ ಜೀವ ಬರಡು ಅತೆ ಅನ್ನ ಅಕ್ಕ ಬೊಕ್ಕ ಈರ್ಲ ಒಟ್ಟು ಒಂಜಿ ವಿಡಿಯೋ ಪಾಡ್ಲೆ ಓಕೆ ಓಕೆ ಪ್ರಶಾಂತ್ ಅನ್ನ ಮಾತೆರ್ಲ ಪಾಡ್ಗಾಯ ಅಂಚನೆ ಪನೊಂದುಲ್ಲೆರ್ ಇನ್ಮೇಲ್ ಬಾರಿ ಅಂದೆ ಪೊರ್ಲತ್ತಂಚ ವೀಡಿಯೋ ಬರೊಂದಿಜ್ಜೆರ್ ಕಣ್ಣು ಮುಟ್ಟುಂಡತ ಹ್ಮ್ ನನೊಂಜಿ ಲಿಂಬೆ ಪುಳಿಲ ಮುಂಚಿದ ಕಟ್ಟೊಂದು ಕುಲ್ಲುನೆ ಎಡ್ಡೆ ವೀಡಿಯೋ ಮನ್ಪರೆ ಇರೆ ಅವ್ ಬೆಸ್ಟ್ ಎಂಕ್ ಮೊಬೈಲ್ ದ ಆಪುನೆ ಎಜ್ಜಿ ಮಾರ್ರೆ ಈಗ ನನ್ ಜೀವ ದಿಂಜುಜಿ ಮೊಬೈಲ್ ಅಂದದ ಅಂದೆ ಏನನ್ ತೂತಾರ ಕೆನೊಂದುಲ ಇರೆನ್ ತೂತ ಆರೇನು ಒಲ್ತೂತೀನಿ ಇರೆನ್ ತೂತ ಕ್ರಾಸ್ಟ್ ಅಕ್ಕ ಈರ್ನ ವೀಡಿಯೋ ತೂತೆನೆ ವೀಡಿಯೋ ತೂತ ಇರೇನ್ ಅಂದ ಅಂದ ಅಂದ್ ವೀಡಿಯೋ ತೂತೆನ್ ಈರ್ನ ದಾದಾಯೆ ಏತ್ ನಾಡಿಯೆ ಅನ್ನ ಒಂಜಿಲ ವೀಡಿಯೋಡು ಇಜ್ಜಾರು ಅವು ಕರೆಕ್ಟ್ ಬಂಡಾರ ಅಣ್ಣ ಈ ಜನ ವೀಡಿಯೋಡು ಬರ್ಪುಜಿ ಉಲ್ಲೆ ಪ್ರಶಾಂತ್ ಅನ್ನ ಉಲ್ಲೆ ಇರ್ ಕರೆಕ್ಟ್ ನಾಡ್ಜರ ಅಂದ್ ಏನ್ ಉಲ್ಲೆತ ವೀಡಿಯೋಡು ಒಯ್ತು ವೀಡಿಯೋಡು ಉಲ್ಲೆತ ಕೆಲವುದೈಟ್ ಏತು ಕೆಲವುದೈಟ್ ಇತ್ತೆನ್ ಈನ ಜೀವ ಅರೆಗ್ ಇಜ್ಜಿ ಅವ್ಬುರ ತಿಕ್ಕಿಜ ಅಂದ್ ಅತ್ತೆ ಈರ್ನ ಜೀವ ತಿಕ್ಕಿಜ್ಜಿ ವಯಸ್ಸು ತಿಕ್ಕುದುಂಡು ಅರೆಗ್ ಸೂಪರ್ ಪನೊಂದುಲ್ಲೆ ಥ್ಯಾಂಕ್ ಯು ಪಾಪ ವೀರ ಚೆಕ್ ಮಲ್ತ್ ಸೂಪರ್ ಸೂಪರ್ ಮತ್ತೆ ಯಾನ್ ತಿಕ್ಕಿಜ್ಜೆಗ್ ಯಾರೆಗ್ ಈರ್ನ ವಯಸ್ಸು ತಿಕ್ಕುದುಂಡು ಈರ್ ತಿಕ್ಕಿಜ್ಜಾರ್ ಆತೆ ಯಾನ್ ತಿಕ್ಕಿಜೆನ ಈರೆನ್ ಯಾನ್ ಇತ್ತಾಕ್ಲೆ ತೂವಡ ಆತು ನೀ ಯಾಯ್ತೆ ಮಾತಿ ಮೂಲು ಉಲ್ಲೆತ ಮಾತೆರ್ಲಗೆ ಏನವ್ವೆ ಹ್ಮ್ ಒಂಜಿ ದಿನ ಈರನ್ ಇಂಟರ್ವ್ಯೂ ಮಲ್ಪಡ ಆಪುಂಡು ಆಯ್ಜಿ ಯಾಯ್ತ್ ಬಿಗ್ ಬಾಸ್ಗ್ ಪೋಪೆ ಎಲ್ಲೆ ಅಪತುಲೆ ಐಕೊಂಜಿ ಮಾದರಿದ್ದುಂಡಾರ್ ಬಿಗ್ ಬಾಸ್ಗ್ ಬಾಯ್ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ಬಾಯ್ ಕ್ರಾಷ್ಟಕ್ಕ ಗುಡ್ ನೈಟ್ ಲೈವ್ಗ್ ಬತ್ತುದು ಈತ್ ಪೂರ ಕೆಲವು ಮಾಹಿತಿ ಕೊರಿಯರ್ ಇರೆಗ್ ಗೊತ್ತಿತ್ನ ಪೂರ ಪಂಡಾರ್ ಸಪೋರ್ಟ್ ಮಸ್ತ್ ಮಲ್ತ್ ಟ್ಯಾಂಕ್ಸ್ ಇರೆಗ್ ಸಪೋರ್ಟ್ ಮಲ್ತಾರ ಮಸ್ತ್ ಟ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಬಾಯ್ ಬಾಯ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಕ್ರಾಷ್ಟಕ್ಕ ಬಾಯ್ ಪ್ರಶಾಂತ್ ಬಾಯ್ ಪನೊಂದುಲ್ಲೆರ್ ಕ್ರಾಷ್ಟಕ್ಕ ಪ್ರಶಾಂತ್ ಅನ್ನ ಇರೆ ಬಾಯ್ ಪನೊಂದುಲ್ಲೆರ್ ಕ್ರಾಷ್ಟಕ್ಕ ಅರೆಗ್ಲೊಂಜಿ ಬಾಯ್ ಪನ್ಲೆ ಎಂಕುಲ ನನ ಲೈವ್ ಎಂಡ್ ಮಲ್ಪುನೆ ಎಲ್ಲ ಎಂಚೂರು ಬೇಗ ಬರೋಡು ಇನ್ನೆಂಚೂರು ಲೇಟ್ ಆಂಡ್ ಬರ್ನಗ ಬರ್ಸ ಪೂರ ಬತ್ತುಂಡ ಕಷ್ಟ ಆಪುಂಡು ಮಾರೆ ಅಂಚ ಆಯ್ಚ್ ತೆಡ್ಲಿ ಇಜ್ಜಿನ ಬರ್ರಾಪುಂಡು ತೆಲಿಗ್ ಹ್ಮ್ ಬರ್ಸ ಬತ್ತುಂಡ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಎಂಕ್ಲೆಗ್ ಇರೆಗ್ ಹೆಲ್ಪ್ ಬೋಡ ಇನ್ಸ್ಟಾಡ್ ಕೇನ್ಲೆ ಅಂದ ಇರ್ನ ಇನ್ಸ್ಟಾ ಐಡಿ ದಾದೆ ಕ್ರಾಷ್ಟಕ್ಕ ಕ್ರಾಷ್ಟ ಎಂಚ ನೇಮ್ ಅಂಚನೆ ಉಂಡೆ ಎಂಚ ಉಂಡು ಇನ್ಸ್ಟಾಡ್ ಪನ್ಲೆ ಇರೋರ ಚೂರು ಪನ್ಲೆ ಎಂಕ್ಲೆ ಇನ್ಸ್ಟಾಡ್ ಉಲ್ಲ ಎಂಕ್ಲೆನ ಫಾಲೋ ಮನ್ಪುಲೆ ಅಪ್ಪು ಈರ್ ಉಳ್ಳಾರ ಆಂಡ ವೀಡಿಯೋಗು ಬರ್ಪುಜಾರ್ ಮೇಕಪ್ ಮಲ್ತಿನ ವೀಡಿಯೋಡು ಈರ್ ಅಕ್ಕಗ್ ಮೇಕಪ್ ಮಾತ್ರ ಮಲ್ತಿನಿ ಅವ್ ಕರೆಕ್ಟ್ ಮೇಕಪ್ ಯಾನ್ ಮಾತ್ರ ಮಲ್ತಿನ ಅತ್ತಿ ಯಾನ್ ವೀಡಿಯೋ ಮಲ್ತೊಂದಿತ್ತೆ ಬಗೆರ್ನ ಮೇಕಪ್ ಏರ ಯಾನ್ ಅತ್ತವು ಇರ್ನ ಜೀವ ಮಾತ್ರ ಬಾಯ್ ಕ್ರಾಷ್ಟ ಅಕ್ಕಾಗ್ ಸ್ವೀಟ್ ಡ್ರೀಮ್ಸ್ ಅಕ್ಕ ಪನೊಂದುಲ್ಲೆರ್ ಕ್ರಾಷ್ಟಕ್ಕ ಕ್ರಾಷ್ಟಕ್ಕ ಇನ್ಸ್ಟಾಡ್ ದಾದ ಉಂಡು ಈರ್ನ ಐಡಿ ಎಂಚ ನೇಮ್ ಪೂರ ಪನ್ಲೆ ಎಂಕ್ಲೆನ ಉಂಡು ಇನ್ಸ್ಟಾ ಈರ್ ಉಳ್ಳಾರ್ ಆಂಡ ವೀಡಿಯೋಡು ಬರ್ಪುಜಾರ್ ಮೇಕಪ್ ಮಲ್ತಿನ ವೀಡಿಯೋಡು ಈರ್ ಅಕ್ಕಾಗು ಮಾಕಾಪು ಮಾತ್ರ ಮಲ್ತಿನಿ ಉಂತುಲೆ ಪನ್ಪೆ ಇಜ್ಜಿ ಕ್ರಾಷ್ಟಕ್ಕ ಒಂಚೂರು ಕುಲ್ದೇವೆ ಉಂತಾರ ಆಪುಜ್ಜಿ ಉಂತಾರೆಜ್ಜಿ ಯಾನ್ ಕುಲ್ಲೋ ಅಂದೆಪ್ಪೆ ರವು ವೀಡಿಯೋ ತೂದು ಬತ್ತಿನ ಅಂದೆರ್ ಮೇಕಪ್ ದೈತ್ ಆರ್ ಪೂರ ನಾಡೊಂದ್ ಪೇರ್ ಇತ್ತ್ ನಾ ವೀಡಿಯೋಡು ಪೂರ ನಾಡೆಡ್ ಯಾನ್ ತಿಕ್ಕಿಜಾರೆಗ್ ಯಾನ್ ಲೈವ್ಡ್ ಮಾತ್ರ ಪಾತೆರ ತಿಕ್ಕುನು ವೀಡಿಯೋಡು ಬತ್ತಿನ ಜನಕ್ಕುಲು ಬೇಗ ಗುರ್ತ ಆಗ್ತದೆ ಮರ ತೂವರ ತಿಕ್ಕೆರ್ನ ಇದು ಏರನ್ ಏನು ರೊಕ್ಕ ಮಾರ್ರೆ
అయ్యో దేవ వేకాను మీరు వీడియో బరుడు ఉంది ಇದನ್ನ ಏರಂದಿಗೆ ಏನು ಇರೀರೇನು అరే ఉంతులే పనిపే అంతే అయితే పనిపే నిక్కుదాని అర్జెంట్ ಪ್ರಶಾಂತ್ ಅಣ್ಣ ವಿಡಿಯೋ ಕಮೆಂಟ್ ಮಾಡ್ಯಾರತ್ತೆ ಮತ್ತೆ ತೂಪೇರ್ನ ಬುದ್ಧ చెర్రీ కేక్ చెర్రీ కేక్ ఉంది ఇప్పునే ఓకే ఓకే అవు యాన్ చెప్పే గుడ్ నైట్ బాయ్ అన్న అక్క ఓకే ఓకే ప్రశాంత్ బ్రదర్ ఓకే ఓకే బాయ్ గుడ్ నైట్ CHERRY ನೆನಪಿದಿಲ್ಲ ಸ್ಕ್ರೀನ್ ಶಾಟ್ ಹಾಕಲಿ ಇದು ಅವು ಗೇಟ್ ಪೂರ ಸರಿ ಪಾಡೋಡು ಓ ಅವು ಗೇಟ್ ಸರಿ ಪಾಡೋಡ ಅವು ಈರ್ದಾಯ ಅಂಚೆ ಗೀಟ್ ಪಾಡ್ತೀನಿ ಕ್ಲೆಬಂಗ ಅಪ್ಪನಂತ ಗೀಟ್ ಸರಿ ಪಾಡೋಡ್ಗೆ ಅವು ದಾಯ ಗೀಟ್ ಪಾಡ್ದು ನಂಚ ಲಾಸ್ಟ್ 4 ಗೀಟ್ ತಿರ್ತು ಓನ್ ಮರ ಗೀಟ ಅಂಚ ಐಟ್ ಒಂಜೆ ಲೈನ್ ತೋಜುಂಡು ಗೀಟ್ ಪಾಡ್ದಿತ್ತೆ ಬಂಗಾಣ ಕಿರಣ್ ಬ್ರದರ್ ಹಾಯ್ ಹಾಯ್ ಕಿರಣ್ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ಏನು ಸ್ಪೆಷಲ್ ನಿಮಗೆ ಲೈವ್ಗೆ ಬಂದದಕ್ಕೆ ಥ್ಯಾಂಕ್ ಯು ಫಸ್ಟ್ ಒಂಜಿ ಗೇಟ್ ತೀರ್ತು ಯಾನ್ ಇನ್ಸ್ಟಾ ಆಕ್ಟಿವ್ ಇಜ್ಜಿ ಯಾನ್ ಪಂದ್ರೆ ಅಂದೆ 4 ಉಂಡು ಸುರುಕು ಒಂಜಿ ಉಂಡು ಓಕೆ ಓಕೆ ನಿಗ್ಲೇ ನಾವು ಓಪನ್ಲೆ ಎಂಕಲ್ನ ఉందే ಅಪ್ಪು ತುಳು ಲಾಕ್ಸ್ ಸೇಮ್ ಡಿಪಿ ಒಂದೇ ಡಿಪಿ ಅಪ್ಪು ತುಳು ಲಾಕ್ಸ್ ಉಂಡು ಇರಂಜಿ ಫಾಲೋ ಮಲ್ಪಲೆ ಅಪ್ಪಗ ಕಷ್ಟನೇ ಹೆಚ್ಚು ಅಂದು ಅಪ್ಪು ತುಳು ಲಾಕ್ಸ್ ಉಂದು ಒಂದೇ ಡಿಪಿ ಇಪ್ಪುನು ಕ್ರಾಸ್ ಟಾಕ್ ಅವೇ ಇಂಚನೆ ಸೇಮ್ ಪೂರ ಸೇಮ್ ಉಂಡು ಫಾಲೋ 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 ಬಂದ ತೂಕ ಓಕೆ ಬಂದ್ರೆ ಓಕೆ ಓಕೆ ತುಲೆ ತುಲೆ ಸ್ಪೆಷಲ್ ಆಗಿ ಮೀನು ಓ ಮೀನಾ ಕಿರಣ್ ಒಂದು ಲೈಕ್ ಕೊಡಿ ಡಬಲ್ ಟ್ಯಾಪ್ ಮಲ್ಪಿ ಕಿರಣ ಒಂದು ಲೈಕ್ ಕೊಡಿ ವೈಟ್ ವೈಟ್ ಓಕೆ ಓಕೆ ಕ್ರಾಸ್ ಟಾಕ ಅವು ಅಪ್ಪು ತುಳು ಲಾಕ್ಸ್ ಒಂದೇ ಇಪ್ಪುನಿ ಕಿರಣ್ ಬ್ರದರ್ ಒಂದು ಲೈಕ್ ಕೊಡಿ ಮತ್ತೆ ಹೇಗಿದ್ದೀರಿ ಕಿರಣ್ ಬ್ರದರ್ ದೀಪಾವಳಿ ಮುಗೀತಾ ನಿಮಗೆ ಎಡಮ ಜನ ಹಿಡಿರುಳ್ಳೇರು ತಿಕ್ಕೊಂಡು ಗ್ಯಾರೆಗೆ ತಿಕ್ಕೊಂಡುಗೆ ರಪ್ಪ ತಿಕ್ಕೊಂಡೆಗಳ ಓಕೆ ಓಕೆ ಒಂಜಿ ಫಾಲೋ ಮಲ್ಪ್ಲೆ ಪಗಿತ್ತೆ ಇರ್ಲ ಬೊಕ್ಕ ತಿಕ್ಕುವರೆ ಎಂಕ್ಲೆಗ್ ಫಾಲೋ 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 ತೂಳೆ ಮೆಸೇಜ್ ಮಲ್ತೆ ಓಕೆ ಓಕೆ ಕ್ರಾಸ್ ಟಾಕ್ ಓಕೆ ಓಕೆ ಅವೇ ಹಾಯ್ ಹಾಯ್ ಓಕೆ ಓಕೆ ದೀಪಾವಳಿ ಗಮ್ಮತ್ ಪನೊಂದುಲ್ಲೇರು ಕಿರಣ್ ಬ್ರದರ್ ದೀಪಾವಳಿ ಗಮ್ಮತ್ತಾ ಗಮ್ಮತ್ತಿತ್ತಾ ನಿಮಗೆ ಓಕೆ ಇರೇಗ್ ಇನ್ಸ್ಟಾಡ್ ಪಂಡದು ಕೊರ್ಪೆ ಈಸಿ ಆದ್ ಎಡಿಟ್ ಓಕೆ ಓಕೆ ಕ್ರಾಸ್ ಟಾಕ ಓಕೆ ಓಕೆ ಅವೇ ಓಕೆ ಇನ್ಸ್ಟಾಡೆ ಪನ್ಲೆ ಓಕೆ ಓಕೆ ಓ ತುಯ್ಯೆ ಅನ್ನ ಇರೇನು ಅವ ಲಂಬು ಅತ್ತ ಇರು ಹೀರೋ ಇಟ್ಟು ತುಯ್ನಿ ಲಂಬುನು ಪ್ರಶಾಂತ್ ಬ್ರದರ್ ಓ ತುಯ್ಯೆ ಅನ್ನ ಇರೇನು ಅವ ಲಂಬು ಅತ್ತ ಇರು ಲಂಬುನು ಒಯ್ಟು ತುಯ್ ನೀರು ಪ್ರಶಾಂತ್ ಬ್ರದರ್ ಲಂಬುನು ಒಯ್ಟು ತುಯ್ಯಾರು ಇರು ಏರು ಲಂಬು ಇರು ಎರೇನ್ ಲಂಬುನು ತುಯ್ಯಾರ ಮಾರ್ರೆ ಅಯ್ಯೋ ದೇವ ಏರೇರೆಂತದ್ದು ಮಾರ್ರೆ ಎರೇರೇನ್ ತುಯ್ಯಾರ
ಲಂಬು ಅರಿತ ಒಟ್ಟಾರೆ ನಾಡೊಂದುಲ್ಲೇರು ಒಂಜಿ ಲೈಕ್ ಕೊರಿಯ ಐಕ್ ಒಯ್ಕ್ ಲಂಬುಗ ಓಕೆ ಓಕೆ ಕೊರ್ಲೆ ಕೊರ್ಲೆ ತುಯಿನೆಗ್ ಬಿರೋಜನೆ ಲೈಕ್ ಕೊರ ಗೊತ್ತಾರದೆ ತುಯಿನಾಯ್ಕ್ ಪೂರ ಐಕ್ ಲೈಕ್ ಕೊರೊಂದು ಬಲ್ಲೆ ಅಯ್ಯೋ ದೇವ ಸೇಮ್ ಅಕ್ಕಲ ಈರ್ಲ ಒಟ್ರು ಇಪ್ಪುನ ಅಂದ ಸೇಮಿಜ್ಜಿ ಮಾರ ಹಾಲು ನೆತ್ತಲೆ ಕೊಲ್ಲೊಲು ಯಾನ್ ಮಾತ್ರ ಲಂಬು ಏನೈತಲಕ್ಕ ಓಕೆ ಬಾಯ್ ಅವೆ ಓಕೆ ಓಕೆ ಕ್ರಾಸ್ ಟಾಕರ್ ರೆಗ್ಲ ಬಾಯ್ ಇತ್ ಬರ್ತು ಎಂಕ ಲೈವ್ ಬತ್ತು ಸಪೋರ್ಟ್ ಮಲ್ತಿನಕ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಬಾಯ್ ರೆಗ್ಲ ಲೈಕ್ ವಿಡಿಯೋ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅವೆ ಬಾಯ್ ಬಾಯ್ ಒಮ್ಮೆಗ್ ದಿನಕ್ಕೆ ಹೋದವಳು ವಿಡಿಯೋ ವಿಡಿಯೋ ತೀಯರ ಓದ್ತಿದ್ದೆ ತೀಗಿ ನೀನು ಗೊತ್ತಾಯ್ತು ನಾನು ವಿಡಿಯೋ ತೂನ ಗೊತ್ತು ಧನೀಶ್ TMT ಹಾಯ್ ಹಾಯ್ ಬ್ರದರ್ ಹಾಯ್ ಹಾಯ್ ಬಾಯ್ ಸಿಸ್ಟರ್ ಪನಂದುಲ್ಲೇರ್ ಬಾಯ್ ಕ್ರಾಸ್ ಬಾಯ್ ಟಾಕ್ ಅಕ್ಕ ಬಾಯ್ ಇತ್ ಬತ್ತು ಬತ್ತು ಸಪೋರ್ಟ್ ಮಲ್ತಾರದೆ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲ ಕಡೆ ಇರ್ದು ಧನೀಶ್ TMT ಹಾಯ್ ಹಾಯ್ ಬ್ರದರ್ ಎಂಚಲ್ಲರು ಅನಸಂಡೆ ದಾದಾ ಸ್ಪೆಷಲ್ ದೀಪಾವಳಿ ಗಮ್ಮತ್ತ ನಾ ಯಾನ್ಲ ಲೈವ್ ಎಂಡ್ ಮಲ್ಪಿನಿ ಲೈವ್ ಬತ್ತಿನ ಮಾತ್ರ ಥ್ಯಾಂಕ್ಸ್ ಯಾನ್ ಫಸ್ಟ್ ಟೈಮ್ ಈತ್ ಟೈಮ್ ಲೈವ್ ವಿಡಿಯೋ ತುಯಿನಿ ಗಾಡ್ ಬ್ಲೆಸ್ ಯು ಗುಡ್ ನೈಟ್ ಬಾಯ್ ಪನಂದಿಲೇರು ಓಕೆ ಓಕೆ ಬಾಯ್ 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 ಪ್ರಶಾಂತ್ ಬ್ರದರ್ ಬ್ರದರ್ ಅತ್ ಅಶು ಧನುಷ್ ಪಾಡ್ದಾರ್ ಬ್ರದರ್ ನೆನ್ನೆ ಅಶು ಏರ್ ಅಶು ಗೊತ್ತಾಯ್ತು ಸಂತೋಷ್ ಮೋಹಂತಿರೋ ಹಾಯ್ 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 ಸಂತೋಷ್ ಬ್ರದರ್ ಹಾಯ್ 90 ಅವರು ಎಲ್ಲಿಗೆ ಹೋಗಿದ್ದಾರೆ 90 ಅವರು ಬರಲಿಲ್ಲ ಕಿರಣ್ ಬ್ರದರ್ ಅವರು ನಾವು ಲೈವ್ ಮಾಡದೆ ತುಂಬ ಒಂದು ವಾರ ಕಳೀತಲ್ಲ ನಾವು ಲೈವ್ ಮಾಡದೆ ಅವರು ಬರಲಿಲ್ಲ ನಮ್ಮನೆಲ್ಲ ಅವರಿಗೆ ಗೊತ್ತಿಲ್ವಾ ಮಾರೆ ಲೈವ್ ಉಂಟಂತ ಗೊತ್ತಿಲ್ಲ ಅವ್ರಿಗೆ ಬರಲಿಲ್ಲ ನಾವು ತುಂಬ ಟೈಮ್ ಆಯಿತು ಗುಡ್ ನೈಟ್ ಬ್ರದರ್ ಪನಂದುಲ್ಲೇರ್ ಗುಡ್ ಸಂತೋಷ್ ಬ್ರದರ್ ನೈಟ್ ಓಕೆ ಓಕೆ ಸಂತೋಷ್ ಬ್ರದರ್ ಇರೆಗ್ಲ ಗುಡ್ ನೈಟ್ ಇತ್ ಲೈಕ್ ಕೊರ್ಚಿ ಎರಡೊಂಜಿ ಲೈಕ್ ಕೊರ್ಲೆ ಸಂತೋಷ್ ಬ್ರದರ್ ಅವೇ ಲೈಕ್ ಬತ್ತಿನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಧನೀಶ್ನ ಅಮ್ಮ ಧನೀಶ್ನ ಅಮ್ಮನ ಇರು ಓಕೆ ಓಕೆ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಹೌದು ಇಕ್ಲಿ ಏರ್ ಬತ್ತನಲ್ಲ ಧನೀಶ್ನ ಅಮ್ಮ ಇರೊಂಜಿ ಲೈಕ್ ಕೊರ್ಲೆವೆ ಏರ್ಂದು ಗೊತ್ತಾಪ್ ಜತೆ ಏಕ್ಲು ಸೈಟ್ ಪುದರ್ ಎಂಚು ಅಂಚ ಓದು ಪನ್ಪುನತೆ ಅಂಚ ಆರ್ ಗೊತ್ತಾಪ್ ಧನೀಶ್ನ ಅಮ್ಮ ಒಂಜಿ ಲೈಕ್ ಕೊರ್ಲೆವೆ ಧನೀಶ್ನ ಅಮ್ಮ ನೊನಸಂಡೆ ಧನೀಶ್ನ ಅಮ್ಮಗ್ ದಾದಾ ಸ್ಪೆಷಲ್ ಹಾ ಓಕೆ ಅನ್ನ ಪನಂದುಲ್ಲೇರ್ ಧನೀಶ್ನ ಅಮ್ಮ ಅರೆ ಅಕ್ಕನ ಪುದರ್ ದಾದ ಬುಜಿಂದ ಅಕ್ಕನ ಆರ ಅಶು ಪಂಡರತ್ತ ಅಶ್ವತ್ಥಕ್ಕ ಅಶು ಪಂಡ ದಾದೆ ಪುದರ್ ಇರ್ನ ASHU ಪಾಡ್ದೆರ್ ಅಶು ಒಂದು ಸ್ಪೆಷಲ್ ವೆಜ್ಜಿಗೆ ಯಾರೆಗ್ ಓ ಲೈಕ್ ಕೊರ್ಜರ್ ನಕ ಒಂಜಿ ಲೈಕ್ ಕೊರ್ಲವಿ ಡಬಲ್ ಲೈಕ್ ಟ್ಯಾಪ್ ಕೊರ್ಜರ್ ಲೈಕ್ ಮಲ್ಪೆ ಕೊರ್ಲೆ ಇರ್ಲ ಪುದರ್ ದಾದೆ ಅಶ್ವಿನಿ ಓಕೆ ಓಕೆ ಅಶ್ವಿನ್ ಅಕ್ಕ ಅಶ್ವಿನಿ ಅಕ್ಕ ನಾವೇ ಓಕೆ ಸುಲಭ ಓಕೆ ಪಂಡ್ರ ಈಗ ಧನುಷ್ ಅಶ್ವಿನಿ ನಾವು ಅಕ್ಕ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಅವೇರೆಗ್ ಇರ್ ಫಸ್ಟ್ ಟೈಮ್ ಮತ್ತೆ ಲೈವ್ ಬತ್ತೀನಿ ಅಶ್ವಿನಿ ಜೋಗಿ ಓಕೆ ಓಕೆ ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಲೈವ್ಗೂ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಯಾರು ಒಂಜೊಂಜಿ ಲೈಕ್ ಕೊರ್ಲಕ್ಕ ಲೈಕ್ ಕೊರ್ಚರ್ ಒಂಜಿ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಸ್ಕ್ರೀನ್ ಮಿತ್ ಲೈಕ್ ಕೊರ್ದು ಪೊಪ್ಪೆ ಬಾಬಾ ಕೀನ ಸನ್ನಿ ಮೀರ್ ಹಾಯ್ ಹಾಯ್ ಅವು ಹೊರನೆ ಲೈವ್ ಹೊರ ಕಟ್ಟಾಂಡು ಮಾರೆ ಕರ್ಮ ಎಂಚಿನ ಪ್ರಾಬ್ಲಮ್ ಅನ್ ಗೊತ್ತಾಗ್ತಿ ವಾಂತಿನ ಲಂಚನೆ ತೂಯಿನ ಕಟ್ಟಾಪುಂಡು ಲೈಕ್ ಮಂತೆ ಲೈಕ್ ಬತ್ತನ್ ಅವೇ ಅಶ್ವಿನಿ ಸಿಸ್ಟರ್ ಬತ್ತನ್ ಲೈಕ್ ದಾದೆ ಅಂಡ್ ಲೈವ್ ಕಟ್ಟಾಂಡಿ ಅವು ಡೈರೆಕ್ಟ್ ಅವರ ಕಟ್ಟಾಂಡು ಮಾರೆ ಅಂಚ ಅವರ ಆಪುಂಡು ಅವರ ಎಂಡಾಂಡ್ರ ಅಪ್ಪ ಕಟ್ಟಾಂಡು ಲೈವ್ ಎಂಕ್ಲೆಗ್ ಸ್ಪೆಷಲ್ ದಾಲೆಜ್ಜ ಅಕ್ಕ ಎಂಕ್ಲೆಗ್ ಬಟಾಟೆ ಎಲ್ಲ ಟೊಮೆಟೊ ಬಟಾಟೆ ಬೊಕ್ಕ ಟೊಮೆಟೊ ಬೊಕ್ಕ ದಾಲ ಸ್ಪೆಷಲ್ ಇಜ್ಜಿ ವೆಜ್ ಹಾಯ್ ಹಾಯ್ ಇಲ್ಲೂ
ಎಂಕಲ ಇಲ್ಲ ಕಾರ್ಕಳ ಕಾರ್ಲಾ ಕ್ರಾಸ್ಟಾಕ ಹಾಯ್ ಕಾರ್ಲ ಸಂತೋಷ್ ಬ್ರದರ್ ಎಂಕಲ್ನ ಕಾರ್ಕಳ ನಮ್ಮ ಶಕ್ತಿನಗರ ಶಕ್ತಿನಗರ ಒಂದು ಒಲ್ಪಾಂಡ್ ಅಶ್ವಿನಿ ಅಕ್ಕ ಶಕ್ತಿನಗರ ಸಂತೋಷ ನಂದಿ ಕಾರ್ಲ ಶಕ್ತಿನಗರ ಒಲ್ಪ ಆಪುಂಡು ಐ ಆಮ್ ಫ್ರಮ್ ಮಂಜೇಶ್ವರ ಇರು ಮಂಜೇಶ್ವರದಾರ ಕುಲಶೇಖರ ಕುಡ್ಲ ಕುಡ್ಲದಾಗ ಸುಮಾರು ಜನ ಬರ್ಪೇರು ಕಾಸರಗೋಡು ಸಂತೋಷ್ ಬ್ರದರ್ ಓಕೆ ಕಾಸರಗೋಡು ಇಲ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಅಶ್ವಿನಿ ಅಕ್ಕ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ನಿಗ್ಲೇಗ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಆಗ್ಲೇಗ್ ಲೈಕ್ ಏರ್ ಕೊಡ್ತಿದಾರ ನೀನು ಲೈಕ್ ಕೊರ್ಲೆ ಯಾಲ ನನ್ನ ಲೈವ್ ಎಂಡ್ ಮಲ್ಪುನು ಬಾಯ್ ಮಾತೆರೆಗ್ಲ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ವೆಲ್ಕಮ್ ಅಶ್ವಿನಿ ಅಕ್ಕ ವೆಲ್ಕಮ್ ಬಾಯ್ ಬ್ರದರ್ ಸಿ ಯು ಓಕೆ ಬಾಯ್ ಸಂತೋಷ್ ಬ್ರದರ್ ಮಸ್ತ್ ಥ್ಯಾಂಕ್ಸ್ ಲೈಕ್ ಬತ್ನಕ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಮಾತರೆಗ್ಲ ಬಾಯ್ ಅಣ್ಣ ಅಂಡ್ ಅಕ್ಕ ಗುಡ್ ನೈಟ್ ಬಾಯ್ ಅಶ್ವಿನಿ ಅಕ್ಕ ರೆಗ್ಲ ಟೈಮ್ ಇತ್ತಂಡ ಅಲ್ಲೆಲ್ಲ ಲೈವ್ ಬಲ್ಲೆ ಎಲ್ಲೆಲ್ಲ ಲೈವ್ ಉಂಡು